ಅವು ಪೂಜೆ ಬೇಕಾದ್ರೆ ಎಣ್ಣೆ ಪೂಜೆ ಈ ಪಕ್ಕಡೆ ಪೂಜೆ ಬಾಕಿ ಪೂಜಾರ ಬಂದಿತ್ತು ಪೂಜಾರ ಬಂದಿತ್ತು ನೀರು ಅವಲ್ಲ ಸರಿ ಪಡ್ದೆ ಓಡನ್ನು ಊದುತ್ತಲ್ಲ ಆತಿತ್ತು ಒಂಚೂರು ಕಾರ್ ಗೊಜ್ಜರ ಬೆಚ್ಚ ನೀರು ಮೇಯ್ಬಿಡು ಉಪ್ಪು ಬಾರದು ನೀರು ಮೇಯ್ಬಿಡು ನೀರಿಗೆ ಒಂದು ಉಪ್ಪು ಬಾರದು ಹಾಂ ಲಾಯ್ಕ ಹಾಂ ಒಂದು ಲಾಯ್ಕ ದರ್ಪು ಪನ್ ಕೋಡೆ ಅರ್ಧಲೆ ಬೈನಿಯ ಪೋರೆತ್ತಲಂಚ ಆಯ್ ಪೋಪೆಮ್ಮ ಆ ಪೋವೆ ಗೊತ್ತಜ್ಜಿ ಈಕೆ ಇನ್ನು ಕಜಿಪ ತರಕಾರಿ ಪೋಪೆ ಆಯ್ ಟೈಮ್ ಪೋಪೆ ಆಯ್ ಗೊತ್ತುಂಡೆ ಎನ್ಮ ಮುಕ್ಕಾಲ ಗಾಡು ಪೋಪೆ ದಾಲ್ ದಾಲ್ ಮತ್ತೆಲ್ಲ ಪೋಯಿರಿ ಬೊಕ್ಕ ಕೋಡೆ ಯಾನ್ ಬೊಕ್ಕ ಇತ್ತೆಯ ಲಾಸ್ಟ್ ಮುಟ್ಟ ಪೀರ ಬನ್ನಾಗ ಇವರ್ತಿ ಎತ್ತ ಬೊಕ್ಕ ಯಾನ್ಲ ಪೋಯ ಸೀದಾ ಯಾನ್ ಕೋಡೆ ಅನ್ನ ನೆಟ್ ಖಾಲಿ ಬಂದು ಎಣ್ಣಿನಿಯ ತೂನಗ ಇನಿ ನೆಟ್ ಖಾಲಿ ಏರು ಇಂಚಿ ಪಾರ್ದಿಜಿ ನನ್ನ ಪಾಡು ಎಲ್ಲೆಗ್ ಕಾಸು ನೀ 18 ಮುಟ್ಟುಂಡು ಎಲ್ಲ ಪಾಡು ಗಾಂದು ಕಾಂಡ ಓ ಅವ ಅಮ್ಮ ಕೋಡದಲ್ಲಿ ಬೇದ ಅಯ್ಯಕ್ಷಿತ್ ಕೋಡೆ ಬತ್ತದು ಪಿರವಿ ಟಾಪಿಕ್ ಬೆಚ್ಚಾತು ನಿಂಗೆ ಅಂದ ಯಾನು ಪುನಃ ಪಾತಿದ್ದು ಜಾನ್ ಬಕ್ಕ ತೂತು ಜತ ಬಕ್ಕ ಮುಂಚೆನೆ ಪೋರೆಗಿತ್ತು ನಿಂಗೆ ಅಂಚವೇ ಇಲ್ಲ ಕೊಂಪೋಯೆ ಅಂಚ ದಾದ ಬರೋದಿಲ್ಲ ನಿಂಗೆ ಫ್ರೀ ತಗೊಂಡದ ಒಂಚೂರು ಅಪ್ಪಲ ದಾನ ದಿನ ತಿನ್ನಂದೆ ಐಟ್ ಎಣ್ಣದ ಬನ್ನ ರೆಡಿ ಮುಲ್ಪ ಲೈಟ್ ಬರ್ಸ ಅಂದ ಮುಲಿಜ್ಜಿ ಯಾನೇ ಮುನ್ಪಡು ಬಂದುಂಡ ನಾನು ಅದಕ್ಕೆಲ್ಲ ಕೈತಲ್ಲಿ ನಾನು ಬೀಗ ಪಾರ್ದಿಜ್ಜಿ ಗ್ಯಾಸ್ ಒಟ್ಟಿಗೆ ಒಂದುಂಡತ್ತ ಪೂರ ಕಾಯ್ದು ಬಿಡು ಜಾಸ್ತಿ ಇಜ್ಜಾಯ್ತು ನಿತ್ತಿನ ಪೂರ ಕಾಯ್ದು ಬಿಡು ಅಲ್ಲಿ ಬಂದಿತ್ತು ಎಂದೇದ ವಾಡಾತು ಕಾಂಡ ದೋಸೆ ಚಟ್ನಿ ಬಂದ ವಾಡಾತು ಹಾಂ ಈರುಳ್ಳಿರ ಹಾಂ ಬಾಕಿ ಏನು ತಿನ್ಪುಜೀರಿ ಚಟ್ನಿ ಯಾವಮ್ಮ ಹಾಂ ಜಾಸ್ತಿ ಬಚ್ಚಾವು ಎಣ್ಣೆ ಬಕ ತಿನ್ನಾಡ ನಸದಾದ ಕಜಿಪೂರ್ ಲೈಟ್ ಅಂತ ತಿಂತ ಚಿಕನ್ ಕಾವಲಿ ಮಾರದ ಚಿಕನ್ ಈಗಲೇ ದಾಲಜಿ ಈಗಲೇ ತರಕಾರಿ ಎಲ್ಲಂಜಿ ಮುಟ ಎಲ್ಲಂಜಿ ಸಂಕ್ರಾಂತಿ ಮುಟ.
ಕೋಡೆ ಓಡೆ போய் ஏறு ஃபுல்லு ஸ்டக் லாஸ்ட்டுக்கு என்ன பாரதி அக்கனா நெட் ஸ்லோவா ಅಂದಿಯ ನೆಟ್ ಪೂರ ಸ್ಲೋ ಆತು ನನ್ನ ನೆಟ್ ಇತ್ತಿಜಿ ಖಾಲಿ ಅನ್ನ ಬತ್ತೇರು ಸೋಬನ ಕ್ರಶ್ ಅನ್ನೆ ಬತ್ತೇರು ವನಿತ ಬತ್ತಲ್ಲ ಆಯ್ ವನಿತಲ್ಲ ಬತ್ತಲ್ ಪೂರ ಬತ್ತೇರು ಹಾಯ್ ಹಾಯ್ ಲೈಕ್ ಕೊರಿಯಾ ವನಿತನ ರಪ್ಪ ಬತ್ತಿಲ್ಲ ಕನ್ ಲೈಕ್ ಬರ್ಪುಂಡು ನಾನಲ್ಲ ದೀಪು ಕೊಡ್ತೀನಿ ಹೆಜ್ಜಿ ಇಂಕ್ ಸಬ್ಸ್ಕ್ರೈಬ್ ಮಲ್ಪಿ ವಿಡಿಯೋ ಪಾಡ್ದನಾ ಓಕೆ ಓಕೆ ತೂಪೆ ಪಾಡ್ದತೆ ತೂಪೆ ಒಂತ ಖಾರ ಖಾರ ಅತೆ ಅವು ಊದು ಬತ್ತಿ ಅಂದು ಏನು ಊದು ಬತ್ತಿ ಖಾರ ಖಾರ ಉರಿಲಕ್ಕ ಅವಂತ ಊದು ಬತ್ತಿ ಖಾರ ಉಂಡೆ ಕಣ್ಣು ಉರಿ ಒಂದುಂಡೆ ಕರದಿಜ್ಜಿ ಯಾವ್ದು ದಾಯಡು ತುನಗವ್ವಿ ಅವು ಲೈವ್ ಬಂದಾಗ ದೆಪ್ಪು ದಾದೆ ದೆಪ್ಪುನು ಒಂದು ಸಣ್ಣ ಇಜ್ಜಿ ಒನಸು ವಾಸನ್ನೇರು ವಾಸನ್ನೆ ಓಲುಂಡು ಯಾನು ತೂದುತ್ತೆ ಆಫ್ಟರ್ನೂನ್ ಮೀರ್ನ ಡಿಪಿ ಅಂದು ಮರ ಉಲ್ಪ ಅಂತ ಲೈಟ್ ಪುಗ್ಯಾತೆ ಅಪ್ಪಳ ಕಾಯ್ಪನತ್ತು ಅಪ್ಪಳ ಇತ್ತೇ പോയിനി ಕಾಯ್ಪೇರೆ ಅದು ಕರೆಂಚು ಬರೋದುಂಡೆ ಇಂಕ್ ಕಜಿಪು ಗೋನ್ ಹಾಯ್ ವನಿತಕ್ಕ ಶೋಭ ದಾದಯ ಕಜಿಪು ಗೋನ್ ದೀಪಕ್ ಅನ್ನ ಅವು ಎನ್ನ ಏರು ದೀಪಕ್ ನಿನ್ನನಾ ದೀಪಕ್ ಅನ್ನೆ ನಿನ್ನನ ದೀಪಕ್ ಅನ್ನ ಎನ್ನನ ಆ ಲಂಚನೆ ಬನ್ನತ್ತ ದೀಪು ದೀಪ್ ಲೈಕ್ ಕೊರಿ ಅವು ಎನ್ನ ಬಣ್ಣ ಅಪ್ಪಳ ಕಾಯ್ತು ದೀತಿನತೆ ಬಾರಿ ತೆಕ್ಕ ಬರ್ತಾ ಮಲ್ತೇರು ಯಾ ಮಂತಜಿ ಮಾರ ಮಸ್ತ್ ಕರಂಚ ಹೊಡ್ಸಿ ಹತ್ತು ಎಣ್ಣೆ ಮುರಾಣಿ ಕಾಯ್ದು ದೀತೈತೆ ಮುರಾಣಿ ಕಾಯ್ದು ದೀತೆ ಅವು ಎಣ್ಣೆ ಕಪ್ಪ ಇತ್ತು ನೈಟ್ ಮುರಾದ ಎಣ್ಣೆ ಮುಚ್ಚಿದಿತ್ತಿದ್ದು ವಂಚನೆ ಹಾಪಡು ಜಾಸ್ತಿ ಕೈತಿ ತುಲೆ ಇಜ್ಜಿ ಆಯಕ್ಕ ಪೂರ್ಣಕ್ಕೆಲ್ಲ ಇಡುಲ್ಲ ಲೈವ್ ಪೋದು ಬತ್ತೆ ಅಂದ ನಮ್ಮ ಅಪ್ಪಳ ಕರಂಚನ್ಗೆ ಅಪ್ಪ ಈಗ ಮೆಲ್ಲ ನಿಂತೋಡು ಖರ್ಚಿನ ಹುಡುಗೆ ಅಲ್ಲ ಕಪ್ಪು ಎಣ್ಣೆ ಕಪ್ಪುಗೆ ಎಣ್ಣದ ಕಪ್ಪತ್ತ ತೂಲಗೆ ಎಣ್ಣೆ ಮಂತದೆ ಬಜ್ಜಿ ಎಣ್ಣೆ ಮಂತದೆ ಎಣ್ಣೆ ಮಂತ್ರತ್ತು ಅಪ್ಪಗಾರ ದೆಪ್ಪೊಳದ ಅಪ್ಪಗೆ ದೆಪ್ಪೊಳ ಕಾಯಿ ಅಂದೆ ಬಕ ಕಾಯ್ದು ಅಂಚ ದೆಪ್ಪು ನಾವು ಅಪ್ಪಳ ಕಾಯಿ ಅಂದ ಕರಂಜಿ ಅಲ್ಲ ಉಯಾನ್ ಕಾಯ್ತದಲ್ಲ ಬೊತ್ತಿಗೆ ಒಂದು ಅಂಡ ಅಪ್ಪಳ ದೆಪ್ಪು ಒಂಜಿ ಕರ ಮಸ್ತ್ ಹೊಡ್ದಿತ್ತು ನಮ್ಮ ನೋಡಿ ಹಾಂ ಅಲ್ಲ ಗ್ಯಾಸ್ ಅಪ್ಪಳ ಕಾಯಿಂಡು ಅಪ್ಪಳ ಎಣ್ಣೆ ಪಡಂಚೆ ಅಪ್ಪಳ ಎಣ್ಣೆ ಎತ್ತು ಅವು ಯಾಂಡಿ ತಿನ್ವೆ ಮುರ ഞാൻ സരി മന്ത ಫಾಸ್ಟ್ ಉಂಡು ಕ್ಯಾಮೆಲ್ಲದಿ ಇದು ಅಪ್ಪಳ ಅಪ್ಪಗಂತೆ ಬಲ್ದುಂಡು ಅಂದು ದಾದ ಹೋದ್ರು ಮಾರ ಬಟ್ ಇನ್ನ ಲೆಕ್ಕ ಇಜ್ಜಿ ಸೋಬಕ್ಕ ಮೋನೆಡ್ ಮಚ್ಚ ಇಜ್ಜ ಅಂದು
ಸಿಕ್ಸ್ದ ಅಲ್ಪ ഇജ്ജി അപ്പള അമ്മ കരഞ്ചു നഞ്ച പോയി ഞാൻ പൊണ്ണു കോടെത്തുണ്ട് ദയാനന്ദ പൊന്നു എത്തിനിയേ അക്ക പൊന്നുണ്ട് ഒന്ന് ഒപ്പുലേ പൊന്നു വേർപ്പുണ്ട് ಹೋಲಿಸಬೇಕು ಒಂತೆ ಉಂತಿಲ್ಲ ಮಾರ ಲಾಸ್ಟ್ ತಿಕ್ಕುನು ಪೊನ್ನು ಈ ಋತ ಬತ್ತು ಸಂಕಷ್ಟ ಬತ್ತು ಪೊನ್ ತಿಕ್ಕುನು ಅಂದ ಐರೇನಾ ಕೋಡೆ ಬೈದೋಳು ದಯಾನಂದ ಬಂಗೇರ ಕೊಂಚ ಪೊನ್ನು ಬೋಡಿಗೆ ಬಂಗೇರ ಪೂಜಾಲು ಸೆಟ್ಟಿನಂಡು ಆಯ ಸೆಟ್ಟಿ ಬರ್ಚಿಗೆ ಸ್ವಲ್ಪ ಪೊನ್ನು ಸುದ್ದಿ ಐವತ್ತು ಸಾವಿರ ಸಂಬಳ ಉಂಟು ಗಾವ ಈ ಜಾತಿ ಬುದ್ದು ಸೆಟ್ಟಿ ಬರ್ಪಡ ಓಕೆ ಜಾತಿ ಬುದ್ದು ಸೆಟ್ಟಿ ಬತ್ತನ ಬಾಪನ ಎಲ್ಲ ಸಂಕ್ರಾಂತಿ ಐಕೆ ಸಂಕ್ರಾಂತಿ ಬರಬು ಎಡ್ಡುಂಡು ಅಂತ ಅಂಚಾತ ಇಂಕ್ ಇರಿಡ ಕೃಷಿ ಭಯಂಕರ ಮಾರ ಶೋಭಾ ಕ್ರಶ್ ಶೋಭಾ ಕ್ರಶ್ ಎಲ್ಲ ಆಟ ಕೊಟ್ಟು ಮಾತ್ರ ಶೆಟ್ಟಿ ಆಟ್ಬಿಟ್ರು ದೀಪು ಆರು ದೀಪಕನ್ನೇ ಸೌಮ್ಯ ಶೆಟ್ಟಿ ಕ್ವೆಶನ್ ಕೇಮಿ ಇದು ಎಸ್ಕೇಪ್ ಒಂದ ಯಾನಪ್ಪಗ ಎನ್ನ ಬೇತೇನೆ ಬೇಲೆ ಬತ್ತ ನಂಚ పోయింది కొడే పొన్ను పోయింది ప్రవీణ్ సేనలు ఊర్ద పొన్ను ఉండా పూజార్లేనా మస్తుండు గుడ్డేడు దొరుకుతుంది రైటే ఏరే బొండ ఓ బొండ పెంచం పోలి బాబరా ಸೊಬಕ ಎಂಕ್ ಪೊನ್ನು ನಾಡು ನೆಟ್ಟು ಜರ ಇಜ್ಜಿ ನಾಡುವೆ ಪ್ರಕಾಶ್ ಕೋಡುಂಡತ ಲಾಸ್ಟಿಗೆ ಇಂಕ್ ಕಮೆಂಟ್ ಬರ್ತೀನಿ ಓಲಿ ಇಂಡಿಗೆ ಇರ್ನ ಲೈವ್ ಎಂಕ್ ತಿಕ್ಕೊಂದು ಇಜ್ಜಿಂದು ಕ್ವಶನ್ ಎಡ್ಡೆ ಇಜ್ಜಂಡು ಶೋಭಕ ಆಸೆನೇ ಪುಟ್ಟವನ ಅವೇ ಯಾರು ಎಸ್ಕೇಪ್ ಇನಿ ಬತ್ತ ಪಾತಿರ್ಲೆ ತಿನಿ ಉಳ್ಳೆ ಫುಲ್ ಉಳ್ಳೆ ದಾರ ಟೆನ್ಷನ್ ಇಜ್ಜಿ ಆಂಡ ನೆಟ್ ಇಂಟರ್ನೆಟ್ ದ ಪಂಡ್ರೆ ಅಪ್ಪಜಿ ಪೋವು ಬಕ್ಕ ಇನಿಕ್ 15 ಗಂಟೆ ಲಾಸ್ಟ್ ನಾನು ಎಲ್ಲ ಆಂಡಿ ಅನ್ ಪಾಡ್ರೆ ಕರೆನ್ಸಿ ಯಾನ್ ಕೋಡೆ ಎಂಡ್ ಬಂದೇನು ನಿನ್ನ ಮಾರೆ ತೂನಾಗ ಇನಿಕ್ ಲಾಸ್ಟ್ ಆಪ್ ಪೂರ ಪೊನ್ನುಕೇನು ಅಂಚನ ಮನಿತನ ಮಾನ್ಕೇನ್ಗ ಮನಿತಕ್ಕದ ಅದು ಕಜೀಬು ಪೂರ ಪೊನ್ನುಕೆ ನಮ್ಮ ಆನ್ಕೇನ್ಗ ನಮಕದ್ದು ಬೇತಕಲೆ ಶೋಭೆಡ ಒಂಜಿ ಕ್ವಶನ್ ಕೇನೋಡ ಕೇನ್ಲ ಯಾನ್ಲ ಕೇನ್ವೆ ಬಕವು ನಟ್ಟಿ ಪೊನ್ನುಂಡೆ ಜಿಂಡ ಫಾರ್ಮದ ಪೊನ್ನು ವೆಜ್ ದಾದ ಪೊನ್ನು ಪನ್ ಕ್ವಶನ್ಗೆ ನಾನು ಸ್ವಲ್ಪ ಕೇನು ಎಂಕ್ ಸಬ್ಮಲ್ಪಿ ವನಿತಕ್ಕ ಅಣ್ಣ ಮಾತೆಲ್ಲ ಈ ವ್ಲಾಗ್ ಮನ್ಪುನಾಂಡ ಮಾತ್ರ ಜಿನೆಜ್ಜಿ ಕರಂಚಿದನದ ವನಿತಕ್ಕ ಬಾಲದ ವಿಡಿಯೋ ಪಾಡುದೆ ತೂಲಿ ದಯಾನಂದ್ ಕೋಡೆ ಬೈದುಂಡು ಪೊನ್ನು ಎಗ್ಗು ಪೊನ್ನು ಬೋಡು ಅಂಗಡುಂಡು ಕಲ್ಲ ದಯಾನಂದ್ ಅಂಗಡುಂಡು ಪೊನ್ನು ಕಲ್ಲ ಓಕೆ ಸಬಾ ದಾದೆ ನಾಯ ದಾದೆ ಮರದಕ್ಕ ಎಡೆಗೆ ಸಬ್ ಮಲ್ಪೊಡು ಇದು ಮಲ್ಪೊಡ್ಚಿ ಯಾನ್ ಮಂದೆ ನಿಕ್ಕೆ ಯಾಪನೆ ಯಾನ್ ಬಾಲ್ಯದ ವಿಡಿಯೋ ತೂತೆ ನಿನ್ನ ಈ ಮದ್ಮೆದ ಇತ್ತು ನಿಕಲ್ನ ಅವೆಂತ ಇರ್ತದೆ ಈ ಬಾಲ್ಯದ ಪರ್ದೆ ಯಾನ್ ತೂತೆ ನಿಕ್ಕೆ ಸಬ್ ಮಂದೆ ಅವ ಈ ಬೋಟ್ ಲೀಸ್ಟ್ ತೂಲ ನಿನ್ನ ಮಿತ್ತಿನ ಬರ್ಕೊಂಡು ಸಬ್ಸ್ಕ್ರಿಪ್ಷನ್ ಬಂದದು ಐ ಟು ಲ್ಯಾನ್ तुझे फोन ने स्क्रीन शॉट देत काढ पुरं भेटायला बहिणा देखो ಏರ್ನ ಸಬ್ಬು ಅವೇ ಕಣ್ಣು ಉರಿಡು ಮಾರ ಹೆಂಗೆ ಶೋಭಕ್ಕನ ಫಸ್ಟ್ ಸಬ್ಸ್ಕ್ರೈಬರ್ ಯಾನ್ ತೆಪ್ಪು ಯಾನ್ ಮಂದೆ ಈ ಬಕ್ಕ ಮಂತೀನಿ ಪೊಕ್ಕಡೆ ಹೆಂಗೆ 24 ಸಬ್ಬು ಉಂಡು ಐದು ಮ್ಯಾಮಂತ ಆತನು ಅಕ್ಕ ಮದುಮೆದ ವಿಷಯ ಪಾತೆ ರುಚಿ ಈ ಪಾತೆ ರುಚಿ ಮಾರೆ ಪಕ್ಕಡೆ ಜನಕ್ಕೆ ಮದುವೆನೆ ಓಲು ಸಂಕ್ರಾಂತಿ ಕರಿಯಾಡು
ಸಂಕ್ರಾಂತಿ ಕರಿಯಾಡು ಬೊಕ್ಕ ಮದಿ ಮೇಲ ದೀಪಾಗ ಆರು ದಯಾನಂದ ಗೊಜ್ಜಿ ಪೊನ್ನು ನಾರ್ದು ಕೊರ್ಲ ಮಾರ ಆರು ಸಬ್ ಮಲ್ದಿಜೇರು ಏರು ದೀಪ ಅವು ಎಂಚಿನ ಪುದರ್ XVA ಮೋಮಸ ಓ ಜನ ಬುಕ್ಕ ಬುಲಿಪುನಿ ಕನ್ನಡಲ್ಲ ಪುಗೆ ಪುಗೆ ಕನ್ನಡ ಪುಗೆ ಗಾಡ್ ಪ್ರಾಮಿಸ್ ಮಂದೆ ಸಬ್ಸ್ಕ್ರೈಬರ್ ಬುಲಿಪೆ ಜೋರ್ ಬುಲಿಪುಲೆ ಎಂಕ ಕೇ ನೋಡಿ ಬುಲಿಪುನ ದಯಾನಂದ್ ಎಂಕ ಬುಲಿಪುನ ಕೇ ನೋಡು ಕಣ್ಣು ಕಣ್ಣು ಉರಿಯುಡು ತೆಕ್ಕ ತೋಡು ಯಾನ್ ತೆಕ್ಕವರಿಂದ ಕಾಪುನ್ ಮಾರೆ ಎಲ್ಲ ತಕ್ಕವಜಿ ಕಣ್ಣು ವನಿತಕ್ಕ ಮಲ್ಜೇರು ಎಸ್ಸಿಗೆ ವನಿತಾ ಸಾಲೆ ಶೋಭ ಗೊಂಜಿ ಬೋದು ಕಮೆಂಟ್ ಸಬ್ಸ್ಕ್ರೈಬ್ ಮನ್ಪು ಕಣ್ಣೂರಿಡು ದಯಾನಂದ್ ಬುಲ್ತ ಜೋರ್ ಬಿಲ್ಪಿಲ್ಲ ಅಂಕೆ ನೋಡಿ ಹೆಂಗ ಫ್ರಂಟ್ ಕ್ಯಾಮರ್ ತಪ್ಪಲೆ ದಯ ಫ್ರಂಟ್ ಕ್ಯಾಮರಾ ತಪ್ಪೋಡ ಇಂಚಕೊಂಡ ದಾದ ಶೋಭಾ ಬಿನ್ನೇರು ತುಚಪ್ಪಲೆ ಬಿನ್ನೇರು ಪೋಯರ ಆರಿತ್ತೇರದಾ ಆರಿತ್ತೇರು ಅಮ್ಮ ಮನಸ್ಸು ಬಂದ್ಪೋನು ಆರವಲ್ ಕುಲ್ಲೇರು ಬರ್ತದ ಪುಂಜು ಕೋಡೆತ್ತೇರು ದೊಸ್ಪಾಯ ತಾರು ಆರಿಜ್ಜೇರು ಆರು ಪೋಯರು ವನಿತಕ್ಕ ಬಾಲ್ಯದ ವಿಡಿಯೋ ಪಾಡಿದ ತೂಲೇನಿ ಗುಡ್ ನೈಟ್ ಯಕ್ಷಿತ್ ಆಂಟಿ ಆಯಿ ಅಜ್ಜಿ ಕುಡಿ ಏರಿ ನಿನ್ನ ಆಂಟಿ ಏ ದಾದ ಅಪ್ಪಳನಾ ಅಮ್ಮ ಮನಸ್ಸು ಮಲ್ಪನ್ ಮಾರಯ ಅಪ್ಪಳ ಬಗದಾದಮ್ಮ ಒಂಜ ಅಪ್ಪಲ ಕರಂಜಾದಿ ತಿನ್ ಪೊನ್ನು ಬೋಡ ದಿನೋಲ ಬರೋಡು ಅಂದು ಸಬ್ಸ್ಕ್ರೈಬ್ ಮನ್ಪೋಡು ಪೊನ್ನು ಬೋಡಂಡ ಇನ್ನ ಅಮ್ಮ ಆಂಟಿ ಬನ್ನ பொண்ணு போடண்ட சப்ஸ்கிரைப் மன் போ தயானந்த் அந்த பொண்ணு போடண்ட ಅಮಾಸೆ ನಮಗೆ ಬರ್ಪಿನ ದಿನೋಲ ಬರಡು ಈ ಕುಲ್ಲ ಮಾರೆ ಪಕ್ಕಡಿಸದಲ್ಲ ಕಣ್ಣು ಇತ್ತೆಲ್ಲೂರಿನ ಹೋತಜಿ ಹೌದಾ ನೆಂಚ ಅಪ್ಪುಗೆ ಆಯ್ತಾ ಹೆಂಗ ಉಂಡತ ಏರ್ನಲ್ಲ ಮಂತ್ ಜನ ಹೆಂಗ್ ಮೆಸೇಜ್ ಬರೋದು ಜಕ್ಕ ಪೊನ್ನು ಪೊನ್ನು ತೂವರೆ ಪನ್ನಿ ಮಾಮಿ ಏರಿನ ಹಚ್ಚಿಕೊಟ್ಟುವ ಯಾನಿಕ್ ಒಂದು ಕೊರ್ಪೆವಾ ಬ್ಲೂ ಕೊರ್ಪೆ ದಾಯಿ ಗೊತ್ತುಂಡ ಆ ಬ್ಲೂ ಕೊರಡ ಹೆಂಗ್ ನಿನ್ನ ಮೆಸೇಜ್ ಬರೋಂದಿಜ್ಜ ಹೈಡ್ ಬರೋಂದುಂಡು ದೀಪುನ ಓಡ್ ಪಂಡ ಹಳೆಯದಕ್ಕೆ ಹೋಗೋಣ ಆ ಶಿಪ್ಪದ ಜನಲ ಸಕ್ಕರೆ ಚಾಪುಡಿ ಕೊರಗ ಲೈಬರ್ ಪೂಜೆ ಅಂದು ಮಾರ ಈ ಚಾತ ಬಡಿ ಸಕ್ಕರೆ ಯಾಂಗ್ ಕೊರ್ಪೆ ಲೈವ್ ದಿನೋಲ ಬಲ್ಲ ಚಕ್ಕರೆ ಚಾತುಡಿ ಯಾಂಗ್ ಕೊರ್ಪೆ ಯಾಂಗ್ ಚಾಮಂತ ಕೊರ್ಪೆ ದಿನೋ ಲೈವ್ ಬಲ್ಲ ತಿಂದಿಂದ ಖಾಲಿಯಾ ಈ ಅಂಚ ಉಲ್ತನ ಬನ್ನು ದಿಕ್ಕುಜಿ ರೋಡ್ ನಡು ಒಂದು ಗುಲಿಪೋಡು ಬೊನ್ನು ಬೊನ್ನು ಬಂಡ ಅಂಚನ ಮಾತ್ರ ನಿಕ್ಕು ಬೊನ್ನು ಜನ ಬೊನ್ನು ಇಜ್ಜಿ ರಕ್ಷಿತರ ಹಾಯಿ ಪಲ್ಲೆ ಜಿಂದ ಹೈಡಿಡು ತೂಪಿನಾಯಿ ಯಕ್ಷಿತ ಪಂಡ ಆಯ್ ಬಂದ ಮೆಸ್ ಗುಡ್ ನೈಟ್ ಬತ್ತದ ಆಯ್ ಪಜ ಬಾರದೆ ಬರ್ಪಿನಿ ಬಕ್ಕ ಗುಡ್ ನೈಟ್ ಬಂದು ಚೆಪ್ಪುನು ಒಂದು ವರ್ಷ ಆಪುನು ಮದ್ಮೆ ಇವನ್ ಕೆಲಸ ಮಾಡ್ಬೋದ ನಂದು ಫಸ್ಟ್ ಮದುವೆದ ಪಾರ್ಟಿ ಎಂಕ್ಲೆ ಕೊರ್ಲ ಬಕ್ಕ ಮದುವೆ ಅಲ್ಲ ಬಕ್ಕ ಬತ್ತಿನ ಅಲ್ಲ ನಿನ್ನ ಮದುವೆಗೆ ಎಂಕ್ಲೆ ಕೊರ್ರೆ ಬಿಡವೆಲ್ಲ ಶೋಭಾ ಈ ಮಂತ್ ಪೊನ್ನು ತುವೆರೆ ಪೊನ್ನು ಪೋಪುನಿ ಯಾನು ಪೋಲ ಪೋ ಯಾರ ಬರ್ಪವ ಸಿಟ್ಟಿಯಾ ಏನನ್ ಕೆರ್ಪಿಲೆಡ್ರು ಲೇರಾಕ್ ಗಾಡಿ ತಕ್ಕಲು
கொண்டு போயிருந்தா அஞ்சத்து அஞ்சத்து ಇಲ್ಲದ ಪೊನ್ನನ ಇಲ್ಲದ ಇರುವಂಥದ್ದು ಬಿಳಿ ಪೊಣ್ಣು ಅಂಚ ಬನ್ನಿ ಬೊಕ್ಕದ ಆಲತ್ತು ಪನ್ಯಾನ್ ಬೆಳ್ಚಡ ಪೊನ್ನುಗೆ ಈ ಜನಕ್ಕೆ ಫಿಕ್ಸ್ ಆತಂತ ತೋಜೋಳು ನಮ್ಮಡ ಡ್ರಾಮಾ ಸೊಬಕನ್ನ ಪರಮೇಶ್ ಕೊಂಡ ಮಾತ್ರ ಬೋಪನು ತುವರೆ ಹೆಜ್ಜಿನ ಪೂಪುಜಿ ಶೋಭ ಒಂಜಿ ಪನ್ ಪೋರ್ಚಿ ಪನ್ ಎಂಕಲ್ಲ ಪೂಜಾರ್ಲು ಅಕ್ಕ ಪೊನ್ನೆಂಕ ಮದುವೆ ಆವರಂಡ ಅಕ್ಕ ಏ ದೀಪ ಕೊಂಚ ನಾಡಿಯಾ ಹೆಜ್ಜಿ ಫಿಕ್ಸ್ ಆತಜಿ ಪೊಣ್ಣು ತುವರೆ ಬೋಪನು ಅಮ್ಮ ಇಂಕ ಜವನಸು ಒನಸಾಂಡೆ ನಾನು ಹೆಜ್ಜಿನಿಕ್ ಕಾಲ ಕಡ್ಡಿಬೇಡ ಕಾಲ ಕಡ್ಡಿಬೇಡ ಬರೋಸಿಜಿ ಗಾಲಿ ಕರಂಜಿನ ಕೈಬೇಕೆ ಬೇಪಡ ಅನ್ನ ಪೋಲೆ ಎಂಗ್ಲಿ ಮದಿಮೆ ಸಾರಿ ಲೇ ಅಂದ ದೀಪ ಎಂಗ್ಳಿಗೆ ಬೋಡ ಸಾರಿ ಬರ ಎಂಕೊಂಚ ಸೀರೆ ಶೋಭ ಗೊಂಜಿ ಸೀರೆ ವನಿತ ಗೊಂಜಿ ಸೀರೆ ಎಂಕ ಸೀರೆ ದೆತ್ತು ಕೊರ್ಪು ನಾಂಡ ರೇಷ್ಮೆ ಸೀರೆ ದೆತ್ತುಕೊರವ ಒಂಜಿ ಸರ್ತಿ ಮತ್ತೆ ಉತ್ತು ಬಕ್ಕೊಂದವಳು ಅಂಗಡಿ ಕೊರ್ಪೆ ಮಾರ್ರೆ ರೇಟುಂಡು ಇರುತ್ತೆ ಸ್ವಲ್ಪ ಸರ್ದಿಕ್ಕು ಅಂಚನೆ ಬೋದು ಮಾರ್ವೆ ನಡುಂತಲೇ ಬರ್ಬಾರ ಯಾನು ಎಳೆಗದ್ದು ಕೊಡ್ಜಿಂಡಲ್ಲ ಎಣ್ಣೆ ಕ್ಲಸ್ದ ಬಕ್ಕ ಅಂಚ ಎಂಗ್ಲದ್ದು ಕೊರ್ಪು ಜತ ಅಂಚಾವಂದವ ಮನ್ಪರ ಅಂಚ ಬಲ್ಲಿ ಆಜು ಬೀಟ ಇಟ್ಟು ಇಲ್ಲೇನು ಎನ್ನ ಐಟುದ ಪೊನ್ನು ತಿಕ್ಕಂಡ ಮದುವೆ ಆಪುಂಡು ಆಜು ಬೀಟ ಇಟ್ಟುಲ್ಲನಾ ಪಂಚ ವರ್ಮಾನು ಮೇ ಪಂಚ ಹಾ ಓರ್ನೇಗೆ ಪಾತ್ರ ಚಂಡು ಅಪನತ್ತ ಶೋಭಕ ಸಿಪ್ಪಾರ್ ಪೊನ್ನಿಜ್ಜ ಪೊನ್ನುಂಡು ಮುಲ್ಪಜ್ಜಿ ಎನ್ನ ಕಮೆಂಟ್ಸಿ ಪೊಂಜೋ ಸ್ಕಿಪ್ಪು ಓಲ್ ಮಾರೈದೆ ಪೊನ್ನಿಜ್ಜಾಗೆ ಎಂಡ ತುಲ ಎಂಜಿ ಫಸ್ಟ್ ಸಿಪ್ಪುದ ಒಂಜಿ ಪ್ರಪೋಸಲ್ ಬತ್ತಂಡು ಬತ್ತಿತ್ತೀನಿ ಆ ಜನಕ್ಕೆ 45 ನಾನು ಅಂಚನಾಯನೆ ನಾನು ದೀಪು ಅಂದವು ದೀಪ ಅದುಪ್ಪು ಅವೆ ದೀಪ ಇತ್ತಿಕ್ಕಿ ಜಾತ ಇತ್ತ ನಾಡ ಮತ್ತದು ಪಕ್ಕಡೆ ಬಂಪು ಹೆಂಗಿರುತ್ತೆ ಎನ್ಮ ಬಂಡದು ಏಜಾಂಡ 40 ವರ್ಷ ಆಂಡತ್ತ ದೀಪು ಇತ್ತೆ ಮದುವೆನೆ ಆತಿಜಿ ಸಾರಿದ ತೊಂದ್ರೆ ಪನ್ಪೇರು ಮದುವೆ ಆವಾವ್ ಏನಿಲ್ಲ ದೂರ ಇರು ಹೊರ್ಬ ಇಜ್ಜಿ ಬೋಪುಜಿ 40 ತಂಗಳು ಹೆಂಗಿರುತ್ತೇಲಿ ಪಂಡ್ರಾಪುಜಿ ಇನ್ನಂತೂ ನಂಗೆ 27 ಕಜ್ಜಿ 27 ಬಾಳೆನ ನನ್ನ ಎಂಕೈವ ಅಲ್ಲ ದಯಾನಂದ ಕೈವಾಗೆ ಎಂಕ 32 ಆಂಡ್ ಅಲ್ಲೇ 32 ಆಂಡ್ಗೆ ಶೋಭಾ 32 ಆಂಡ್ ಕಾರ್ತಿಕ್ ಪುತ್ತೂರ್ ಹಾಯ್ ನಮಸ್ತೆ ಎನ್ನ 47 ವರ್ಷ ಜಾತಕ ಮಗೆ ಅವು ಎನ್ನ ಪೊಪ್ಪ பொண்ணு வேற போய் சோபக்க எவி அது ಸೋಬಕ್ಕಂತ ಸೋಬಂತಿಯಾರ ನೀನು ಪಪ್ಪ ಹೋಗ್ತೀರ ಮದುವೆ ಯಾರ ಅಕ್ಕ ಪೊನ್ 40 ಹೆಂಗ್ ಕೈವಾಂಡದೆ 45 ತಾವ ಒಂದು ಕೆಲಸ 22 ಅಲ್ಲ ಸರಿಯಾಗ 40 ತೂಲ ನಾನು ಅಯ್ಯಪ್ಪ ಸ್ವಾಮಿ ಮುಟ್ಟಿದ್ದೇನೆ ಹೌದಾ ಮುಟ್ಟಿದ್ದೆ ನೀವು ಮೊನ್ನೆ ಹೊರಟಿದ್ರಲ್ಲ
ಕಾರ್ತಿಕ್ ಅವರೇ, ನೀವು ಮೊನ್ನೆ ಹೊರಟಿದ್ರಲ್ವಾ, ಮುಟ್ಟಿದ ಯಾವಾಗ ಹುಟ್ಟಿದ್ದು ನೀವು? ನಾಳೆ ಸಂಕ್ರಮಣ ಅಲ್ವಾ? ದಾಯೆ ಇತ್ತೆ ಇಜ್ಜಿ ನಲ್ಪದ ಕೋಡೆತ್ತನ್ಗೆ ಬಕ್ಕ ಬಕ್ಕ ಇತ್ತನ್ ಪೊನ್ನು ವನಿತಕ್ಕ ಕೆಬಿಗೊರ್ಪುನಿ ಅಕ್ಕ ಎಂಚಿನ ಅಕ್ಕ ಬಕದ ಆದ ಪನ್ಪುನಿ ಯಾನು ದಾನಿ ದಾನಿಯೇ ಅಂಚ ಉಲ್ಲರಿ ಎಂಚ ಉಲ್ಲಾರು ಯಾನು ಸರ್ ಉಲ್ಲೆ ಇರೆಂಚ ಉಲ್ಲಾರು ಯಾವ ಸೌಖ್ಯ 14/1/2026 ಕಾರ್ತಿಕ್ ಪುತ್ತೂರು. ಓಕೆ, ಹೌದು, 16ಕ್ಕೆ ಬರೋದು ವಾಪಸ್ಸು. ಆಯ್ತಾ? ದೇವರ ದರ್ಶನ ಎಲ್ಲ ಮುಗಿಸಿದ್ರಾ? ದೇವರನ್ನೆಲ್ಲ ನೋಡಿದ್ರಾ? ಆಯಕ್ಕ ತಿಲಕರಾಜ ಆಯ್ ನಮಸ್ತೆ ಎಂಚೊಲ್ಲರು ಸೌಖ್ಯನಾ? ಇವ ಎಂಕಲ ಐಕೊರ್ಪುನ ಎಂಚಿ ಮಾರ ಬತ್ತಿನ ಕಾಲಿಂಡ ಪಾತೆರ್ದು ತೂಪುನ ಈ ಕವಿ ಓಲಲ್ ಮಾರೆ ಕವಿ ಇಲ್ಲಡುಲ್ಲ ಆ ಸೌಖ್ಯ ಒನಸಾಂಡೇರ್ನ ಪುನೀತ್ ಏರ್ಲ ಪಾತೇಜ್ ವನಿತಾ ಈ ನಡ್ಡೊಡ್ಡು ಬತ್ತು ಉಳ್ಳೆ ಉಳ್ಳೆ ಬರೋಡು ಪಕ್ಕದ ಐಡುಗಳು ಒಂದು ಏರ್ಲೆಜ್ ಬಂಡ್ರೆ ಅಜ್ಜಿ ಫಸ್ಟ್ ಬರ್ತೀನಿ ಹಾಗೆ. ಈ ಪೊನ್ನುದ ಮ್ಯಾಟ್ರ್ ಬಿಡ್ಲಿ ಪಾತೇರ್ಬೇಕ. ಥ್ಯಾಂಕ್ ಯು. ಮೆಗ್ಗೆಗು ಪೊನ್ನು ತೂಪು ಜರಾ ಸೆಜ್ಜ ಮೆಗ್ಗೆಗು ಅಕ್ಕನಗುಲು ಮದ್ಮೆದಾದ ಬಂತೀನಿ ಮುರಾನಿ ಮದ್ಮೆ ಆನಾಗ ವನಿತಾ ಕರೆಮನೆ ಕೊರ್ಪಲ್ಗೆ ಬೊಕ್ಕ ಮದ್ಮೆದ ಖರ್ಚು ಬರೋ ಸೋಬ ತೂಪಲು ಕವಿದೆ ನಿಕ್ಕು ಸೂಟ ಮಾರ್ನಮಿ ಮುಗಿದುಂಡತ ಅಲ್ಲ ಅಜ್ಜಿ ಬತ್ತದು ಸೋಬ ಏ ದೀಪು ನಿಕ್ಕು ಪೊನ್ನು ಬೋಡಂಡ ಸೋಬನ ಅಜ್ಜಿದಕ್ಕೇನು ತಿಲಕ್ ರಾಜ ದಾದ್ಯಾ ಆತಿಜಿ ವನಸ್ ಆತಿಜ ಎನ್ನಲ ಆತಿಜಿ ನ್ಯಾ ಉನ್ಪುಜಿ ತರಕಾರಿ ಆತೆ ಐಕ್ ಬೊರ್ಚೆಂಕ್ ಅಜ್ಜಿ ಎಂಕನೆ ರೊಚ್ಚೀರು ಎನ್ನ ಮೂಕೆದ ಅಜ್ಜಿ ಮಾಲ್ದ ಖರ್ಚಿ ಅಂತ ಪಲ ದಯಾನಂದ್ ಏತು ಬೋಡು ನಿಕ್ಕುದುಲ್ಲ ಮಾಲ್ದ ಖರ್ಚಿ ದೀಪು ತೂಪೆ ಕರೆಮದ ಖರ್ಚಿ ವನಿತ ತೂಪಲು ಮದ್ಮೆದ ಖರ್ಚಿ ಮೋಲ್ ತೂಪಲು ಶೋಭಾ ಯಾನ್ ಬತ್ತು ತಿನ್ಪುನಿ ಕೊಂಜಿ ಅಕ್ಷತ ಕಾಲು ಪಾಟ್ ಬೋಪುನಿ ಯಾನ್ ಕೊರ್ರಜ್ಜಿ ತಾದೆಕ್ಕ ಅಂದು ಸತ್ಯ ಸುಲ್ಲತ್ತು ಎನ್ನ ಫೋಟೋಗ್ರಾಫಿ ಖರ್ಚಿ ಎನ್ನ ಫೋಟೋಗ್ರಾಫಿ ನಿನ್ನಾತ ಓಕೆ ಮದುವೆಲ್ಲ ನಿನ್ನೊಟ್ಟಿಗೆ ಸೈಡು ಪಡ ಆವಡಚ್ಚಿ ಬಕ್ಕತಿಲ್ಲೆ ಮಾರೆ ಮುಲ್ಪ ಮೆಸೇಜ್ ತುಲ್ಲೆ ತೂವೊಂದುಲ್ಲೆ ವನಿತಾ ತೂವೊಂದುಲ್ಲೆ ಓದೊಂದುಲ್ಲೆ ಅಜ್ಜಿ ಸೋಬಕ್ಕನ ಸೆಟ್ ಮಾಡಿ ಕೊಡಿ ಎನ್ನ ಬಾಯಿಡ್ ಪೇದಪ್ಪಗೆ ನೋಡ್ಚಿ ನೀವು ಅಜ್ಜ ಒಂದುಲೆ ಅಜ್ಜಿ ಸೋಬಕ್ಕನು ಸೆಟ್ ಮಾಡಿ ಕೊಡಿಗೆ ಹೌದಾ ದೈನಿ ಸೆಟ್ ಮಾಡಿ ಕೊಡಿಗೆ ಈಗ ಸೆಟ್ ಮಂತ್ ಕೊರಡಿಗೆ ಶೋಭನು ದಯಾನಂದ ಕೊಂಚ ಪುನ್ನಾಡ್ಲೆ ಅಜ್ಜಿ ಏರ್ನ ಪುಲ್ಯ ಆತಯಾನು ಐವಕ್ಕೆ ಆಪುಂಡು ಫೋಟೋ ವೀಡಿಯೋ ಸೇರ್ದು ಈಯತ್ತು ಓಡು ಎಂಕ್ ಪೊನ್ನು ಬರ್ಪು ಜೋಲು ಎನ್ನ ಲೈಫುಡು ಜೋಡಿ ಅನ್ ಆಡ ಐವಕ್ಕೆ ಕಮ್ಮಿ ಆಂಡು ಸೊಬಕ್ಕ ಇತ್ತೆ 120 ಲೈಕ್ ಆಪುಂಡು ವೀಡಿಯೋ ಫೋಟೋ ಒಟ್ಟು ಅಂದ ಎಡ್ಡಾಯ್ತಾ ಸುರಿಕೆ ಬೈದ್ವ ಮಾರ್ರೆ ಒನಸಾಂಡ ಇಚ್ಚಿ ತಿಲಕ್ಕೆ ನನ್ನ ನೋಡು ಅಲೆಗ್ ನೆರೆ ಬಾಯಿ ಇಜ್ಜ ಸೂಟಾಗಿ ಬಾಗಿದ ಮಾತ ತೋಜುಂಡಲೆಗ್ ಬಾಯ್ ಪೊನ್ನು ತೂಪು ಜರ್ನನ ಅಜ್ಜಿ ಆ ತಿಲಕ್ ಸಿಪ್ಪುಡುಪುನು ತಿಲಕತ್ ತಿಲಕತ್ ಬಕ್ಕ ಏನು ಗೊತ್ತಿಲ್ಲ ಸಿಪ್ಪುಡುಪುನು ದೀಪು ಸಿಪ್ಪುಡುಪುನು ಇದೇ ಮಾಲ್ಬೋಡ್ ನಾಯ್ಕ ಅಂತ ಗೊತ್ತೇ நான் கூட இருக்கிறேன் அமுல்குள்வே எங்க சரியா போச்சுட்டேன் ಎಂಕರ್ನೇರ್ನ ಜಾಗ್ರತೆ ಪರಬು ಕಜಿಪು ದಾದಾ ಕಜಿಪು ದಾಲ್ ಬಕ್ಕ ಬೀನ್ಸ್ ಉಪ್ಪು ಕರಿ ಫೋಟೋ ವಿಡಿಯೋ ಎಂಕಲ್ನ ಉಂಡು ಅವ್ರಿನ್ನನೆ ಆಯದೂರ ಬೇಲೆಗ್ ಬಕ ಇಂಚಿ ಕರ್ಮ ಮದಿಮೆ ಆತ ಜಲೆಗ್ ನೆರಿಯರೆ ಚನ್ನಿಯ
ಅಜ್ಜಿ ಪನ್ಪುನ ಸೀಂತುಲ ಒಂಜಿ ಸರಿ ಹೆಂಗ ಸೊಂಟಗ ತಿಕ್ಕ ಒಂದು ಸೀನ್ಲ ಬೊಕ ಇಂಚಿ ಕರ್ಮ ಮದ್ಮೆ ಆತ ಜಾಲೆಗ್ ನೆರೆಯದಾರೆ ಸನ್ನಿ ಆವಂಡದು ಜೂರುಡು ನೆರ್ನಿ ಅಂದ ಅವು ಕಮ್ಮಿ ಆಂಡು ಓನ್ ಆಂಡಲ ಅಲ್ನತ ಖರ್ಚಿ ಅಲ್ಲನೆ ಟೆನ್ಷನ್ ಪೋಚ ಆಯನೊಂಜಿ ಮದುವೆ ಗೊಂಜಿ ಪೋದು ಗಮ್ಮತ್ ಉಂಕ ಅಕ್ಕಯ್ಯ ನನ್ನ ಡ್ರಿಂಕ್ ಸ್ಟಾರ್ಟ್ ಮಲ್ಪ ಪೊನ್ನು ತಿಕ್ಕು ಜಲತ ಅಜ್ಜಿ ತೂಲೆ ದಯಾನಂದ್ ಪೊನ್ನು ತಿಕ್ಕುಜ್ಜಿಗೆ ಆಯ್ನ ನನ್ನ ಗಂಗಸರ ಬರ್ದು ರೋಡ್ ಗುರುವಿಗೆ ತೂಲೆ ಎಂಚಿತ್ತಿನ ಮಾತ ಜನಕ್ಕಳು ಪೊನ್ನುಲೆಗೋಸ್ಕರ ಜೀವ ಉಡ್ಪೇರು ಮದುವೆ ಆವರ್ಚಿ ಬೇರೆಯಾ ನಿಕ್ಕು ಪೊನ್ನು ಬೋಡ ಅಜ್ಜಿರೇ ಕೇಳು ಯಾನ್ ಸರಿ ಪೋಪೆ ಯಾನ್ ಸರಿ ಪೋಪೆ ಓಡಿ ಪೋಪುನಿ ವನಸ್ತಾ ಬೊಡ್ಡ ತೋಪೆ ವನಸ್ತಾ ವನಿತ ತೂಪಲ್ಲ ತಿಕ್ಕುಗ ವಾವ್ ಮಿಸ್ ಯು ಆಲ್ ಬೊಕ್ಕ ಮದಿಮೆ ಹೊಡ್ಚಿ ಮದುವೆ ಆವದಿನಗಳು ನಾನು ಅತ್ತು പൊന്നു തിക്കിച്ചിണ്ട ബ്രഹ്മരക്കസ ആവാടി എനിക്ക് തന്നെ അഞ്ച് അഞ്ചിക്ക് തന്നെ പൊന്നു തിക്കിച്ചിണ്ട ബ്രഹ്മരക്കസ അത് ദയനന്ത് മറട്ടിനേര് ബക ಅದ ಶೋಭಾ ಒಂಜೊಂಜಿ ಕೌಂಟರ್ ಇರ್ತೈತೆ ನಿಂಗಳು ಎಂಡಜ್ಜಿ ಎಂಡಕ್ಕೆ ಎಂಡ್ರಲ್ಲಿ ಫಸ್ಟ್ ಬರ್ಬಿರಿ ಎಂಡದ ಆಲಜ್ಜಿ ಯಾನ್ ಬರ್ಪಿನಿ ಅರಿದಕ್ಕೂ ಯಾನ್ ಅರಿದಕ್ಕರೆ ಮಾತ್ರ ಯಾನ್ ಆಯ್ತಕ್ಕವೆ చెప్పాడు ఇప్పుడు పేరు బుడక ಒಂಜಿಲ ಸಮತ ಇಜ್ಜಿ ಮುಲ್ಪೂರ ಮೋಂಟುಗೊಂಟು ತನಿಪ್ಪುನಜ್ಜಿ ಇತ ಸರಿ ಪುನಿಯಾಲ್ನ ಇರ್ಲ ಮಾತ್ರ ವಡಿತದ ಅದ ನಲ್ತಂದಿಲ್ಲ ಮಾಲ್ದ ಖರ್ಚು ಯಾಂತು ಪೆದಾನಂಜಿ ಮುಲ್ಪ ಪರ್ಪುನ ಸುದ್ದಿ ಬಡ್ಚಿ ಇವು ಯಾವ ಟುಬರ್ಗಾವು ಪರ್ವ ಮಾತ್ರ ಸರಿತಾ ಯಾಲ್ನ ಪರಪರ ಮಾತ್ರ ಅದೇ ಜಾಲ್ನ ಇರ್ಲ ಮಾತ್ರ ಸರಿ ಇಂಚ ಲೈವ್ ಬತ್ತನ ಒಂಚೂರು ಟೈಮ್ ಪಾಸ್ ಆಪುಂಡು ಮೈಂಡ್ ಒಂಚೂರು ಫ್ರೀ ಆಪುಂಡು ಎಂಕ್ ಮಂಡೆ ಪುರ ಆಡಾಪು ಇಜ್ಜಿಲ ಒರ್ತಿ ಕುಲ್ನಾಗ ಮಾತ ಹೋಯ್ನಾ ಸರಿಯಾನ್ ಪೋಪುನಿ ತಿಕ್ಕಗ ಬ್ಯಾಗ್ ಪ್ಯಾಕಿಂಗ್ ಮಲ್ಪರೆ ಉಂಡು ಇರದ್ರಡ್ಡಿಗೆ ಊರುಗು ಓ ಅಂದ ಓಕೆ ಮಸ್ತ್ ಕನಲ ಬನ್ನಗ ಇತ್ತೆ ಎಂಕ್ ಸೂಟೆ ಬನ್ಪುನಿ ಎಂಕ್ಲ ಮೈಂಡ್ ಫ್ರೀ ಆಪು ಅಂದು ಶೋಭಾ ಯಾನಿತ್ತೇನೆ ಬ್ರಹ್ಮರಕ್ಕಸೆ ಅಪ್ಪೆ ಮರಟ್ ನೇಲು ಅಜ್ಜಿನಿಲ್ಲದ ಎದುರು ಮರಟ್ ನೇಲ್ ಮಲ್ಲ ಮರೊಂಡಿಗೆ ಅವಕ್ಕಿತ್ತೇನೆ ಪ್ಯಾಕಿಂಗ್ ಅಂದು ಮಂಡೆ ಪೂರ ಜನನ ತಕ್ಲೊಂದು ಅಲಚರ ಮಂತದು ಮಂಡೆ ಪೂರ ಆಡಾತನ್ ಬಾಯಿಗೆ ಪೋಪುನಾ ಈಕುಲ್ ಮಾತ ಪೋಪುನಾ ಕೋಡೆ ರಂಜು ಬತ್ತಿತ್ತು ಮಾರ ಉಂತ್ಲೇ ಓ ಅಣ್ಣ ಬಾಯಿಗೆ ಯಾನಿಲ್ಲ ನೇಲೇರ ಉಂಡು ನೇಲೊಂದುಂಡು ಆರ್ನ ಅಜ್ಜಿನ ಇಲ್ಲದಿದ್ದುರಾ
10 ತಿಂಗಳಾಂಡ್ ಶಿಪ್ಪುದ ತಿರ್ತಕಾರ್ದಿ ಒಂದೆ ಓದೆ ಅವರೇ పొన్ను బర్పుండు పోర్చి లాస్ట్ పొన్ను ఉండు దారా నెట్ సట్టమంత కొరక పొన్ను చేత ఉంది టెన్షన్ పొచ్చి పోపు నగలు పాడు అక్క ఎంకు 17 బెంగళూరు దానే బెంగళూరు ఏర్లేరు వనిత యాన్ 17 బొంబాయికి శోభ బెంగళూరుకు 17 బొంబాయికి శోభ బొంబాయి 17 వాళ్ళు బెంగళూరు పోపాలి 17 to 19 ಜಾಲಿ ಮಾರ ನಿಕ್ಕ ತಿಗ್ಗಾರೆ ಸರಿ ಬಾಯ್ ದಯಾನಂದ್ ಜಿ ಬಾಯ್ ಪೂರ ಎಂಕಲ್ ತೂಪ ಬಾದೇವರ ಪೋಪನ ಕಳ್ಳ ಪಾತೆ ರೊಡ್ಚಿಗೆ ಯಾನು ಇರುವಾಗು ನೇಲುನಿ ಹೌದೇ ಇರುವಾಗು ನೇಲುನಿ ಐಕ್ಲ ದಿನ ಬೋಡ ನೇಲರೆ ब्रह्म रक्त से आपिनियन నా సాదిరిపోయిన నేళ్ళే మాత్రం ఏరేగులు ఉపద్ర కోరొచ్చావా ఇజ్జి శోభ వే టెన్షన్ ఇల్లయ్యా ఈ తింగో లాస్ట్ లక్కోడు ఇంకా వೇ ಮಂಡೆ ಬರ ಇಂಕ ಬೊಕ್ಕಲ ಜಾಸ್ತಿ ಮಂಡೆ ಸರಿ ಇಜ್ಜಿ ದಾದಾದ ಥಿಂಕಿಂಗ್ పోందుండే ఇంక ಅಜ್ಜಿ ನಿರ್ನಗ ಈ ಶೋಭಕ್ಕ ಮನಿತಿ ಜೇರು ಇತ್ತೆ ತೂಲೆಗೆ ಪೋಪನಕಲು ಪೋಡ್ಚಿ ಬನ್ಪುನು ಪೋಪನಕಲ್ಲ ಪೋಡ್ಚಿ ಬನ್ಪುನು ಯಾನು ನೀಯೇ ತಾ ಪರಬುಗು ಅಂಚೆನೆ ಐಕ್ ಸ ಮರ್ಲು ಎನ್ನ ಕಣ್ಣೂರಿ ಒಂದು ದಾದಂದು ಗೊತ್ತಜ್ಜಿ ಅವ ಮೆಸೇಜ್ ಅವ ಅಮಾಸೆಗ್ ಪೂರ್ಣಮೆಗ್ ಬರ್ಪುನಿ ನೇರ್ಪುನಿ ಕಣ್ಣು ನೀರು ಬರೋದುಂಡು ಕಣ್ಣು ಉರಿಯೋದುಂಡು ದಾದಂದು ಗೊತ್ತಜ್ಜಿತ್ತೆ ಹೊರ ದಾಲ ಬರ್ಚಿಂದೋಜು ನೆಂಕ್ ಹೊರ ಇಂಕ ಲೈವ್ ಬರ್ರೆ ಹೊರ ಎನ್ನು ನಾನು ಲೈವ್ ಬರ್ಚಿ ಆ ಮನಿ ಪದ ಜೆಪ್ಪೆ ಇಂಚೇನೆ ಒಂಜಿ ಟೆನ್ಷನ್ ಮಂತೊಂದು ಇಪ್ಪು ಟೆನ್ಷನ್ ಜಾಸ್ತಿ ಮಂತನ ಮಂಡೆಗೆ ಹಾಳಾಪುನ್ ಶೋಭಾ ಮಂಡೆ ಪೂರ ಹಾಳಾದು ದಾದಾದ ಒಡೆಡೆ ಥಿಂಕಿಂಗ್ ಆಪುನು ಮಂಡೆ ಪೂರ ಹಾಳಾಪುನು ಎನ್ನು ಜಾಸ್ತಿ ಮೊಬೈಲ್ ತೂಪಿನಿ ಅವು ತೂಪಿನಿ ಓಗುಲ ಸರಿ ಕಟ್ಟಾಪುಜಿ ಹಿಂಗೆ ಮೊಬೈಲ್ ತೋನ ಸರಿ ಆಪುಜಿ ಹೊರ ಬಂದು ಮನ್ಪುನು ಹೊರ ತೂಪುನು ಬೆಂಗಳೂರು 34 పొన్నాను కిర్ని ಗೊತ್ತುಂಡ ಗೊತ್ತಿಜ್ಜಿ ಕುಡ್ಲ ದಾಲ್ ದ ಜೋಕ್ಲೆನ ಅವಸ್ಥೆ ದಂದ ಏರ್ ಕಿರ್ನೀರು ಎನ್ನ ಅಕ್ಕಗು ದಾದಾಂಡು ದಾಲ ಆತಿಜದ ಏನಂದು ಇಲ್ಲದ ನಾಡೋದಿಲ್ಲ ಮುಲ್ಪದ ಪೊನ್ನಾವ ಅಲ್ಲ ದಯಾನಂದ್ ಬಾಂಬೆದಾವಾಗೆ ಪೊನ್ನು ಅಪ್ಪಗೆ ಇಂಕ್ ಸಪೋರ್ಟ್ ಮಲ್ತ ಪಾತಿರ್ಜೇರು ಈ ಶೋಭಕ್ಕ ಅಜ್ಜಿಗೆ ಕುಸರಿಜ್ಜಿ ಅಂದ ಏನ್ ಲತ್ತು ಪೊನ್ನನು ಯಾನು ಲತ್ತು ಪೊನ್ನನು ಪತ್ತುನು ಮದಿಮೆ ಆ ಒಂದಿನ ಪೊನ್ನನು ಪತ್ತುನು ಅవి ಮದಿಮೆ ಆತಿನಕ್ಲೇನು ಪತ್ತೊಡ್ಚಿ ಅಯ್ಯೇ ಪಿಯುಸಿದ್ದಾಯಿ ಇಂಬಲ್ 34 ಅಯ್ಯೇ ಲವ್ ಮಂತಿಸಿಂದು ಫ್ಲ್ಯಾಟ್ ಬರ್ತದು ಸೂಕೊರ್ನಿ ಓದೇ ಅವರೇ ఇంచలుండయా ತೂಲೆ ನ್ಯೂಸ್ ಡವ್ವೆಂದ ತೂತ ಬಕ ನೆಟ್ ಬರ್ಪುಣ್ಯ ಮೊಬೈಲ್ ಬರೋನಿಕ್ ದಾದ ಮಾತುಂಟು ಪೂರಲ್ಲ ಬರ್ಪುಣ್ ನೆಟ್
ದಾದ ಮೆಂಟಾಲಿಟಿ ಇರ್ತದೆ ಜೋಕುಲ್ಲ ವಿಕದಾಲ ಪನ್ನಡ್ಚಿ ಅಕಲ ಮೆಂಟಾಲಿಟಿ ಸರಿ ಇಜ್ಜಿ ಕಲ್ಪನ ಜೋಕುಲು ಇಂಚ ವನಿತ ಪೋಯಿನಾ ಆಪುಜಿ ಮಂಗಲ್ಯ ತೀವಿನ ಬಲ ಉಂಡು ಮಾಂಗಲ್ಯ ಸೂತ್ರಗೂ ಮದುವೆ ಮುಂದಿನ ಪೊನ್ನುಲೆನ್ನು ಮಾತ್ರ ಪತ್ತದು ಓ ಅಂಚಲುಂಡಾ ಪೋಪಿಕಾಲ ಯಾನ್ ಜೋಕುಲತ್ತವ ಯಾನ್ 1998 ದ ಮಾಡೆಲ್ ಇದಕ್ಕೆ ಪನ್ನ ಅತ್ತಿ ಎನ್ನ ಕಮೆಂಟ್ಸ್ ರೀಡ್ ಮಲ್ಪಿ ಅನ್ನ ನಿಕ್ಕ ಪನ್ನ ಅತ್ತ ಮಾರಯ್ಯ ಅವು ಆಯ್ತು ಆಪಿನ ಪಂಡಿನಿ ಅವು ಎಲ್ಲ ನೆಕ್ಸ್ಟಿಗೆ ನನ್ನದ ಜನ್ರೇಷನ್ ಅಂಚ ಇರುತ್ತೆ ನಾಡಿಗೆ ಕೋಡೆ ಪ್ರಕಾಶ್ ಬುಕ್ ಕಮೆಂಟ್ ಬಾರ್ದು ಇರ್ನ ಚೆನ್ನ ತಿಕ್ಕೊಂದಿಜ್ಜಿ ಬನ್ನೊಂದುಲ್ಲೇರಿ ಆ ಬಂಡ ದಾನ ತಿಕ್ಕಂದೆ ಎಂಕುಲು ಲೈವ್ ಆದ್ ಬರ್ತೀನಿ ಬಂಡೆ ಯಾನು ಸೋಬಕ್ಕಡ ಕೋಪಡುಲ್ಲ ಬರದೇಕ ಕೋಪನಾ ಅತ್ತೆ ಆಯ್ನ 25 ಬೊಬ್ಬೆ ದಾದ ಡೀಲಿಂಗ್ಸ್ ಇತ್ತಂಡ ನನ್ನ ಭಾರತ ಅಕ್ಕಡ ಪಾತೇರ್ ದಾದ ಡೀಲ್ ಉಂಡು ಪನ್ ಎಂಕಿರೋತರ ಮಾಂಡು ಏಜ್ ಅಂದ ಓಕೆ ಪಾತೇರ್ ಜರನ್ನ ಎಂಕ್ ಮದಿಮೆ ಅನ್ನಗ 23 ವರ್ಷ ಅದೇ ಮದಿಮೆ ಅನ್ನಗ 23 ವರ್ಷಗೆ ಎಂಕ್ 27 ಆಂಡು ಏಜ್ ಎಮ್ಮೇರ್ಗೆ 24 7 ಇಯರ್ಸ್ LNG ಮೇ 29 ಓ 7 ವರ್ಷ ಆಪುಂಡ LNG ಮೇ 29 ಮದಿಮೆ ಅದು ಗಮ್ಮತ್ತುಂಟು ಈ ಸರ್ತಿ ಗಮ್ಮತ್ತುಂಟು ಶೋಭನ ಅಲ್ಪ ಈ ಸರ್ತಿ ಗಮ್ಮತ್ತು 7 ವರ್ಷ ಆಪುಣಿಗೆ ಈ ಸರ್ತಿ ಮಾತ ಮೇಕ್ 29 ಸೀದಾ ಬಂಟ್ವಾಲಗ್ ಬಲೆ ಅಕ್ಕ ಎಂಕ ಏಜ್ದ ಪೊಣ್ಣು ಆಪಲ್ನೆ ಓ 24 ಗಮ್ಮತ್ ಮನ್ಗೆ ಅಂಚ ಕೊರ್ರೆಚ್ಚ ಗಮ್ಮತ್ ಪಾಪ ವನಿತೊಂಡದ ಎಂಡೇರ್ಲ ಪಾತೇಜರು ಪನ್ಪಿನಿ ಮನಿ ಪಂದೆ ಕುಳ್ಳು ನಾ ದಾದ ಮಂತಂದಿಲ್ಲ ಗೊತ್ತಿಂದ ವಾನ್ ತೀಪಿನಿ ಟೀ ತೂಪಿನಿ ಪಾತೆನ್ನ ಮಾತ್ರ ಎಲ್ಲೆತ್ತದು ಬರ್ಪಿನ ಆಜಾರ್ ಪಾಡೊಂದು ಮೆಲ್ಲ ಬೊಬ್ಬ ಬಾಡ್ಲಿ ಬುಕ್ಕಲ್ಲ ಇವ್ಲ ಬರ್ರೆ ಇಜ್ಜಿ ಅಂತ ದೇಗ್ ಎನ್ನ ಆಯುಷ್ಯ ಕಮ್ಮಿ ಆವು 3 years ಮಲ್ಲ ಜನ ಏನನು ಆಂಡ ಅನ್ನಲೆಪ್ಪುನು ಓ 3 ವರ್ಷ ಮಲ್ಲಂಡ ಅನ್ನ ಬಂದ್ಲೆತ್ತಿಂದ ಕಮ್ಮಿ ಆಗೋಗ್ಯಾನ ಆಯುಷ್ಯ ತಮ್ಮಯ್ಯ ಪೂರ ಪೋಯಿನದ ಲೈವ್ದು ಬೇಗ ಮದುವೆ ಆಯ್ತು ಅಲ್ಲ ಇತ್ತು ಶೋಕುದಾರೆ ಕರೆಕ್ಟ್ ಬಾರಿ ಶೋಕುದ ಡಿಸೈನ್ ಮತ್ತೆ ರೆಡ್ ಉಂಡು ದಾದ ಸಂಗೀತ್
ಅಕ್ಕ ಪೊನ್ನನ್ನು ಪಾತೆದ್ದು ಶೀತ ಸ್ಟಾರ್ಟ್ ಆದ ಏರಿಗೆ ಎನ್ನ ಶೀತ ಕಮ್ಮಿ ಆಡುವಂತೆ ಕವಿನ ಸಾರಿ ತೂದು ಇಷ್ಟ ಆತುಂಡು ಇಂಕ್ ಶೋಕ್ ಉಂಡಲ್ಲ ಅಲ್ಲ ದಿಬ್ಬನ ಸಾರಿ ಬೊಕ್ಕ ದಾರೆ ಸಾರಿ ಮಾತ ಶೋಕ್ ಉಂಡಲ್ಲ ಓ ನಿಕ್ಕ ಸೀತನಾ ಮರ್ದಗನ ಚಿಪ್ಪಾಡ್ ಏನ್ ಪನ್ಪುನು ಭಾರತಕ್ಕ ದಯಾನಂದ ಅಣ್ಣ ಭಾರತಕ್ಕ ಮಿಸ್ ಯು ಯಾನ್ ಪೋಪುನು ಓಕೆ ಓಕೆ ಬಾಯ್ ಸೋಕುಂಡು ಸಾರಿ ಮೊಲ್ಲಾಕ ಒಂದು ಬತ್ತಲ್ಲ ಆತ ಖಾಲಿ ಸಾರಿ ಸೋಕುಂಡಿಗೆ ಮಲ್ಲ ಜನ ಅವ ಪಾತೇರು ಜಿನನ ಕವಿನ ಅಂಚನ ದಾರಿ ಸಾರಿ ಪಾತೇರು ರುಚಿ ಟೆನ್ಷನ್ ಆಪುಂಡು ಗಂದ ವನಿತಕ್ಕ ಮಿಸ್ ಯು ಯಾಂದಾದ ಬಂಡೆ ಅಜ್ಜಿ ನೆರ್ನಾಗ ಈ ಪಾತೇದ ಜಗೆ ಅಜ್ಜಿ ಓಲು ದೀಪು ನೆರ್ನ ಎಂಕ್ ಯೋಗ ಇಜ್ಜತಿ ಯೋಗ ಉಂಡು ಯೋಗ ಮಸ್ತ್ ಉಂಡು ಬರು ಟೆನ್ಷನ್ ಅನ್ಪಚ್ಚಿ ತೂಲೆ ಎನ್ನ ಮದಿಮೆದ ಶಾರ್ಟ್ ಪಾಡ್ವೆ ಅವ ಹಾಂ ಇತ್ತಲುಂಡ ವಿಡಿಯೋ ಪೂರ ಅಜ್ಜಿ ಕುಸಲ್ ಮಂತಿನ ಮಾರ ಈ ಒಂಜಿ ಸೋಬಕ್ಕ ಲವ್ ಯು ತೂಲ ಅಕ್ಕ ಮದಿಮೆದ ಪಾತೆರುಚಿ ಪ್ಲೀಸ್ ಇಜ್ಜದು ಹಿಂಗ್ ಕೈ ಮಾತುಂಡ ಕುಸಲು ವಾ ಯಾನು ಪೂರೇರ್ನ ಅಕ್ಕ ಅಕ್ಕ ಪೂರೇರ್ನ ಅಕ್ಕ ಅದೇ ತೂಪುನು ಮೆಗ್ಗಿ ಅಕ್ಕಗ ಪನ್ಪುನಿ ಬೇಜಾರಿಜ್ಜಿ ಅವಂದು ನಿಖಿಲು ಪೂರ ಎನ್ನ ಅಕ್ಕನ ಏಜ್ ಉಂಡು ಬೇಜಾರಾಪುಂಡು ಈ ದಯಾನಂದನ ಒಂಚೂರು ತೊಂಬುದು ಶಿಪ್ಪುದಲ್ಪ ಕೊನ ಮಾರ ఆయన ಅಲ್ಪ ಬುಡು ಪಕ್ಕಡಿಸಿನಲ್ಲ ಈ ಶಿಪ್ಪುದಡೆ ಬೇಲೆಪು ఆయనೊಟ್ಟುಗು ಅಪ್ಪಗ ನಿಕ್ ನೆನಪಾಪುಜಿ ಆ ಬೇ ಶಿಪ್ಪು ಮಾತ ಒಚ್ಚರಿತ್ತಿನ ಕಡುಪುರ ಏನು ಇಜ್ಜಿ ಉಲ್ಲೆ ಆಲೆ ದಾದಂಡೆ ಗೊತ್ತು ಜಿಜ್ಜಿ ಉಲ್ಲೆಗೆ ವೈಡಿತ್ತು ಇನಿ ಎಂಕ್ಲಿಗೆ ಗೊತ್ತು ಕುಶಾಲುಂದು ಅಂದು ಶೋಭವನ್ನ ಸಾಂಡ ದಾಯಿ ಸೈಯರೆ ಅತ್ತ ಮಾರೆ ಹೊರ ಬೇಲೆಗು ಪೋ ಮಾರ ಯಾರು ನೋಡ್ರ ದೀಪ ಅನ್ಲೆ ತೊಂಬ ಮಾರೆ ಒಂಜಿ ಬೋಟದಡೆ ಆ ಮೀನ ಅಂಡಲ ಪತಕುಲಡೆ ತಿರ್ಗರೆ ಸುರು ಅಂಡ್ ಬೇಗ ರೀಚಾರ್ಜ್ ಮಲ್ಪಿ ಯಾನ್ ಎಂಚ ಮಲ್ಪುನು ಆಂಡೆಲ್ಲ ಈ ಸೋಬಕ್ಕ ಎಂಕ್ ಸಪೋರ್ಟ್ ಮಲ್ಜೀರ್ ಭಾರತಕ್ಕ ದಾದ ಸಪೋರ್ಟ್ ಮಲ್ಪೊಡಿತ್ತು ನಾನು ವನಸ ಅಂಡ್ ಸಿಪ್ಪುಗು ಬೇಲೆಗು ಇಜ್ಜಿ ಅನ್ನ ಅವು ಅಜ್ಜಿ ಎಪ್ಪಲ ಕುಸಲ್ ಮಲ್ಪೆ ಐಕ್ ಒಂತೆ ಮರ್ಲು ಪೊನ್ನನ್ನು ಬತ್ತೊಂದು ಬೇಲೆ ಮೀನ್ ಪೆಜ್ಜರೆ ಪೋಯರ ಬನ್ನಿ ಅತ್ತೆ ಆಯನ ದೀಪುನೊಟ್ಟು ಕೊಂಚರು ಬೇಲೆ ಮನ್ಪ ಆಯನ ತುದ್ದು ಕಲ್ಲ ಅಂದು ಆಯ್ ಬೇಲೆ ಮಂತೊಂದು ಲ್ಯಾಗ್ ಅಗತ್ಯಜ್ಜಿ ಆಯ್ ಬಂಡಾಯ್ತ ಇಂಕೆ ಯಾಪ ಮದಿ ಮ್ಯಾಂಡಲ ಆಪುಂಡು ಒಂದು ಈ ಮಾತ್ರ ಅಮ್ಮಸರ ಮಲ್ಪುನು ಪೊನ್ನು ಪೊನ್ನು ಪನ್ನೊಂದು ಹೆಣ್ಣು ಹೊಣ್ಣು ಮಣ್ಣು ಯಕ್ಷಿತ್ ಬತ್ತದು ಪೋಯಿನಿ ಮಾರ ಪಾಪ ವಿಡಿಯೋ ಶಾರ್ಟ್ ತೋಂಡ ಕಮೆಂಟ್ಸ್ ಮಲ್ಪಿ ಪೊನ್ನ ಅಂಡಲ ಅವು ಮೀನ್ ಬಡ್ಚಿ ಮೀನ್ ತಿನ್ಬುಜನ ಎಂಗ್ಲೆ ಮೀನ್ ಪಂಡ ಬಾರಿ ಮಾರ ಇತ್ತೆ ಸುಮಾರು ಸಮಯ ತಿಂಚಿಜ್ಜಿ ಮೀನು ಪಾಪ ದಾದಾಯನು ಮುಲ್ಪಾರ್ದು ಗಿರ್ತಿಜೇರು ಏರಿನು ಮೂಜು ಜನ ಪುನಿಯ ಶೋಭಾ ಬೇತಿಯಲ್ಲಿ ಇಜ್ಜಿರ್ನೇಟೆ ವನಿತಾ
ಪೊನ್ನನೊಟ್ಟಿಗೂ ಕುಲೊಂದು ಮೀನು ತಿನ್ನೋಡು ಇತ್ತೆನಾಳು ಪೊನ್ನೊಟ್ಟು ಕುಲೊಂದು ಮೀನು ತಿನ್ನೋಡು ఉందా ಕಬಾಬ್ ತಿನ್ನ ಮೀನು ಬೊರ್ಚಿ ಎಲ್ಲಿ ತಿನ್ನಾಗ ಅಂತ ಲೇಟ್ ಆಪುಂಡು ಮೀನು ತಿಂದು ಬೇಗ ನಿಂಗದಾಪುಂಡು ಬಕ್ಕ ಏರ್ಲ ಇಜ್ಜೇರು ಐಕ್ ಒನಸುಗು ಸೋಬದಾದ ಕಜಿಪು ಅಲ್ಲ ಈ ಚಿಕನ್ ಬನ್ನತ ವನಿತಾ ಎಂಚಿನಕ್ಕ ದಾದು ಬನ್ನಿ ಕಬಾಬ್ ತಿಂಡ್ರೆ ಬನ್ನಿ ಮೀನು ತಿನ್ನೊಡ್ಚಿಂದು ಚಿಕನ್ ಮುರು ಮೀನು ಫ್ರೈ ಬೋ ದೇವರೇ ಶೋಭಾ ನಿಕ್ಕ ಬಂಜಿ ಬೇನೆ ತಿನ್ನೊಡ್ಚಿ ಅವ ಮುರು ಮೀನು ಗ್ಯಾರಂಟಿ ಬಂಜಿ ದಯಬಂಡೆ ಎನ್ನ ಫೇವ್ರೇಟ್ ಅವು ಹಿಂಗೆ ಮಸ್ತ್ ಇಷ್ಟ ಆಯ್ತಾ ಮಂಡೆ ಹೆಂಗೆ ಕೋರು ಬೀಲಪುರ ತಿನ್ಬೋಂಡ ಐಡಿಯಲ್ಲ ಡಿಯಲ್ಲ ಹಾಯ್ ಹೆಂಗೆ ಬರ್ಚಿ ಪೊನ್ನು ತಿಕ್ಕ ಮುಟ್ಟ ಟೆನ್ಷನ್ ಆಗಿತ್ತು ಪೊನ್ನು ತಿಕ್ಕರ ಮುಟ್ಟ ಟೆನ್ಷನ್ಗೆ ಹೇಗೆ ಬರ್ಚಿಗೆ ಪೊನ್ನು ಪಡ್ ಈ ಪೆತ್ತನ್ ಸಾಂಕು ಐಕ್ ರಡ್ಡುಪ್ಪು ಪಾಡು ಬೇಗ ಮದುವೆ ಆಪು ದಿಯಾ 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 ಹೆಂಗೆ ಫ್ರೈಡ್ ಇಷ್ಟ ಒಂಜಿ ಸೀಡಿ ಮೀನು ದಿಯಾಗೆ ದಿಯಾ ಬರ್ಸಿಗು ಬೋಡು ದಾಯಗ ಟೆನ್ಷನ್ ಎರಿಗೆ ಟೆನ್ಷನ್ ಎರಿಗೆ ದಿಯಾ ಒಲ್ತಿರ್ದು ನೀಯೇ ಒಲ್ತಿರ್ದು ಪಾತೇರ್ನು ಇಜ್ಜಿ ಇಜ್ಜಿ ಬೊನ್ನು ಬೋಡು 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 ತಿಕ್ಕಲ ಮುಟ್ಟ ಟೆನ್ಷನ್ ಬೇಜಾರು ಉಂತಲ್ಲ ಪಾತೇರು ಚಿಯ ದಯಾನಂದ್ ಬರು ಒಂಜೊಂಜಿ ಬರ್ಪುಂಡು ಅಥವಾ ಅನಿತಾ ಒಂಜೊಂಜಿ ಬರು ಅಂಚಲ ಆಯ್ಜಿಂದ ಅಂಡೆಗೆ ಟೆನ್ಷನ್ ಅನ್ಪೊಚ್ಚಿ ಉಪ್ಪಿನಂಗಡಿ ಅಲ್ಲ ಉಪ್ಪಿನಂಗಡಿದು ದಿಯ ಬತ್ತೇರು ಯಾನು ರೀಚಾರ್ಜ್ ಮಲ್ಪೊಡೆ ಒಯ್ಕ್ಯಾ ಭಾರತ ಬರ್ಪಿನಿ ನಾಯ ಒಯ್ಕ್ಯಾ ರೀಚಾರ್ಜ್ ವನಿತಾ ರೀಚಾರ್ಜ್ ಇಜ್ಜಾ ವನಿತಾ ರೀಚಾರ್ಜ್ ಇಜ್ಜಾ ಎಂಕ್ ಬನ್ನ ಯಾನಿತ ಕಟ್ ಮಂತನ ಎನ್ನ ಪೂರ ಚಾನಲ್ ಎಂದು ಪೋಪುನಿಯಾ ಬೇತೆ ಆಯ್ಲ ಇಜ್ಜಿ ಮಗೆ ಆ್ಯಡಲ್ಲ ಇಜ್ಜಿ ಅಕೌಂಟ್ ಕಾಸು ರೀಚಾರ್ಜ್ ಮಾಡ್ಪಾರೆ ಇನ್ನು ಲಾಸ್ಟ್ ಅತ ವನ ಸಾಂಡೆ ಪೂರೇರ್ನ ಅಲ್ಲ ಶೋಭಾ ವನಿತಾ ದಯಾನಂದ್ ಮಾತಕ್ಕೇನೊಂದಿಲ್ಲೇರು ದಿಯಾ ವನ ಸಾಂಡ ಪಂಡದು ಎನ್ನಾತಿಜ್ಜಿ ಅಕಲ್ನ ಹತ್ರ ಇಜ್ಜ ಅಂದು ಗೊತ್ತಿಜ್ಜಿ ದಯಾನಂದ್ ವನ ಸಾಂಡ ದಯಾನಂದ್ ವನ ಸಾಂಡ ಯಾನು ತೂಪೆ ಪೊನ್ನು ದಯಾನಂದ್ ವನಿತಾ ದಿಯ ಮಾತೇರ್ನಾಗಲ್ಲ ವನಸಾಂಡ ಅಂದಕ್ಕೆ ಏನೊಂದುಲ್ಲೇರು ಆಂಡ ಇಜ್ಜ ಶೋಭಾ ಒಲ್ಲ ಪೋಯನಾ ದಿಯ ಎನ್ನವನೇ ಸಾತಿಜಿ ನಾನ ತೂಡು ಒಂತ ರೇಟು ಯಾನಿಜ್ಜಿ ಪೊನ್ನು ತೂಪುಜೇರು ಇದು ಉಪವಾಸ ಕುಲ್ಲು ಎನ್ನ ಆಂಡು ಅಲ್ಲ ಆಂಡಿಗೆ ಶೋಭನ ಉಪವಾಸ ಕುಲ್ಲ ದಾರಾಪುಜಿ ಒಂಜಿ ದಿನ ಅಂಚೆ ಉಯ್ಯ ದಾದ ಗೊತ್ತಿಲ್ಲ ಒಂಜಿ ಪೊರ್ತು ವರಸ್ ಬಿಡ್ಲ ಮಾರ ಸಪುರಾಪ ಈ ಚಾನಲ್ ಓಕೆ ಬಾಯ್ಸ್ ಕಮ್ಮಿ లేరు ಇಜ್ಜಿಂಡ ಅಕುಲು ಮರ್ಲು ಕಟ್ಟುವೆರು ಅತ್ತದಿಯ ಎಂದು ಇತ್ತೆ ಕಾಲಿ ಸ್ಯಾಂಪಲ್ ದುಂಬು ಮಿನಿ ಇತ್ತದು ನಮ್ಮಲು ಮರ್ಲು ಕಟ್ಟದು ಮುಲ್ಪ ಇಂಚಿನ ಪೂರ ಆತಿಡು ಪಂಡ ಅಂಚಿನ ಆತಜಿ ಪೂರ ತಮಾಷೆಗೊಂದೇ ಬರ್ಪೇರು ಮರ್ಲು ಕಟ್ಟೊಂದೇ ಇಪ್ಪೇರು ನೆಟ್ ಉಳ್ಳೇರು ಬಾಯ್ಸ್ ಏತುಲ್ಲೇರು ಆತೆ ಪೊನ್ನುಲ್ಲ ಉಳ್ಳೇರು ಇದೆ ಬಾಯ್ಸ್ ಒಂಜಿ ರಡ್ಡು ಬರ್ರೆತ್ತೆ ನನ್ನ ಬೈಜಿ ಪ್ರಕಾಶ್ ಬಡ ಆಪುಂಡು ಬಟ್ಟಲು ಬಾರ್ದು ಒನಸ್ ಮಲ್ಪ ಬಾರ ರೋಜು ಬೇತೇನೆ ಬಡ ಆಪುಂಡ್ಗೆ ಪೊನ್ನು ಕೇಂಡ ದಾನಿ ಸಪುರ ತಿನಿ ಕೇಂಡ ಅಕ್ಕ ಅಂಚನ ಮಲ್ಲೆಜ್ಜಿ ಪೂರ ತಿಂದು ತೋರ ಲಂಚಿ ಸಪುರ ರುಚಿ ದಿಯ ಏರು ದಿಯಾ ಪೊನ್ನು ದಾದಾ ಶೋಭಾ
ಇರ್ನ ನೇಮ್ ದಾದ ಎನ್ನ ನೇಮ್ ಭಾರತಿ ನೇಮ್ ಭಾರತಿ ಎನ್ನ ಚಾನಲ್ ದ ಆಪುದರ್ ಕುಡ್ಲ ಬಿರ್ವಾಸ್ ಸಪೋರ್ಟ್ ಮನ್ಪುಲ ದಿವಾ ದಿಯಾ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಲೈಕ್ ಮನ್ಪುಲೆ ದಿಯ ಉಪ್ಪಿನಂಗಡಿ ಇರ್ದಿಗೆ ದಯಾನಂದ ಮಂಡ ಕರಂಚಿನವ್ರು ಗೆಂಡ ಬಿಡ್ದು ಕೆಂಪಾತನು ರೆಡ್ ಪೂರ ಮಿಕ್ಸ್ ಇಲ್ಲೇರಿಯಾ ನಿನ್ನ ಅನ್ನೆ ಅಕ್ಕ ಚಾನೆಲ್ ಉಂಡಾ ಅದು ನಿನ್ನ ಓಂಡಿಯಾ ನಿನ್ನ ಅನ್ನೆ ಪೋಂಡು ಶೋಭಾ ಆಯ್ಪೋಯೆ ದಿ ಅಕ್ಕ ಚಾನೆಲ್ ಉಂಡಾ ದಾದಾ ಅಂಡ್ ಅರ್ನ ಅನ್ನಗು ಎನಿ ಸೀರಿಯಸ್ ಏರ್ ನನ್ನಗು ಏರ್ ಮೇಲೆ ಆನಂದ್ಗ ಪೊನ್ನಜ್ಜಿಗೆ ಪೊನ್ನು ಬೋಡಿಗೆತ್ತೆ ಮದುವೆಯಾರೆ ಆರು ಉಪ್ಪಿನಂಗಡಿಡು ಒಲ್ಪ ದಿಯ ಉಪ್ಪಿನಂಗಡಿಡು ಒಲ್ಪಗೆ ದಾದ ವನಿತ ಅಣ್ಣ ಬಸ್ ಸ್ಟ್ಯಾಂಡ್ ದ ಕೈತಲ್ ಬಸ್ ಸ್ಟ್ಯಾಂಡ್ ದ ಕೈತಲ್ಲಿಗೆ ಉಪ್ಪಿನಂಗಡಿ ವಾ ಬಸ್ ಸ್ಟ್ಯಾಂಡ್ ದೀಪಕ್ ಪನ್ಯಾ ಎರೆಗು ಉಪ್ಪಿನಂಗಡಿ ಬಸ್ ಸ್ಟ್ಯಾಂಡ್ ಕೈತಲ್ಲಿಗೆ ಉಪ್ಪಿನಂಗಡಿ ಬಸ್ ಸ್ಟ್ಯಾಂಡ್ ಕೈತಲ್ ದಾದಪ್ಪುನು ಇಲ್ಲಿ ಪುನಃ ಏಜೇತ್ ದಿಕ್ಕ ಒಬ್ಬೊಬ್ಬ ಬುರ್ಚಿ ಏಜೇತ್ಗೆ ದಿಯಾಗು ಪೊನ್ನುಂಡೆ ಎಸ್ ಅಲ್ಪದ್ದು ಒಂಜಿ ಮಿನಿಟ್ ನಾನು ಅಲ್ಪೊಂದು ಬೇರೆ ದಿಯಾಗಿ 24 ವರ್ಷಗೆ ಇತ್ತ ಪನ್ಪೆನ ಅಂದ ಮಂಗಿ ಎಂಗಿರೋ ಮಾಡು ಹೆಂಗೆ ಮತ್ತೆ ಬೇರೆ ಜನ ಬಡೊಂದು ದಿಯ ಆಯ್ಗ ದಿಯ ದಯಾನಂದ ಗೊಂಜಿ ಪೊನ್ನು ನಾಡ್ಲವ ಉಪ್ಪಿನಂಗಡ್ದ ಉಪ್ಪು ತಿನ್ಪಿನ ಜಾಸ್ತಿ ಬೋಡು ಎಬೇ ತೆಲಿಪುನು ಬೋರ್ ಮಂಡೆ ಉಪ್ಪಿನಂಗಡಿ ಫ್ಲವರ್ ಓ ರಾತುಂಡಿತ್ತೆ ಫ್ಲೈಯಾ ಎನ್ನ ಇಜ್ಜಿ ಒನಸು ನನ್ನ ಅವಡು ದಾನೆ ನಿನ್ನ ಇಜ್ಜಿ ಒನಸು ಇನ್ನು ಇವರು ತೊಂಡ ನಿಕ್ ಇಜ್ಜತ ದಯಾನಂದ್ ಎಂತ ಕೂಗು ಎಂತದ ಇದೆಲ್ಲ ಒಂದೊಂದು ಮಂಡೆ ಒಂದೊಂದು ಥರ ಉಂಟು ಎಂಕೊಂಜಿ ಪೊನ್ನು ಬೋಡು ದಿಯಾ ದಯಾನಂದ್ ಗೊಂಜಿ ಪೊನ್ನು ನಾಡ್ಲವ ಹಾಯ್ ಪೊಡ್ಂಜೋವೆ ಹಾಯ್ ಅಣ್ಜೋವೆ ಅಲೆ ಪೊನ್ನು ಕಂತೇರು ದೇ ದಯಾನಂದ್ ಅಲೆ ಬತ್ತೇರು ಪೊನ್ನು ನಾಡ್ದು ವನಿತಾ ಅಲ್ಲೇ ಪೊನ್ನು ಬೋಡಿಗೆತ ದಯಾನಂದ್ ಒಂಜಿ ಬುಲ್ತೊಂದುಲ್ಲೇರು ಮಾರ ಒಂಜಿ ಕಂಡ್ರೈಜ ಇಂಚ ಮನ್ಪೊಲ್ಯಾ ಪೊಣ್ಣು ಉಂಡು ದಯಾನಂದ್ಗೆ ಪಾಪಾರ್ ಕೋಡೆರು ದಿಂಚಿಕೇನೊಂದುಲ್ಲೇರು ಲೈವ್ ಓವರ್ ಆತುಂಡು ಗೊತ್ತಿಜ್ಜಿ ಯಾನಿ ಇತ್ತೆ ಬ್ಯಾಂಗ್ಳೂರ್ದು ವರ್ಕ್ ಮಲ್ಪುನಿ ಓ ಅಂದ ಬ್ಯಾಂಗ್ಳೂರ್ ವರ್ಕ್ ಮಲ್ಪುನಿಗೆ ಅಲ್ಲಿ ಪೊನ್ನತ ದಿಯಾ ಆಲ್ಮೋಲ್ ಪನಂದಿಲ್ಲ ಮಾರ್ರೆ ಇರಿಗೆ ದೇವೇರು ಎಡ್ಡೆ ಮಲ್ಪೇರು ವಿಚ್ ವರ್ಕ್ ಶೋಭಕ್ಕೇನು ನೀ ದಿಯಡಾ ದಾದ ಬೇಲೆಗೆ ವಿಚ್ ವರ್ಕ್ ಇಂಕ ಒಂಜಿ ಪಂದರ ಗೊತ್ತಾವ ಬಾಕಿ ಬಂತು ಎಂಕೇನ್ರ ಆತಂದು ವನಿತಾ ಚಾಮಲ್ಪುಲೆ ಪಿರಿದಿನ ಪೊನ್ನು ತುಂಡ ಬ್ಯಾಂಕ್ಡು ಅಂಚನ ಲಾನ್ ತಿಕ್ಕುಡು ದಿಯ ಎಂಕ್ ಲಾನ್ ಬೋರ್ಡು ಬ್ಯಾಂಕ್ಡು ಒಂತೆ ಲಾನ್ ಕೊರ್ಲೆ ಮಲ್ಪೆ ಬೇಗ ಬಲ ಬೇಗ ಬಲೆ ಮಾಲುಂಡ ವನಿತಾ ಬಾಯಿ ಪೊನ್ನು ಇಜ್ಜಿ ಒಂತು ಮಾರಯ್ಯ ಪೊನ್ನು ಬಂದು ಕೆಕ್ಕಿಲಿ ಕಟೊನ್ನ ಪೊನ್ನು ನೀ ವಾ ಬ್ಯಾಂಕ್ ಲಾನ್ ತೆತ್ತುಕೋಪಿರುಂತು ಈ ಲಾನ್ ತೆತ್ತಿ ಬೊಕ್ಕ ಮದಿ ಮೇಲ
ಇದೀಗ ಇಂದಿಟ್ಟು ಕ್ಯಾಶ್ ಬರ್ಪುಂಡ ಲೈವ್ ಇಟ್ಟು ಇಜ್ಜಿದೀಯಾ ಎಂಕ್ ವಾಚ್ ಅವರ್ ಕಂಪ್ಲೀಟ್ ಔಟ್ ಬಂಡದು ನೆಟ್ ಬರ್ಪುನು ಈತ್ ನೆಟ್ಟ ಬೈಜ್ಜೆ ಎಂಕ್ ಮಾನಿಟೈಸ್ ಆವಡ್ ಬಂದುಂಡು ಆಂಡ ಮಾನಿಟೈಸ್ ಆತಿಜಿದಿಯ ನನ್ನಲ್ಲ ಉಂಡು ಎಂಕ್ ವಾಚ್ ಅವರ್ ಕಂಪ್ಲೀಟ್ ಆವಡು ಆತಿಜಿ ಉನ್ನಸ್ ಉಸ್ಸು ಉನ್ಸು ಪನ್ನೀಲ್ பொண்ணுதான் அதை மல்பாரு ಅವದಾಯ ನಂದಿಗೆ ವನಿತಾ ದಾದ ಸ್ಪೆಷಲ್ ಫೆಡರಲ್ ಬ್ಯಾಂಕ್ ಕೋರ್ಮಂಗಳ ಬ್ರಾಂಚ್ ಎಂಕೊಂಜಿ 5 ಲಕ್ಷ ಒಂಜಿ ಲೋನ್ ಪಾಡ್ ಮಾರ್ರೆ ಇವತ್ತಿನಡ್ಡ ಅರ್ಜಿ ಕೊರ್ಪ್ಯಾನ್ ಒಂಜಿ 5 ಲಕ್ಷ ಬುರ್ಚಿ 30 ಲಕ್ಷ ಯಾವೆ ಇಲ್ಲು ಕಟ್ಟದು ಬಕ್ಕ ಲೋನ್ ಕಟ್ಟೋದು ಇಪ್ಪ దాదెక్క నిగులు పూర లాన్ తెప్పారు ఇంక పొన్ను బోడత ఐకే లాన్ తెప్పును పొన్నಗೆ ಈ ಮನ್ಪಂದ ಕುಲ್ಲು ಬರಿಟ್ಟು ವೆಜ್ಜಿಗೆ ದಯನಂದ ಬರಿಟ್ಟು ಕುಲ್ಲು ಲಾನ್ ತೆತ್ತದು ನಿ ಕೊಂಚ ಪೊನ್ನು ನಾಡ್ದು ಮದ್ವೆ ಅನ್ಪಗೊಂದು ಬಕ ಈ ಕಟ್ಟುವತ್ತ ಲಾನ್ ಓ ಗುಡ್ ಜಾಬ್ ವೆಜ್ ಇರೋದಿಲ್ಲಿ ಕೋರಿಂಡ ಸೋಬಕ್ಕೆ ಚಿಕನ್ ವೆಜ್ ಇರೀಗ ಏರು ಈ ಲೈವ್ಡ್ ಬರ್ಪುನ ಅಕ್ಕಲು ಫೇವ್ರೆಟ್ ಎಂಕ್ ಗರ್ಲ್ಸ್ಲ ಇಷ್ಟ ಬಾಯ್ಸ್ಲ ಇಷ್ಟ ಅಂಡ ಕರೆಕ್ಟ್ ಅದು ಎಡ್ಡೆಡ್ ಪಾತೆರ್ನ ಇಂಕ ಮಾತೆರ್ಲ ಇಷ್ಟ ಎನ್ನ ಲೈವ್ಡ್ ಬತ್ತಿನ ಅಕುಲು ಮಾತೆರ್ಲ ಅಕುಲು ಬೋಡು ಒಂದಿಜ್ಜಿ ಎಂಡ ಬತ್ತಿನ ಅಕುಲು ಎಡ್ಡೆಡ್ ಪಾತೆರೆರಡ ಇಂಕುಲು ಅಕುಲು ಮಸ್ತ್ ಇಷ್ಟ ಇತ್ತು ಎನ್ನ ಲೈವ್ಡು ಶೋಭಾ ಅವಡ್ ವನಿತಾ ಅವಡ್ ಅನ್ನು ಅಮೀನ್ ಅವಡ್ ದಯಾನಂದ್ ಬಕ ದೀಪು ಇತ್ತೆ ಆಯೆ ಬಕ ಎನ್ನ ಮಸ್ತ್ ಜನ ಇತ್ತೇರಿ ಎಂಕ್ ಯಾನು ಲೈವ್ ಆನ್ ಮಂತ್ನ ಎನ್ನ ಎಂಕ್ ಪಂಡ ಜನಕುಲು ಬರ್ಪುನ ಅಕುಲೆ ಫಸ್ಟ್ ಫಸ್ಟ್ ಎನ್ನ ಲೈವ್ಗೆ ಎಂಟ್ರಿ ಆಪಿನ ಶೋಭಾ ವನಿತಾ ದಯಾನಂದ್ ಇತ್ತೆ ಬರ ಸ್ಟಾರ್ಟ್ ಮಂದೇರು ತುಂಬ ಬರೋಂದಿತ್ತು ಜೇರು ಅರೆಗ್ ಲೈವ್ ತಿಕ್ಕೊಂದಿತ್ತು ಜದಾದನ ಆಯ್ತು ಹಿರೇಗೆ ಎಂಚ ತಿಕ್ಕೊಂಡು ಅಂಚೆನೆ ಬಕ ಇತ್ತೆ ಬಂದಾಗ ಮಾತ ಇಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಇಂಕ್ ಅಕುಲು ಮಸ್ತ್ ಇಷ್ಟ ಅಕುಲು ಬುರ್ಚಿ ಮುಕುಲು ಇತ್ತ ಈ ಅಂಚೆನೆ ಇತ್ತೆ ಬರೋದಿಲ್ಲ ಎಂಕ್ ಬೊಕ್ಕ ನಿಕುಲ ಇಷ್ಟ ಪಂಚ ಅಕ್ಕ ವಾಟು ಪ್ರಕಾಶರೆ ಓಲೆ ಪ್ರಕಾಶರೆ ಬೈಜೇರು ನನ್ನ ಬರೋಡು ಎಂತಕ್ಕ ಒಲ್ಲೆ ಅರೆಗ್ಲು ಬ್ಲೂ ಕೊರ್ಲೆ ಗಂಗಸರ್ ಉಂಡಾ ಮಂಡೆ ಮದುಮೆಯವರ ಬಲ್ಲಿ ಈ ಬಾಯ್ಸ್ ನಂಬರ ಬಲ್ಲಿ ಅಕ್ಕುಲು ಅರ್ಧಡು ಕೈ ಕೊರ್ಪೇರು ಯಾವ ದಯಾನಂದ್ ಗೊತ್ತಾಡತ ಬಾಯ್ಸ್ ಮದ್ಮೆಯವರಲ್ಲಿ ಅರ್ಧಡು ಕೈ ಕೊರ್ಪೇರು ಜಾಸ್ತಿ ಮಾತಾಡ ಬಿಜ್ಜಿ ದಾಲ ಶಿಪ್ಪುದಾರು ಏರಿಜ್ಜೇರು ಮಾತೆಲ್ಲ ಉಳ್ಳೇರು ದಿಯಾ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇವಾ ದಿನೋಲ ಲೈವ್ಗೆ ಬಲೆ ಜಾಲಿ ಆಪುಂಡು ಮೈಂಡ್ ಫ್ರೀ ಆಪುಂಡು ನಮ್ಮ ಮಕ್ಕಳು ಬಂದು ನಮ್ಮ ಪಾತೆಯನ್ನು ಒರೇ ಲೆಜ್ಜೇರು ಉಲ್ಲ ತೂಯಾರ ದಯಾನಂದ ಬಾಯ್ಸ್ ನಕ್ಲು ಮದುಮೆಯವರ ಬೆಲ್ಲಿಗೆ ಪೂರ ಮೋಸ ಮನ್ಪುನಕುಲು ದಾದ ಮನ್ಪುನು ದಿಯ ಮಾತೆರ್ಲ ಒಂಜೆಲ್ಲಕ ಒಪ್ಪುಜೇರದ ನಮ್ಮ ಕಾಯ್ತ ಐನ್ ಬಿರೆರ್ಲ ಒಂಜೆಲ್ಲಕ ಇಜ್ಜಿ ಅಂಚದು ಪುರ ಮಾತೆರನ್ನ ಒಂಜೆಲ್ಲಕ ನಮ್ಮ ಅಲತ ಮನ್ಪರಾಪುಜಿ ಕೆಲವರು ಸರಿಪೇರು ಕೆಲ ಸರಿ ಪೂಜೇರು ನಮ್ಮ ಆಕ್ಲಿನ ಆ ರೀತಿ ಇರ್ತುಪ ಆ ರೀತಿ ಆಕುಲು ನಮ್ಮನ್ನು ಟ್ರೀಟ್ ಮನ್ಪೇರು ತೂಪಿನಿ ಎಂಚ ತೋಜುನಿ ಎಂಚ ಲಾಸ್ಟ್ ವೀಕ್ ಬ್ರೇಕಪ್ ಆಂಡ್ ಕೈ ಕೊರ್ದು ಪೋಯೆ ಅಂದ ಐಕ್ ದಾದ ಗೊತ್ತುಂಡ ಐಕ್ ನಮ್ಮ ಅವೇ ಟೆನ್ಷನ್ ಉಂಡದ ಯಾನ್ ಒಂಜಿ ಪನ್ಪದಿಯ ಏತುಂಡಲ ಅಕುಲು ಪೋಯಿನಕುಲು ಪೋಡು ಅಕ್ಲೆ ಗೆನ್ಪೆರಿಗೆ ಬಲ್ಲಿ ನಮ್ಮ ಅದು ಅಕಲೆ ಪಿರಿಯಡ್ ಪೋಯ ನಮ್ಮನು ಪ್ರೀತಿ ಮನ್ಪೆರ ಪಿರಿಯಡ್ ಬೈಪಿರತ್ತೆ ಅಕ್ಲೇನು ನಮ್ಮನ್ನು ಮನ್ಪಡು ನಮ್ಮ ಅಕಲ ಪಿರಿಯಡ್ ಪೋಯರಿಗೆ ಬಲ್ಲಿ ಬೊಕ್ಕ ಒಂಜಿ ಅಕುಲು ಕೈ ಬುರ್ದು ಪೋಯರ್ ಪಂಡದು ನಮ್ಮ ಟೆನ್ಷನ್ ಮಂತ್ ನಮಕ್ ಬೇಜಾರಾಂಡಲ್ ನಮ್ಮ ಅವೇನು ಸೀರಿಯಸ್ ಒಂದೊಂಜಿ ನಿಕ್ಕೊಂಜಿ ಚಾಲೆಂಜ್ ಪಂಡ ನಿಕ್ಕೊಂದು ಬುದ್ಧಿ ಬತ್ತೀನಿ ಕಲ್ಪೈನಿ ಪಂಡೆಂಡದು ಮನ್ಪೊಡು ಎಡ್ಡೆ ಬೇಲೆ ಮತ ಮಂತದ್ದು ಕಾಸು ಮನ್ಪೊಡು ಅದಕ್ಕ ಮಾತೆಲ್ಲುಲ್ಲೇರು ಕಾಸು ಇಜ್ಜಿದ ಏರ್ಲಿಜ್ಜೇರು ಅರಿಗ ದಾದನ ಬ್ರೇಕಪ್ ಆತಂಡು ಐಕೆ ಅವು ಅಂಚೆನೆ ಏರ್ಲಂಚೆ ಬ್ರೇಕಪ್ ಆಂಡ ಆನನ ಬಗ್ಗೆ ಪಾತೆದ ಕೋಪನೆ ಬರ್ಪಿನಿ ಮದುವೆ ಬಲ್ಲಿ ಅಂಚ ಇಂಚ ಪಂಡದು ಪ್ರತಿ ಒಂಜಿ ಆನುಲ್ನ ಇಜ್ಜೇರು ದಿಯ ಅಂಚ ಎಡ್ಡೆಲ್ಲ ಒಪ್ಪೇರು ಹಾಳು ಒಪ್ಪೇರು
ಈ ಟೆನ್ಷನ್ ಮಲ್ಪಡ್ಚಿ ಅಕ್ಕ పొన్ను మత పొన్నులు అంచెనే ఉప్పేరా ఆనుల్లో పేరు పొన్నుల్లో పేరు ಮಾಲುಂಡ ಮಾರೆ ಮಾಲ್ ಪರೋಡು ಟೆನ್ಷನ್ ಆಪುಜಿ ಒರೀಲ್ ಇಜ್ಜೆರು ಮಾರೆ ಏರಿಗೆ ದಾದಾಡು ಅಬ್ಬೋ ದೇವರಮ್ಮೆ ಓಲಿತ್ತೇನೆ ದಾದನ ಮೂಲೇಡು ಪಾರ್ ಬತ್ತದು ಏರಿ ದಾದನ ದಿಯಾಗ ಬ್ರೇಕಪ್ ಆಣಿಗೆ దాదాపుర పనందున్నారు దాలెచ్చి మారే నిన్న దారత్ అక్క ఇంక్ ఓలా పొన్నులు ప్రీతి మల్పు చేరు దానే ఐగు ಒಂಜಿ పొన్ను ತುಲೆ ಮಾರೆ ಇಂಕ ಅಪ್ಪು ಜಾಯನ పొన్నರ್ ದಾಯಿಜಿ ಮಾರೆ ಇಂಕ ಕನಲ ಕಟ್ಟುಡು ಮಾರೆ ನಿನ್ನ ದಿಸೆಟ್ಟಿಂಗ್ ಕಂಜಿ పొన్నದು ಪುನನೆ ಮಂಡ ಬೆಚ್ಚಾತನೆ ಇಂಕ ಐಕೆ ಲವ್ ಮಲ್ಪೆರೆ ಬಲ್ಲಿ ಅರೇಂಜ್ ಮ್ಯಾರೇಜ್ ಆವೋಡು ಇಜ್ಜಿಂಡ ಪ್ರಾಬ್ಲಮ್ ಆಂಡ ಇಲ್ಲದಕ್ಕಲು ಇಪ್ಪು ಜೇರು ಅಮ್ಮನೆ ಸಯ್ಯೋಡು ಅಂದು ಪನೇಲ್ ಈ ದಾದಯ ವನಿತ ಕರ್ದಿ ಪನೇಲ್ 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 ಬನ ದಾದ ಪನೇಲಿಯ ಎನ್ನ ಅರೇಂಜ್ ಮ್ಯಾರೇಜ್ ದಾಯಿ ದಿಯಾ ಪೋಯ್ನಾ ವನಿತ ಒಂಜಿ ಗ್ಲಾಸ್ ಬೊಕ್ಕ ಸೋಡ ಕನರೆ ಈ ಜನಕ್ಕೆ ಮಂಡೆ ಬೆಚ್ಚನೆ ಇಜ್ಜಿ ಮಾರೆ ಮೂಲು ದಾದ ಬುರ ಒಂದುಂಡು పనివేలారిన ఇల్లు పని గొత్తాండు మారే వాళ్ళు ఎక్కడి నుంచి పనులు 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 ఉల్లాలి వనిత దాదు వనిత పనులు ಯಾನು ಸತ್ಯ ಪನ್ಪೆ ರೆಸಿಡೆನ್ಸಿ ಸ್ಕೂಲ್ಡು ವರ್ಕ್ ಮಲ್ತೊಂದು ಇತ್ತುನಿ ಒಂಜಿ ಫಂಕ್ಷನ್ ಆತಂಡು ಮಲ್ತೊಂದು ಇತ್ತುನಿ ಇರೆಡಲ ಪಾತೆರುನು ದಾಲ ಇಜ್ಜಂಡು ಅಂದ ಬೊಕ ಒಂತೆ ನಕ್ಕರೆ ಉಪ್ಪಾಡು ವನಿತ ಅಣ್ಣು ಅಜ್ಜಿ ಬತ್ತಲ್ ಅಜ್ಜಿ ಬತ್ತಲ್ ತೂಲ ತೂಲೆ ತೂಲೆ ಉಂಡು ಬಲೆ ಇರೆಗು ಸರಿ ರೀಡ್ ಮಲ್ಪರೆಗ ಅಪ್ಪಜ ಮಲ್ತೇತಯ್ಯ ಅವನು ಶೋಭಾ ಐಸ್ ಉಂಡ ವನಿತ ಐಸ್ ಕ್ರೀಮ್ ಉಂಡಾವಾ ಉಂಡು ಐಸ್ ಕ್ರೀಮ್ ಆವಾ అమ్మసర అంది అన్నట్టు కళ్యాణ పోండి శోభ కరెన్సీ శోభ ఇనికి ಲಾಸ್ಟ್ ಪದ್ರಡಂಟೆ ಐಸ್ ಕ್ರೀಮ್ ಈ ರೀತಿಲಿ ಯಾನ್ ತಿಂಡೆಡ್ತೆ ಲಾಯ್ಕವ ಮಾರ ಎನ್ನ ಸೀತ ಪೋಯರನಿಗೆ ಏನು ಜಿ ದಿಯ ಪೋಯ್ನಾ ದಿಯ ಜಲಿ ಜಾ ಜಲಿ ಮದಿಮೆ ಆವಡಿ ಅಕ್ಕ ದಾಯ ಪಂಡ ಪ್ರಾಯ ಅನಗ ಉಸರು ದಾದಿನಪ್ಪಗ ಏರಿಗ್ಲೆ ಎಲ್ಲ ಉಪ್ಪು ಜೇರು ಬೆಚ್ಚ ನೀರು ಕೈ ತಕೊರು ಬೇಲದೆಲೆಂದಿಲೆ ಬೇಲದಕ್ಕು ದಿಕ್ಕು ಇರುತ್ತೆ ಒಂಜಿ ತಿಂಗಳು ಒಂಜಿ 15,000 ಕೊರಂಡ ಇಲ್ಲಾಡ ಬೇಲದಕ್ಕು ಒಂಜಿ ಅಜ್ಜಿ ಅಂತ ಕುಲ್ಲ ಉಸರಿಜಿನ ನೀರು ಬೆಚ್ಚಂದು ಕೊರ್ಪೇರು ನುಪ್ಪು ಕಚ್ಚಿ ಪನ್ಪೇರು ಕುಂಟರ್ದು ಬೇರು ಬಾಜಂದ ಎಕ್ಕೇರು ನೆಲ ಹೊಚ್ಚುವೇರು ಬಕ್ಕ ಬಯ್ಯ ಪೋಪೇರು ಬೇಗ ಒಂಜಿ ಗ್ಲಾಸ್ ಕಡಲೆ ಒನಿ ಪೋಯ್ನಾ ಅನ್ನ ಬ್ರೇಕಪ್ ಪಂಡೇರು ಪೋಯೇರು ಅಂದು ಬೇಜಾರ ನನ್ನ ಪಾಪ ಓಕೆ అది ఒల్లాలి బట్ అమ్మ ఇజ్జంది నా మగలేను ಬಲ್ಲಿ ತಪ್ಪು ಅಮ್ಮ ಇಜ್ಜದಿಯಾಗ ಈ ಊರ ಟೆನ್ಷನ್ ಮನ್ಪೊಚ್ಚಿದೀಯ ಕ್ಯಾರೆ ಮನ್ಪೊಚ್ಚಿ ಈ ನಿನ್ನಾತಿಗೆ ಬೇಲೆ ಮಂತೊಂದಿಪ್ಪು ದೇವೇರಿಗೆ ಬೇತೋಜಿ ದೇವೇರು ಒಲಾಂಡಲ ಸಾದಿ ಮಂತ್ ಕೊರ್ಪೇರು పోయిన పోండత బుడ్డ అక్కలేకి వెళ్ళ తిక్కుండు ఇತ್ತೆ ఈ ఇంచ నిక్కు ఈ తెట్టే పోయి నీ అక్కలేకి నన్ను దాదమ్మ తాపును పండదు దేవేరికి ಗೊತ್ತುಪ್ಪುನತ ಈ ಅವೇನು ಪೂರ ಮಂಡೇಡು ಬಿಡು ಮಂಡೇಡು ತೆಪ್ಪು ದಾಲಾಪಜಿ ಆಕಳು ಆಯಗ ಕುಡಿರ್ತಿ ತಿಕ್ಕನಾಗ ನಿಕ್ಕು ತಿಕ್ಕುಜಾ ಅವೇನಿದಿಲ್ಲ ಮಂಡೇಡು ಆಯ ಪೋಂಡ ಪಾಡು ದಾದನ ಆ ತೇಟು ಎತ್ತೀನಿ ಆ ತೇಟು పోయి ಬಿಡು ಒಳ್ಳೆ ತಿನ್ನರ ದಾದುಂಡು ತಿನ್ನರ ಉಂಡು ಡಬ್ಬೇಡು ಬೇಜಾರ ಮಲ್ಪೋಚಿ ಲೈಫ್ ಈಸ್ ಅನ್ಪ್ರೆಡಿಕ್ಟೇಬಲ್ ಈ ನಮ್ಮನ ಇಂಗ್ಲೀಷ್ ದಪ್ಪ ದಪ್ಪದ ಬರೆಡ ಓಡೆಯ ಮಂಡೆ ಪೋಪುನೆನ್ನ ಒನ್ ಡೇ ಎವ್ರಿಥಿಂಗ್ ವಿಲ್ ಬಿ ಫೈನ್ ಬೆಚ್ಚದಾದುಂಡು ಗೋಲಿ ಬಜೆ ಮಂತಂದುಲ್ಲ ಉಂತಲೆ ಲವ್ ಮಲ್ಪರ ಬಲ್ಲಿ ಆ ಲಾಸ್ಟ್ ಅನ್ನಗ ಒಗರ್ನೆಗೆ
ಮಾತ ಪಾತೆರ್ದೇವಕ್ಕ ಲಾಸ್ಟ್ ಓರಿನ ಓಲಾ ಮಂಡೆ ಪುಂಡಲ್ಲ ಇಂಚ ತೂಪಿನಿ ಅವೆನ್ ತೂಪಿನಿ ಅಲ್ಲಿ ತಗ ಬರೇಪಿನ ಲವ್ ಮಂಪರ ಬಲ್ಲಿ ದೆತ್ತು ದಕ್ಕುನು ಒಂಜಿ ಮೆಸೇಜ್ ಆತೆ ಎಂಕ ಅಮ್ಮ ಇಜ್ಜೇರು ದಯಾನಂದಗ್ಲ ಅಮ್ಮ ಇಜ್ಜೇರು ಎಂಕ ಅಮ್ಮ ಇಜ್ಜಿ ಮೆಗ್ದಿ ಇಜ್ಜಿ ಬೆಚ್ಚ ಬೆಚ್ಚಕ್ಕೆ ಗೆಂಡ ಉಂಡು ಕಂತು ಕೊರದೊಂಡೆ ಇದಿಲ್ಲ ಐಟೆ ಚೆಕ್ ಮರೆ ರೀಲೆ ಇಜ್ಜೇರು ಪರಿಹಾರ ಉಂತುಲೆ ಪ್ರಕಾಶ್ ಬರ್ವೇರು ಮೆಗ್ದಿ ತೀರ್ನ ಟೆನ್ಷನ್ ಅಮ್ಮ ತೀರ್ನಿ ಅಪ್ಪಗಂಡ ಇರೆಗ್ಲ ಬುರ್ಚಿ ಎನ್ಕ್ ಪಪ್ಪ ಇಜ್ಜೇರು ಒಂಜಿ ಪ್ಲೇಟ್ ಗೆಂಡ ಕೊರ್ಲೆ ದಾದಾ ಅಂಡ ಮೂಲು ಈ ಪೊಂಜು ದಾಯೆ ನೆರ್ಪುನಿ ಏರು ನೆರ್ಪುನಿಯ ದೀಪಕನ್ನ ಮೆಗ್ದಿ 18 ತೀರ್ನಿ 19 ತೀರ್ನ ಮಾಲ್ಪರ್ಪಿನ ಒಂಜಿಲ ಇಜ್ಜೇರು ದಯಾನಂದ್ ದೀಪು ಪೋದಾರ್ನೊಟ್ಟು ಗೊಂಚಿರು ಕುಲ್ದು ಪರ್ಲೆ ವನಿತಕ್ಕ ಪೊನ್ನುಂಡೆ ತೂಕ ಪನ್ನೆ ಸೋಬಕ್ಕ ಪೊನ್ನುಂಡಗೆ ಅವು ಇಂಚೆನಿ ವಿಷಯ ಅವು ಮೋಲ್ ಬತ್ತಲ್ಲ ದಿಯಾ ಪಾಪ ಬ್ರೇಕಪ್ ಆಂಡಿಗೆ అయిపోయి ಈಗ ದಾದ ಮನ್ಪುನ್ ಪೋಯಿನ ಪೋಂಡು ಇತ್ತಿನ ನಮ್ಮ ಪೋಡಂಚಿ ಟೆನ್ಷನ್ ಮನ್ಪೋಚಿ ದಿಯಾ ಈ ಟೆನ್ಷನ್ ಮನ್ಪೋಚಿ ಮಾತಾಡ್ಚು ಪೂಜೆ ಕೆಲವು ದಾದನ ಆತನ ದಾದನ ಬೇಕಿ ದಾದಿ ಶೋಭಕ್ಕ ಒರೋರ ಬೇಜಾರಾಪುಣ್ ಪೊನ್ನುಲೆಗು ಅಮ್ಮ ಅಂಡಲ್ಲ ಬೋಡು ದಾಲ ಪನ್ನರೆ ಬೋಡಿಪುನೆ ಅಮ್ಮತ ಕಷ್ಟದ ಅವಡು ದಾಲ ಅವಡು ನಮ್ಮ ಫಸ್ಟ್ ಬೋದ್ ಪನ್ಪುನೆ ಅಪ್ಪೆಡ ಬೊಕ್ಕ ಬಾಕಿ ದಕ್ಕಡ ಪನ್ಪುನು ಐಕ ಅಮ್ಮನೆ ಅತ್ತ ಸೊಲ್ಯೂಷನ್ ಕೊರ್ಪಿನಿ ಅಂಚ ಮನ್ಪುಚ್ಚಿ ಮಗ ಇಂಚ ಮನ್ಪುಚ್ಚಿ ಮಗ ಪಂಡದು ಎಂಕ್ ತಿಕ್ಕೋತೆ ತಿಕ್ಕುನ್ ಟೆನ್ಷನ್ ಮನ್ಪೊರ್ಚಿ ಎನ್ನ ಮೆಗ್ದಿ ತಿನ್ನಗ ಎಂಕ್ ಜಾಬ್ ತಿಕ್ಕುಂಡು 1 month ಆತನ ಆತೆ ಅಂದ ದಾದ ಮನ್ಪುರ್ ಶೋಭಾ ಒಂಜತ್ತು ಒಂಜಿ ದಿನ ಪೋಪಿನಿ ಮಾತೆರ್ಲ ಪೋಪಿನಿ 50% ಅಲರ್ಟ್ ಡಾಟಾ ಪೋಂಡೆನ್ನ ಗುಡ್ ನೈಟ್ಗೆ ದಾದ ಮಾರ್ರೆ ಒಂದು ತಿರ್ಗುನೇಟ ಉಂತುಲೇವಾ ತಿರ್ಗುನೇಟ ಉಂತುಲೆ ನನ್ನ ಪೋಡ್ಚಿ 50% ನೋ ಟೆನ್ಷನ್ ತಿರ್ಗುನೇಟ ಉಂತುಲೆವಾ ಬಕ್ಕ ಪೋಂಡ ಪಾಡ್ ಎಲ್ಲ ಪಾಡುವೆ ಐಕೆ ಲವ್ ಮನ್ಪರವಲ್ಲಿ ಎಡ್ಡೆ ಗುಣ ನಡತೆದ ಪುನ್ನು ತಿಕ್ಕುಂಡು ಕಾತನ ಖಂಡಿತ ತಿಕ್ಕೊಂಡಿರಿ ಮಸ್ತ್ ಲೈಫ್ ಅಪ್ ಆ್ಯಂಡ್ ಡೌನ್ ತಿಯನ ಓಕೆ ದಾಲಾಪಜಿ ಶೋಭಾ ಇತ್ತೆ ಖುಷಿರುಲ್ಲದ ಅವೇ ಒಂಜಿ ನಿಕ್ಕೊಂಜಿ ಗಿಫ್ಟ್ ದೇವೆರ್ ಕೊರ್ದ ರೀಚಾರ್ಜ್ ಮಲ್ಪಡ 19 ಬೊರ್ಚಿ ಶೋಭಾ ದಾದೆ ಪೂರ ಸ್ಯಾಡ್ ಪಾತೆರ್ನು ಏರು ದಿಯಾ ಬರ ನೆಟ್ ಲೈವ್ ಬತ್ತಲ್ ಹೊತ್ತಿ ಹಾಲ್ ಪಾತೆರ್ನಿ ದೀಪಕನ ಕೋಪನ ಕಾಪು ನಡೆ ಮುಟ್ಟ ಇಜ್ಜಿ ಕಾಪು ನಡೆ ಮುಟ್ಟ ಕಾಪುಜ್ಜಿಗೆ ಬೊಕ್ಕ ದಾದ ಮಲ್ಪನು ಆಡು ಜೋ ಒಡೆಪಯ್ಯರಿಯೇ ಎಲ್ಲ ಮಿನಿ ಪಾಡನ ಇನ್ನು ಏರ್ಟೆಲ್ ಆರ್ ಜಿಯೋ ಬೊಚ್ಚು ಶೋಭಾ ಪಾಡು ಟೆನ್ಷನ್ ಮನ್ಪುರ್ಚಿ ಎಲ್ಲ ಕಾಂಡೆ ಪಾಡ್ವೇನು ಪಾಡು 50% ಇತ್ತ ಗಂಟೆ ಎತ್ತಾಂಡು ಇದಕ್ಕೆ ಬರು 50% ఉండత దాదా పోండి పూపు నుంచి ಬಾಯಿಗೆ ಯಾನ್ ಕೋಪತ್ತು ಶೋಭಕ್ಕ ಈ ಭಾರತಕ್ಕ ಸ್ವಾಮೀಜಿಲಕ್ಕ ಪಾತೆರಂದುಲ್ಲೇರು ದಾದಾ ಅಂಡು ಸ್ವಾಮೀಜಿಲಕ್ಕ ಬಂಡೆ ಪಾತೆರ್ನಿ ಆಲ್ ಪಾಪ ದಿಯಾಗ ಬ್ರೇಕಪ್ ಆಂಡ್ಗೆ ಅವನಿ ಪಾತೆರ್ನಿ ಹಾಲು ಅವನಿ ಅನ್ಪಾಂಡ ಒಂದಿತ್ತೀನಿ ಅವು ನಮ್ಮ ಲೈಫ್ದ ಪಾತೆರ್ನಿ ಅಂದು ಅವನೇ ಪಾತೇನೆ ಬೊಕದಾಲತ್ತು ಪಂಡ ಅಂಚ ಪ್ರಾಬ್ಲಮ್ ಆತುಂಡ ಅಲ್ಲಿಗ ಏರಾನ್ ಲವ್ ಮಂತದ ಬ್ರೇಕಪ್ ಆದ ಅವು ಟೆನ್ಷನ್ ಉಪ್ಪಲ್ ಪಾಪ
1 GB ಪಾಡ್ವೆ ಸಿಮ್ ಓಪನ್ನೆ ಎನ್ನ ಏರ್ಟೆಲ್ ಮಾಲಿಜ್ಜಿ ಮುಲ್ಪ ಏಡಲ್ಲಿಜ್ಜಿ ಮಾರ್ರೆ ಇಜನೆ ಅಕೌಂಟ್ ಇದ್ದ ಪಾಡ್ಪದ ಮುಲ್ಪಲ ಏರ್ಲಿಜ್ಜಿ ಪಾಡ್ನಕಲ್ ಚೆಂದ ಓಕೆ ಸೊಬಕ್ಕ ದಾದಾ ಮಾಲ್ದಂತೆ ಬಂಗಾಂಡು ಏಪಲ ಪರ್ರಬಲ್ಲಿ ಒಂಚೂರು ಕುಲ್ಲೆದ ಆಲಾಪುಜಿ ತೆಲಿಬೋಡ ಇರೇ ತೆಲಿಬೋಡ ಅಂಜವ ತೆಲಿಬೋಡ ವನಿತಾ ಒಂಚೂರು ತೆಲಿಗಂತ ಕೋರರಿ ಉಪ್ಪು ಬಾರ್ದು ಬೆಚ್ಚ ತೆಲಿಂಡಾ ತೆಲಿ ಬರ್ಲೆ ದಾಲಾಪುಜಿ మొగులు మాల్దానే పాతేరుండు ఎంకు పొన్ను తూపు మాలిచ్చిండ కై కడుకుంబారుండు దాది దర్శన బరపుండు ఐరేగు ఉండు కూరారే కొంచెరు దాదే కజిపన్న వనిత ಆಯ್ ಬೋರ್ಡ್ ಕಜಿಬುದಾದ ಮನ್ ಮೀನತ ಅವಳು ಕಡಲ್ಡು ಲಾಗಿ ಲಾಗಿ ಪೆಜ್ಜಿ ಪೆಜ್ಜಿ ಬಾಡ್ನಾಂಡು ಮೀನು ಮಾಲ್ಪರಂದೆ ಬಾಯ್ಲ ಮಗುರುಜಿ ನಾಳೆಯ ಮಗುರುಜಿ ಯಾನ್ ಮಾಲ್ದ ಐಕಿಜ್ಜಿ ಸೋವಕ್ಕಾಗ ಇಷ್ಟ ಇಜ್ಜಿ ಒಬ್ಬ ದೇವರೇ పొన్నోండియే మాల్ నిగిలిగు కర్మన పొన్నోండియే దేవా పొన్నాట్లే మారాయ కొంచి పర్పినకులు ఏం కాపుజి ಅಂಚ ಪರ್ಪಿನಕುಲ ಆಪುಜಿ ಬಂಡದು ಮುರಾನಿ ದೀಪುನ ಅಮ್ಮೇರ್ನ ಬಾರನ್ ಮಾರ್ಪೈನದ ಎಲ್ಲ ಸಂಕ್ರಾಂತಿ ಕೈ ಕುಂಬಾರುಂಡು ಸಂಕ್ರಾಂತಿ ಕೈ ಕುಂಬಾರುಂಡುಗೆ ಮಾಲ್ಗೋಡು ನನ ಬರ್ರಜ್ಜಿ ಎಂಕಲಾಪುಜಿ ಯಾನುವಾ ಸಂಕ್ರಾಂತಿ ಪೋತುಜಿ ಇಂಬೇರ್ ಇದಮುಟ ಯಾಲ್ನ ಪೋತುಜಿ ಇರೆಗ್ ಆಯ್ಜುಡ ಮಲ್ಲೆಜ್ಜಿ ಶೋಭಾ ಮ್ಯಾಮ್ ಇಂಕ್ ದೇವೇರು ಎಡ್ಡೆ ಮಲ್ತಿಜೇರ್ ಐಕ್ ಅಂಚ ತೇರ ಬಣ್ಣ ಇಂಕ್ಲ ಮಂದಿಜೇರ್ ಯಾರ ಇಂಕೆ ದೇವೇರ್ನಿಗೆ ಪೋಪುಜಿ ಅಮ್ಮೇರಿಗ್ ಡಿವೋರ್ಸ್ ಕೊರಿಯ ಇರೆಗ್ ಮಾಲ್ ಇಷ್ಟ ಇಜ್ಜಿ ಪಂದ್ ಸೋಬಕ್ಕ ಪ್ರಕಾಶರೇ ಓಲರ್ ಕೋಡೈ ಮಾತ ಪೋಯ್ಬಕ್ ಕಮೆಂಟ್ ಮಾಡ್ಬೇರು ಇನ್ನು ಇಜ್ಜಿರ್ನ ಲೈವ್ ಮಂಟದು ಎಂಕ್ ಪೊನ್ನು ವಾ ಸಂಕ್ರಾಂತಿನ ಬರ್ಚಿ ಸಿಂಗಲ ಬರ್ಚಿ ಎಂಕ್ ಖಾಲಿ ಪೊನ್ನು ಬೋಡು ಅರ್ನ ವಿಡಿಯೋ ಕಮೆಂಟ್ಸ್ ಮಲ್ಪಿ ದಯಾನಂದ್ ಮಾಲ್ದಾರಿಜ್ಜೇರು ಪ್ರಕಾಶ್ ಬೈಜೇರು ಮಾರ್ರೆ ಬರ್ಪೀರಿ ಕೋಡೆ ಲೇಟ್ ಮೆಸೇಜ್ ಮಂದಿತ್ತೇರಿ ಇಂಕ್ ಅಲ್ಲ ಬತ್ತೀನಿ ಯಾ ಎಡ್ಡ ಔಷಧ ಉಂಡು ಮಾರ್ರೆ ಜೊತೆ ಬರ್ತೇನೆ ಪ್ರಕಾಶರ್ ಬತ್ತೇರು ಮಾಲ್ ಕಂತೇರು ಅಲ್ಲೇ ಪರ್ಲೆ ಪೊಯ್ ಮಾಲ್ ಕಂತಾರ ಮಾಲ್ಕಂತಾರ ಪರ್ರೆಗು ಅಪ್ಪ ದೇವರೇ ಪುದರ್ದಾದ ಉಂಡು ವಿಡಿಯೋದ ಕರ್ಮದ ಮಾಲಿಗೆ ಪುದರ್ದಾದ ಉಂಡು ವಿಡಿಯೋದ ಪ್ರಕಾಶರೇ ಕುಲ್ಲುಗ ಅಡ್ಡಬೂರುಂಡೆ ಮಾಲ್ಬೋಡ ಇದು ಕಂತಿಜಾರ ಪಾಪಾರ ಕನ್ಪರ್ ಬಂದು ಬಾಯಿ ನೀರೇ ಹರಿಪೋನಿ ವನಿತ 2 ಗ್ಲಾಸ್ ಬೊಕ್ಕ ನೀರು ಬೊಕ್ಕ ದಾದೆ ಬೊಕ್ಕ ಉಪ್ಪಾಡು ಬೇಗ
ಹೌದದೇ ವನಿತಾ ಯಾನು ಕರೆಕ್ಷನ್ ಮಲ್ತದ ನಿಕಲ್ಡ ಮರ್ಲುಗಾಟುನು ಮುಲ್ಪ ಒರಿಯಾಗ ಟೋಟಲ್ ಕಮ್ಮಿ ಆತುಂಡು ಆಂಡ್ ಎಲ್ಲ ಜೋಕುಲು ಅಮ್ಮ ಬತ್ತದು ನಿಕ್ಕ ಹಾಕುದು ಬೇರೆ ಬತ್ತದು ರೆಡಿ ಉಂಡು ಸೋಬಾ ಯಾನು ತಾರದ ಕಟ್ಟೆಡು ಕುಲ್ದಿರಿ ಮಾಲ್ ಕಲ್ಪೇರು ಬಂದು ಈ ತಾರ ಕಟ್ಟೆ ಕುಲ್ದಾರ ಮಾರ ಮಿತ್ತು ತುಲೆ ಮಾರ ಬೊಂಡ ಮೀನು ಬೂರು ಮಂಡೆಗು ಎಂಕ್ பொண்ணு கண்பேரு பந்து காத்துக்குள்ளிನಿ ಕುಡಿಕಲು ಅದೇ ಎಗ ತುಂಬೇ ಪುದಾರುಂಡು ಸ್ಟ್ರೈಟ್ ಮಿನಿಸ್ಟರ್ ಬಂದು ಅತ್ತೆ ದೇ ಪ್ರಕಾಶ್ ಮುಲ್ತುಲೆಗೆ ದಯಾನಂದ್ಗೆ ಪಾಪ பொண்ணு ಕನಪುಜರ್ ಮಾರ ನಿಕಲು ಮಾಲ್ ಕನಪ ದಯಾನಂದ್ பொண்ணு ಇಜ್ಜಿ ಓ ಮಾಲ್ ಕಂದಾರು ಕಮ್ಮಿ ದನ ಜಾಸ್ತಿ ದನ ದಿ ಅಕ್ಕ ಪೋಯರ ಅವ ಅಕ್ಕತ್ತಿ ತಂಗಿ 24 ವರ್ಷ ಐಕ್ ಎಡ್ಡೆ ಮಲ್ಕನ್ನೆ ಅದು ತಂಗಿ ಓ 2,000 ದನ ಮೋಮೋಸ 2,000 ಕೊಡ್ದು ಮತ್ತೆ ಪರ್ಪರತೆ ಸೂಪರ್ ಅವಳ ಬೇಜಾರು ಉಲ್ಲೇರತೆ ಪಾಪ 2,000 ಅದಾವು ಮಾಲ್ ಓ ಮಾಲವು ಓ ವನಿತಾ ಓಲುಂಡಿಯೇ ಚಕ್ಕುಲಿ ಬ್ಲೆಂಡರ್ ಕಂದಾರೆಗೆ ದಾಯಿಗೆ ಎಡ್ಡೆಣ್ಣು ವನಿತಾ ಗೊತ್ತುಂಡ ಅದು ಎಡ್ಡೆಂಡುಗೆ ವನಿತಾ ಗ್ಲಾಸ್ ರೆಡಿ ಮಲ್ಪಲೆ ಅತ್ತು ಮಾರೆ ವನಿತಾ ನಿಕ್ ಗೊತ್ತುಂಡ ಎಡ್ಡೆಂಡುಗೆ 2,000 ಬ್ಲೆಂಡರ್ ಕನಲೆಂದು ಬ್ಲೆಂಡರ್ ಎಡ್ಡೆಂಡು ರೆಡಿ ಒಂಚೂರು ವನಿತಾಗ್ಲ ಕೊರ್ಲೆ ಅಲ್ಪ ಒಂಜಿ ಗ್ಲಾಸ್ ಜಾಸ್ತಿ ಕನ್ನಾಡು ವನಿತ ಜಾಸ್ತಿ ಬರಿಟ್ಟು ಕನಾಯ ಒಂಜಿ ಇಲ್ಲೇ ಗ್ಲಾಸ್ ಬರಿಟ್ಟು ಹೋದು ಬರ ಮೂಕ ಕೈ ಬರ್ತದು ಈ ರವೆ ಬರ್ತದೆ 2,000 ನಾನ ಈತ್ನೇಟ ಕಮ್ಮಿದಾನ ಎಂಕೊಂಜಿ ಪೊನ್ನುಲ ಮಲ್ತುಂಡ ಯಾನು ಮಾತ್ರ ಅಲ್ಲಿನ ಮದುವೆ ಲಾಪೆ ಅಲ್ಲಿನ ಬ್ರೇಕಪ್ ಮಲ್ಪುಜಿ ಅಲ್ಲಿನ ಈ ಜನಕ್ಕೆ ನಿದ್ರೆ ಡಬೇನೆ ಪಾತಿರ್ನಾ ಪುಂಜೋ ಕೊಂಜಿ 90 ಕೊರ್ಲೆ ಅಂದು ಮಾರ್ಲ ಕೊರ್ಲೆ ಯಾ ಭತ್ತ ಎಂದು ಸಿತಾತನ್ ದೊಂಡ ಕಿರ್ಮುಂಡು ಒಂಥರ ಪುಡು ದೇವರೇ ತರಬೇನೆ ಪುರ ಒಂಜಿ ಚೂರು ಪಾಡವ ಬರಿಟ್ ಬರ್ಪೆ ಶೋಭಾ ಬೊಕ್ಕ ಮಂಚೆನೆ ವನಿತಾಗೂ ಗೊತ್ತುಂಡು ವನಿತಾಗ ಗೊತ್ತುಂಡಾ ವನಿತಾಗೂ ಗೊತ್ತುಂಡು ಆರು ಚೂರು ಚೂರು ಪಾಡುವೆರಿಗೆ ಬರೀ ಇಟ್ಬೋದು ಬೊಕ್ಕ ಮಂಚೆನೆ ಶೋಭಾ ಎಡ್ಡೆ ಮಾಲಿ ಅಂದ ಅಕ್ಕ ಓ ಪೊನ್ನಕ್ಕ ಉಂಡಾ ಉಲ್ಲೆ ಕರೆಕ್ಷನ್ ಬಂದ್ಬೇ ಪೇಪರ್ ಅಂದ ಮತ್ ಮಲ್ಪು ಪ್ರಕಾಶ್ ರೇ ವನಿತಾಗ ಬೋಡ ಆ ಪೊಂಜು ಫುಲ್ಲು ಕೊರಡತೆ ಹೆಂಗ್ ಬುರ್ಚಿ ಮಾರ ಚೂರ್ಯಾವ ಸೀತಾಗ ಪರಲಿಗೆ ಅದು ಎಡ್ಡೆ ಮುಂಚೆ ಪಾರ್ದು ಕೂರಾವ ಶೋಭಾ ಹೆಂಗ್ ವನಿತಾ ಎಡ್ಡೆ ಮುಂಚೆ ಪಾರ್ದು ಕೋರು ಪೊಂಜು ಕೊರ್ಲ ಪರ್ ದೇ ಓ ಆಂಜವೆ ನಿಕುಲು ಗಂಗ ಬರತ್ತೆ ಅಲ್ಪ ದಯಾನಂದ್ ಪಾಪ ಕರ್ದಿಂಚಿ ಪೊನ್ನು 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 ಪನ್ಪುಂಡದ కొంచెం పొన్ను కంటే జయప్రకాష్ రేగు ಸೀತೆಗೆಡ್ಡೆ ಇಂಡೇರು
ಪ್ರಶಾಂತ್ ಬಾಬಯ್ಯೆ ಐ ಲವ್ ಯು ಅಕ್ಕ. ಏನಪ್ಪ ಬಾಬಯ್ಯೆ? ಐ ಲವ್ ಯು ಅಕ್ಕ ಹಾಗೆ ಹೊಲ್ತಾರು ಮನೆಯಲ್ಲಿಯಾ? ಕಂಚುಪುಲಿ ಕಂಚುಪುಲಿ ಯಾವಾಗೇನಾ పొన్ను మార పొన్ను ఈ మాల్దా పొన్ను మ్యాటర్ అవు ಈ ಜಿಂದಲ ಎಂಕ್ ಮದಿಮೆ ಆಯ್ನ ಜೋಡಿಲೇನ ತುನಗ ಬೇಜಾರಾಪುಂಡು ಪಾಪ ನಮ್ಮ పొన్నుడు ಇಜ್ಜ ಮಾರ್ರೆ ಮಾಲ್ಸೂರು ಬೊಕ್ಕ పొన్ను ಶೋಭಾ ತೂಪೇರು పొన్ను ವನಿತಾ ಯಾನ್ ಹಾಂ ಮಾಡತ್ತೀರಿ ಏನು ಮಾಡತ್ತೀರಿ ಅಂತನಾ? ಓ ನಾನು ಸುಮ್ಮನೆ ಕೂತ್ಕೊಂಡು ಓದುತ್ತಾ ಇದ್ದೇನೆ, ಮೆಸೇಜ್ ಎಲ್ಲ ರೀಡ್ ಮಾಡ್ತಾ ಇದ್ದೇನೆ, ಯಾರೆಲ್ಲ ಮೆಸೇಜ್ ಮಾಡ್ತಾರೆ ಅಂತ. ನಿಮ್ದು ಊಟ ಆಯ್ತಾ? ಯಾವ ಊರು? ಆಯಗೊಂಜಿ ಜೋಡಿ ಮಲ್ಪಿ ಮಾರೆ ಎಂಕ್ ಟೈಮ್ ಇಜ್ಜಿ ನಮ್ಮ పొన్ను ನಾಡ್ನಟ್ಟು ಇಜ್ಜ ಮಾಲುಂಡ ಪಾಪ ಪ್ರಕಾಶ್ ಒಂಜಿ ಕಂತು ಕೊರ್ಲಿ ಬರಿಟಿತ್ತಿನ ಓಲಾ ಓಲಾವ್ ಬಾಯ್ ಬಾಯ್ పొన్ను ತೂಪುಜ್ಜಿ ಯಾ ಬೋಪೆಗೆ ತೂಲಿಗೆ ಪಾಪ. ಶೋಭಾ ಮ್ಯಾಮ್ ವನಿತಾ ಚೂರ್ಬೋಡೆ ಎಂಕ್ ಬರ್ಚಿ ಮಾರೆ ವನಿತಾ ಕ್ಲಾಸ್ ಅಂಡ ಫ್ರೈ ಉಂಡ ವನಿತಾ ಎನ್ಪದಾವ್ ಬೆಳಗಾವಿ ಅವರಾ? ಓ ಬೆಳಗಾವಿ. ಊಟ ಆಯ್ತಾ ನಿಮ್ಮದು? ಕಟ್ಟೆಡುಗುಲ್ದೆ ಬೆಲ್ಲ ಓಲ್ಗು ಎಲ್ಲ ಕಟ್ಟೆಡ ಮಗರಾರ್ ಮಾರೇರು. ನಮ್ಮದು ಮಂಗಳೂರು, ನಮ್ಮದು ಮಂಗಳೂರು ಕರ್ನಾಟಕ. ಎಡ್ಡೆ ಉಂಡಿಯೇ ಪೂರ ರೆಡಿ ಉಂಡೆ ಬಲ್ದೆ ತಾರದ ಕಟ್ಟರು ಕುಳ್ಳೋಚಿಯ ಮಂಡೆಗೆ ತಾರೆ ಉಂಡದಾದ ಮನ್ಪಾರು ಗುವೆಲ್ದ ಕಟ್ಟೆಡು ಮಗುರಾರು ಮಾರ ಪರ್ದಾನಗರ 2 ಜನ ಒಪ್ಪೇರು ಏರ್ಲೆಜ್ಜರು ಮಿತ್ ಗ್ಲಾಸ್ ಮಾತೊಪ್ಪು ನನ್ನ ಮೀಯರ ಪೂಡು ಮಾರ ಬಂಗುಡೆ ಫ್ರೈ ಉಂಡ ದಾದೆ ಯಾನು ಲತ್ತು ಜವನಿ ಬುಲೋದಿನ ಜೀವನ ಅತ್ಯಂತ ಕನ್ನಡ ಮಾತಾಡಿ. ಅಲ್ಲ ಪ್ರಶಾಂತ್ ಅವರೇ, ಇಲ್ಲಿ ನನ್ನ ಇದರಲ್ಲಿ ನಾನೀಗ ಮಾತಾಡ್ತೇನಲ್ಲ, ಅವರು ನಮ್ಮ ಭಾಷೆಯವರು, ತುಳು ಭಾಷೆಯವರು, ಹಾಗೆ ಅವರ ಹತ್ರ ಮಾತಾಡ್ತಾ ಇದ್ದೇನೆ. ನೀವು ಮಾತಾಡಿದ್ರಲ್ಲ, ನೀನು ಕನ್ನಡ ಮಾತಾಡುವ. ಅವರೆಲ್ಲ ನಮ್ಮ ಭಾಷೆಯಲ್ಲಿ ಮೆಸೇಜ್ ಮಾಡ್ತಾ ಇದ್ದಾರೆ. ಪೂರ್ಣ ಮಾರ್ರೆ ಅಂದು ನೀರ್ಗೆ ಪೂರ್ಣವಿನಿ ಮಗರ್ದು ವನಿತ ಬಾತ ತೂನಗ 2 ಉಪ್ಪನ್ನು ಖಾಲಿ ಅಲ್ಪ ಲೋಟೆ ಮಾತ ಗ್ಲಾಸ್ ಮಾತ್ರ ಈ ಜನ 2 ಜನಕ್ಕೂ ಉಪ್ಪೇರು ಪೂರ್ಣ ವನಿತ ತೆರ್ಪೇರೆ ಅಕ್ಕ ಪೊನ್ನಿಜ್ಜಿ ಯಾನಾಯ ಸತ್ಯ ಪನ್ಪೆ ಯಾನಾಯ ಡೀಲ್ ಕೊರ್ಪೆ ಕೆರ್ಪೆ ಯಾನಾಯ ನಿಸರ್ತಿದ ಯಾನಂದು ಹಿಂಗೆ ಆಪು ಜಾಯನ ಪೊಣ್ಣು ಗೆಂಡ್ರೆ ಕೊಂಚ ಪೂರ್ಣ JCB ಬೋರ್ಡ್ ತೆಪ್ಪೇರೆ ಯಾಂಬು ರುಜಿ ಮಿತ್ತು ಏಪೆರೆ ಬೆಲೆ ಇಂಕೊಂಜಿ ಕ್ವಶನ್ 5 ಮಿನಿಟ್ ತಿನ್ಪುನ ವನಸ್ಸಿಗೆ ಇಡೀ ದಿನ ಅಗ್ಗಿ ಮಲ್ಪೊಡತೆ. ಹಾಂ ಇಂಕೊಂಜಿ ಕ್ವಶನ್ 5 ಮಿನಿಟ್ಸ್ ತಿನ್ಪುನ ವನಸ್ಸಿಗೆ ಇಡೀ ದಿನನ ಅಡಿಗೆ ಮಲ್ಪೊಡತೆ. ಹೌದಾದೇ ಕ್ವಶನ್. ಓಕೆ ಮೇಡಮ್. ಊಟ ಆಯ್ತಾ ಪ್ರಶಾಂತ್ ನಿಮ್ಮದು? ಹೊಸಬ್ರಾ? ನನ್ನ ಚಾನಲ್ಗೆ ಹೊಸಬ್ರಾ? ಕನೆಕ್ಟ್ ಆಗಿ ಆಯಿತಾ? ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ, ಲೈಕ್ ಮಾಡಿ ಮತ್ತು ಶೇರ್ ಮಾಡಿ, ಪರಿಚಯದವರಿಗೆ ಸ್ವಲ್ಪ ಹೇಳಿ. ಲೈವಿಗೆ ಮಾತ್ರ ದಿನಾಲು ಬನ್ನಿ.
ನಾವು ಸ್ವಲ್ಪ ತುಳುನಾಡಿನವರಲ್ವಾ, ಹಾಗೆ ಸ್ವಲ್ಪ ಬಾಯಿ ತೊದಲ್ತದೆ. ಅಂದರೆ ಕನ್ನಡ ಬರ್ತದೆ, ಮಾತಾಡ್ತೇನೆ. ಸ್ವಲ್ಪ ಆಚೆ ಈಚೆ ಸ್ವಲ್ಪ ನಾಳೆಗೆ ಆಚೆ ಈಚೆ ಅಡ್ಡ ಬೀಳ್ತದೆ. ಬೇಜಾರು ಮಾಡಬೇಡಿ ಆಯ್ತಾ. ಇದು ಕನ್ನಡ ಅಷ್ಟು ಬರೋದಿಲ್ಲ, ಅದಕ್ಕೆ ಮಾತಾಡ್ತೇನೆ. ನಿಗಲ್ನ ದಾದ ಪೊನ್ನು ಪೊನ್ನು ಬಂದು ದಯಾನಂದ ಗೊಂಚು ಪೊನ್ನುನಾದು ಕೋರು ಮಾರಾಯ ಪಾಪ ಕೋರು ಕೆರ್ಲೆ ಹ್ಯಾನ್ ಕೆರುಡಿಗೆ ನಿಗಲಿಗೆ ಬೋಡ ಬರಲಿ ಮೂಕು ಮುಟ್ಟ ಬರೋಡು ಮೂಕು ಮುಟ್ಟ ಬರಲಿ ಈರು ಕೆಬಿ ಕೊರ್ಪಿಂದಾಯೆ ಕಮೆಂಟ್ಸ್ ಮಲ್ಪಿ ಭ್ರಮರಕಶೆ ಬೇಗ ಅವರ ಮನಸ್ಸುಂಡು ಬನ್ನಿತಾ ಕೊಮ್ಮು ಮಂಡೆ ಎಂಬೇರ್ನ ಏರ್ನಯ್ಯ ಇಲ್ಲ ಪೊಂಜೋಗು ಮಾಲ್ ಜಾಸ್ತಿ ಆಂಡು ಅಂದು ಮಾರ ಒಂಚೂರು ಜಾಸ್ತಿ ಆಯ್ನು ಕುಲಿನ ಮೊಕ್ಕ ನೀಕು ಮೈತಿನ ನೀಕು ಕ್ಲಾಸ್ಗೆ ಮೈತಿನ ಹೆಂಗೆ ಗೊತ್ತಾಯ್ಜಿ ಪೂರ ಬರ್ನಿ ಆಯ್ನು ಏರಿಗೆ ದೀತಿನ ಮೈತದು ಶೋಭಾ ಇಡೀ ದಿನ ಆಟಿಕೆ ಮಲ್ಪುನ ಸ್ಕೂಲ್ಗೆ ಯಾಪ ಪೋಪುನು ಶೋಭಕ್ಕ ಯಾ ಪೋಪುನವೇ ರೊಡ್ಡು ಇದರುಂಡು ಹೆಡ್ಡಿಕ ಮೊಬೈಲ್ ತೂನಗ ಪುಜು ಟಾಟಾ ಬಾಯ್ ಪ್ರಕಾಶ್ ತಾದ ಕೊರದರ್ ಕುಸಲಕ್ಕ ಬೇಜಾರು ಪೊಡ್ಜಿ ಪ್ಲೀಸ್ ಕುಸಲ್ ಪೊನ್ನು ತಿಕ್ಕುನಗ ತಿಕ್ಕು ಯಾ ಭಯಂಕುಲ್ಲ ಕುಸಲೆ ಬಾತೇರ್ನಿ ಮಾರಾಯ ಟೆನ್ಷನ್ ಮನ್ಪೊಡ್ಜಿ ಅನ್ನು ಬಾಯ್ ಟೇಕ್ ಕೇರ್ ನಾಳೆಗೆ ಅಡ್ಡ ಬೂರುನುಗೆ ಭಾರತಕ್ಕ ಮಾಲ್ ಜಾಸ್ತಿ ಆಡ ಅಂದು ವಾರ ಜಾಸ್ತಿ ಆಯ್ತಂತೆ ಗಂಗಸರ ಪರೊಂದು ನಲಿಪೊಡು ಐ ಲವ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಕ್ಕ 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 ಬಂಡದು ಲವ್ ಯು ಬಂಡೇರವ ಟೆನ್ಷನ್ ಮಾಡ್ಪೊಡ್ಚಿ ದಯಾನಂದ ಜಿ பொண்ணு ಕೊರ್ಲ ಮಾರ್ರೆ ಪಾಪ ಅವು ಏರಿಯೇ ಉಪ್ಪಡು ಮನೆ ಪೊಚ್ಚಿ ಕನ್ನಡದ ಲೈಕ್ ಭಾಷೆ ನಮ್ಮ ಭಾಷೆ ಬಪ್ಪುಜಿ ಒಂಜಿ ಲೈಕ್ ಬೂರ್ದುಂಡ ಅವಳು ಪೊಂಜೋನ ನಾಲೈ ಅಡ್ಡ ಬೂರುಂಡೆ ಅಂದು ಮಾರ್ರೆ ದೀಪಕಣ್ಣ ಶಿಪ್ಪು ಚಲಿ ಉಜ್ಜ ಸರಿ ನಲಿಪ್ಲೆ ಡಂಗ್ ಟಕ್ಕ ಏರು ಏರು ಅವ್ನು ನಲ್ತಿನ ಏರು ಹಾಡ್ಜವ ಪ್ರಕಾಶ್ ನಲ್ತಿನ ಡಂಗ್ ಡಕ್ಕ ಬರೋದು ಸೋಮಕ್ಕ ಯಾರು ಎಲ್ಲಿ ದೀಪುಲೆ ಪೊಡಿಗೆ ಶೋಭ ನಲಿಪು ನತ್ತು ರೆಡು ನಿಡಿ ಮೆಗ್ಯ ಅಮಸರ ಮಲ್ತದಾಲ ಪ್ರಯೋಜನ ಇಜ್ಜಿ ಇಕ್ಕಡ ಪೊರ್ತೆ ದಿಕ್ಕು ಅಂದು ಅಮಸರ ಮನ್ಪಚ್ಚು ಮಾರೆಯ ತಿಕ್ಕನ ಕೊಂಚ ಎಡ್ಡೆ ದಿಕ್ಕು ಎನ್ನ ಮಗನ ಡ್ಯಾನ್ಸ್ ವಿಡಿಯೋ ಪಾಡ್ದೆ ಸ್ಕೂಲ್ ಡೇ ಓಕೆ ಚಳಿ ಉಂಡು ಒಟ್ಟಿಗೆ ಸಿಲಾ ಉಂಡು ಅವು ಆಫ್ ಮಲ್ಪೆರೆ ಅಪ್ಪುಜಿ ದೇವರೇ ಅಪ್ಪಾಜಿ ಎಲ್ಲಿಂಟು ನಕ್ಕರೆ ಉಪ್ಪಡು ಬೋಡೆ ಪುಂಜವೆ ಇಂಕ ಬುಡ್ಚಿ ಯಾರು ಉಪ್ಪಡು ಪುರ ತಿನ್ಪುಜಂಚ ಖಾಲಿ ಡ್ರೈ ಪರ್ಪುನ್ ತೆಮ್ಮ ಕಮ್ಮಿ ಆಡೊಂದು ಹತ್ತು ಬನಿತ ತೆಮ್ಮದುಲೆ ಹಿಂಗೆ ಸಂತೆ ಟೆನ್ಷನ್ ಅನ್ಪಚ್ಚಿ ಅವು ಸೋಕಿತ್ತಂಡ ಆ ಪೊನ್ನು ಸೋಕಿ ಇಪ್ಪುಜಿ ಆನು ಸೋಕಿತ್ತಂಡ ಆ ಪೊನ್ನು ಸೋಕಿ ಇಪ್ಪುಜಿ ಒಂದು ಜಗದ ನಿಯಮನ ಓಕೆ ಬಕ್ಕೆ ಅರ್ಪಂಡ ಇಡೀ ಪೊಡಿ ಮಲ್ಪುನ್ ಪರ್ದು ಅಂದು ಬರ್ಚಂದಿನಯ್ಯ ಸಭಾ ಅಂದು ಬರ್ಚಂದಿನ ಅಂದು ಬೇತ ಬರೋದು ನೆಟ್ಟು ಎಡ್ಡೆ ಬಂದೇನು ನೀನು ಮಾರ ಸೈಟ್ ಹೋಗ್ತೀರಾ ಆಯ್ನ
ಸೈ ಬಾಡ್ಕ ಬೆಡ್ಸ್ ಪಾಡ್ವೆ ಅಲ್ಲಿ ಆಯ್ನಟ್ಟೆ ಬಂದಿದ್ದು ಸಂತೆ ಮಾರಿ ಮರ್ಲೆ ವನಿತ ಚಕ್ಕುಲಿ ಓಲುಂಡುಗೆ ಆ ಪಂಡ ಇರ್ನ ಕಣ್ಣನಿ ಸೋಕುಲ್ಲೇರ ಅಂದತ ಈರತ పండిని బాయ్ సోకిత్తేనా గర్ల్ సోకి పుజి బందు వనిత ఆయనకు టైం పట్టుకోలే మది మైన బొక్క మస్తు టెన్షన్ ఉండు దయానంద్ ಐಕ್ಯ ಪನ್ಪಿನಿ ಸೋಬ ಡೈರೆಕ್ಟ್ ಅದು ಮದುವೆ ಆವಡ್ಚಿ ಬೇಡದು ಏನೇನು ಎನ್ನ ಅಮ್ಮೆರೇ పోతేరు ఇరెన్న ಒಂಜಿ ತೆಮ್ಮ ಒಂಜಿ ಪೋಪುಜಿ ಅಂದ ಮಾರೆ ಸಂತ ఇంక్రేటోలు సోకించి బన్ని ఎస్ అనితక్క మస్తు టెన్షన్ ఇప్పుడు మాత సరి ఇప్పుజి వనిత దాదా వెజ్జుగు అలాగే బటాటా టొమాటో నీరుల్లి కాయమించి శుంఠి రెండు చూడు పొడి మనుపుగా ಪನ್ನೀರ್ಗೆ ದೇವರೇ ಏನು ಚೀರ ಜೊತೆ ಚೀರ ಲೇಟ್ ನಿದ್ರೆ ಬನ್ನ ಚಿಪ್ಪುಡುಮ ಇದು ಬೇಗ ಜೆತ್ತನ ಎಂಚ ಅದ ಶೋಭ ಮೆಮ್ ಬಾರಿ ಪೊರ್ಲು ಲೇರು ಏರ್ ಪನ್ನಿ ಇಜ್ಜಿ ಬಂಡದು ಇತ್ತೆ ಕುಂದನ್ಮ ಆಯ್ತು ಟೊಮೆಂಟ್ ಟ್ರೈ ಮಾಡ್ಕೋರಿ ಮಾರಿ ಕೂರನ್ ಸಯ್ಯಡೆ ಸಂತೆ ಎಡ್ಡೆ ಬಂದೇನಿದ್ದೀನಿ ಕರ್ಮಾಯೆ ವನಿತಾ ಅನ್ನ ಥ್ಯಾಂಕ್ ಯು ಪನ್ನೀರ್ ಬೇಡ ವನಿತಾ ಪುಳಿ ಮುಂಚುಂಡು ಇನ್ನ ಕ್ರಶ್ ನ ಏರೋ ಸೋಕುಂಡು ಬನ್ನಿನಿ ಇನ್ನಿಚ್ಚಿ ವನಿತಾ ದಾದೇನ್ಮ ಅಂಚೂರು ಅಂತಲೇ ಹಿಂಗೆ ಹೊಡ್ಚು ದೋಸೆ ಒಂಚೂರು ಓದೊಂದು ಪುಲಿ ನಿಕುಲಿ ಅಲ್ಲಿತ್ತ ಬರ್ಪೆ ದೀಪ ಕಣ್ಣ ಪನ್ನೀರ್ ಉಲ್ಲರ ಏನೋ ಚೂರು ನೀರು ಬೆಚ್ಚಲ್ಪ ನಿನ್ನ ಸೇ ಚಂದಾನೆ ನೀ ನನ್ನಲ್ಲಿ ಎಂದೆಂದು ಚಂದಾನೆ ಚಂದನಾಗು ನಿನ್ನ ಸೇ ಚಂದಾನೆ ಯಮ್ಮ ಮದಪ್ಪಾಪ್ನದ ಗಟ್ಟಿನ ಹಾಳಾಕುಂಗೆ ನೆಪ್ಪಳ ಫಸ್ಟ್ ನೀರು ಪಾಡ್ದು ಕಲಪುಂಡು ಅಂತೆ ಬೊಕ್ಕ ಐಕ್ ಮೈಪುಂಡು ಗಂಟೆ ಕಟ್ಟದ ಚೂರುಂತಲೇ ಜಸ್ಟ್ ವೇಟ್ ಆಮ ಚೂರು ಓದದು ಬಾರ ಮರ್ಪೈತೆ ಕಮೆಂಟ್ಸ್ ಇಜ್ಜಿ ವನಿತಾವ ಮಸ್ತ್ ಪೊರ್ಲು ನಮ್ಮ ಕುಲ್ಲಕನ್ನ ಪ್ರಕಾಶರೇ ವನಿತಕ್ಕನ ಸುದ್ದು ಪೊರ್ಲು ಸೋಬಕ್ಕ ಎನ್ನಾರ್ನ ಸುದ್ದಿಗು ಬರ್ರೆಜ್ಜಿ ಕುಲ್ಲುಗ ಪೋಲೆ ಕುಲ್ಲೆ ದೇವರ ಏರಿಯೆ ಮತ್ತಿರು ಕೂಡ ಮುರನಿ ಎನ್ನ ಒಂಜಿ ಪುದರ್ ಕ್ರಿಯೇಟ್ ಮಾಡ್ತದು ಸೇಮ್ ಡಿ ಪಿ ಪತ್ತದು ಇತ್ತೇರು 5 ಬೊಕ್ಕ ಡಿ ಪಿ ಪಾಡುಜಿ ಇಜ್ಜಿಂಡ ಭಾರತಿ ಅಕ್ಕ ಲೈವ್ ಡಿ ಪಿ ಪಾಡ ಪೋಡಿ ಹೆಚ್ಚು ಅಂದು ಮಾರ ಪಾಪ ಏನ್ ಪರ್ಪನ ಅತ್ತಿ ನೀರು ಬೆಚ್ಚಪ್ಪು
दायग हाँ చిన్నమ్మ కొరేపు నాయాను క్యాం కొరేపునిಗೆ అబ్బా దేవా ఇంక దెమ్మ స్టార్ట్ అవుతుంది కోపర్ నీకు చూరు చూరు పడిಗೆ ಈಗ ಕಷಾಯನ ತೆಮ್ಮದ ಕಂದೆ ಆಯ ಕೂಡ ಬರ್ತೀನಯ್ಯ ಮಲ್ಪೊಬ್ಬಡ್ಮೆಲ್ಲ ಅವನಿತಾ ಗ್ಲಾಸ್ ಓಡು ఉన్నావా ఈ గ్లాస్ అవా అవా ఆయన ఐదు మళ్తే అందా సావా రెండు సర్తి పట్టి ನೀರು ಬೆಚ್ಚಂಡ ಏನು ಬೆಚ್ಚಂಡ ಅಂದ ಗಾಲ ಆಪಜುಮಾ சரியா ಒಂದು ಗ್ಲಾಸ್ சரியா அப்படிங்க ఏ వనిత్ శోభా ಯಾನ್ ಎಕಡೆ ನೆಕ್ పోయిತ್ತ ಓಡೆ ಗೊತ್ತಲ್ಲ ಸುರತ್ ಕಾಲಗ ಅಪ್ಪ ಗೊತ್ತಲಗೆ ನೂದೆ ಒಂಜೆಕ್ ₹100 ನೆಕ್ ಒಂದು ಒಂಜೆಕ್ ಓಕೆ ಬಲೆ ದಾದ ನಮ್ಮ ಪರ್ಕ ಬಲೆ ಅನ್ನೊನ್ನಾಗು ಪಂಜೋದಾದ ಮಲ್ಪುನ್ ಪಂಜೋದಾಲ ಮಲ್ಪುನ್ ಅತ್ತಿಯ ನೀರು ಬೆಚ್ಚ ಬಂತೀನಿ ಒಂತಲೇ ಮಾರ್ರೆ ತಿಕ್ಕಗ ಅವು ಮೋಲು ಇಂದಿಯಾ ಪಂಜು ನಮಕ್ ಪರಿಯರೆ ಚಕ್ರ ಮಲ್ಪುನಿಗೆ ದಾದಿ ಇರವು ಚಕ್ಕನ ನಮ್ಮ ರೆಡಿ ನಿಮ್ಮಲು ಶೋಭಾ ಒಗ್ಗರಣೆದ ನೆಕ್ ₹100 ಒಂಜೆಕ್ ಸುರತ್ ಕಲರ್ ಬರ್ತಾಯ್ತಿ ನಾನು ಗೇಂಡ ಎತ್ತಿಜಿ ಅವು ಉಕ ಅದು ಸ್ಪೂನು ₹100 ಬಕ್ಕಂದು ₹100ಗೆ ಒಂಜಿ ರೆಡ್ ಮೂಜಿ 4 5 6 ಎನ್ಮ ಪೀಸ್ ₹100ಗೆ ಎಡ್ಡೆಂಡು ಗಟ್ಟಿ ಕೋಪು ಸಬಕ ಜಸ್ಟ್ ಸರ್ಚ್ ಮಲ್ಪಲೆ ಯೂಟ್ಯೂಬ್ದು ಇತ್ತಿನ ಬಂದು ಚಿಪ್ಪಿಂದು ಬಂದು ಪುಕ್ಕಪ್ಪಲ್ನಿ ಯಾನು ಮುಂತೊಡ ಚಿಪ್ಪೊಡ ಬಂದು ಚಕ್ಕ ಬಂದ ತಿನ್ನರೆ ಮಾರ್ರೆ ಮಾಲ್ದಾವ್ ಇರ್ಬೇಕ ಒಂಚಿದೆ ಬಾಲ ಬೇತೆ ಮಾರ್ರೆ ತುಪ್ಪ ಅನಿತಾ 6 ಪೀಸ್ ಕಬಾಬ್ ಮಲ್ತ ಕೊರ್ಲೆ ಅವೇನೆ ಪಾರ್ಲೆ 6 ಪೀಸ್ ಪೂರ ಎನ್ನಾಡು ಡಿನ್ನಾನ ಡಿನ್ನಾನ ಯಮ್ಮ ದೇವ ಜೋಗಂದ್ರ ಬರಡು ಹಾನಿ ಚೆಡ್ ನಾನು ತೂವಾಡು
10 పీస్ బోర్డు కబాబు 5 పీస్ బోర్డు కబాబు ఉండు బర్పని బర్పని తులే ఊలుండి బర్ర ఎస్పీస్ బోర్డు వనిత ಇರಿಗೆ ಬೋಡ ಅಜಿಪಸಾರತ್ತು 1 ಲಕ್ಷ ಖರ್ಚು ಮಂತದಂದಲ್ಲ ಪೋಡು ಇದು ಇಗುಲು ಬೆಲೆ ಮಾರ್ರೆ ಶಿಪ್ ಮೂವ್ ಆವೊಂದೇ ಪುಂಡ ಶಿಪ್ ಮೂವ್ ಆವೊಂದು ಪುಂಡಗೆ 1 వీక్కు కొంచెం బోర్డు ఖర్చుకు ఎస్ మూవ్ అవ్వందే ఇప్పుడు దాదాపు తెచ్చిందా చెప్పలేదు ఒక 5 పాలు చాలేవు बुक निकलेगी निद्रे फिर दला आपुजी बेसातंगे अन्न ಕಬಾಬು ಬತ್ತಿಜ್ಜಿ ಪೊಂಜು ಕಜ್ಜೂಸು ನಾನು ಪೇಡ್ ಫರ್ ಡೇ ಜಸ್ಟ್ 3 hours చెప్పుని పూల పోయి ఏలిజ్ నీకు పరందుకులే అయితే ఎన్న స్టూడెంట్ వరులే అయ్యే నవిగేషన్ మళ్ళీ 1 నిమిష సెకి పుడికే వెచ్చండి సార్ ಸೆಕೆ ಇಂಕ ಜಾಸ್ತಿ ಏಲಜ್ ಅವು ಉಂಡು ಎಂಡ ನಮ್ಮ ಪೊಯ್ಯಿ ಪ್ರಕಾಶರೆ ಓಲಾಂಡಲ ತೋರ್ದು ಬಯಟು ಕುಂದು ಬರಲಿ ಸಾಲಿ ರೆಡ್ಡಿ ಇಪ್ಪು ಸಾಲಿ ರೆಡ್ಡಿ ಇಪ್ಪು सेके पुनेंगे मस्त सेके बनेंगे बा तोड़ दो बरेट तोड़ दो बैठ कुल सालिंडो गंजी पर्द बदकोरी फुल्लरेगे बेले चपाती पड़िंडा దాని ఉండాలి అవన్నీ అనుకున్నంతే ಕುಬೇರ ಅಲ್ಪ ಓಡ್ಬೇಡ ಆ ತರಕಾರಿನೆಲ್ಲ ಗಸಿ ಅಡಿ ಮನ್ಪೆ ಅಂದೆ ಪೊಂಜೋನ ಉರುಡುಗೆ ಪೊಂಜ ಉರುಡು ಕುಬೇರ ಓಲ್ಪಯೇ എനക്ക് ഗൊന്തില്ല കുബേര ഇവിടെ ഉണ്ട് എനിക്ക് ಗೊತ್ತಿಜ್ಜಿ ಕುಬೇರ ಓಲುಂಡು నేను కుబేర అంటే పోపేనా ಸೇರರೆಡ್ಡಿ ಉಂಡಿ ಸುರತ್ ಕಳ್ಳ ಅಂತ ಓದಿಜ್ಜಿ ಓಲ್ಪೋ ಸುರತ್ ಕಳ್ಳ పోనా లేదనా మళ్ళా ఇది ఇది మళ్ళా పైన ఆడు ನಾನು ಜಾಯಿನ್ ಜಾಯಿನ್ ಅಂತ ಹಾಕ್ತಾ అంటే ಏನು ಬೆಚ್ಚ ಬೆಚ್ಚ ಬರ್ಕೊಂಡು ముందు గంజి బర్లకాడు ದಿನಾಲ ಪಿರೋಡು ಅಂದೇ ದಿನ ಪಿರೋಡು ಪೂ ಪಿರಿಗೆ
ಪ್ರಕಾಶ್ ಅಣ್ಣ ದಾದಾ ಜಾಬ್ ಮಲ್ಪುರು. ಸದಾನಂದ್, ಅಕ್ಷಯ್, ಸೂರಜ್ ಒಂಥರ ಒಂದು ಸುರತ್ ಕಂಡು ಭಯಂಕರ ಮಾರೆ ಬಸ್ತ ಕುಸಲ್ತ ಈ ನಮ್ನೆ ಊರ್ದ ಪುದರ್ ಪನ ಮಗಳು ಬಾಡಿತ್ತಿನ ಪುದರ್ ಪನ್ ಪೇರು ಸರಿ ಅಂಜೆಪ್ಪುನು ಇಂಟರ್ನ್ಶಿಪ್ ಆಡಿನಾಗ ಕಕ್ಕೆರೆ ಬರ್ಪುಂಡು ಒಟ್ಟುಗು ಮೊಬೈಲ್ ತೂಂಡ ಹೊಸಬೆಟ್ಟು ಹೊಸಬೆಟ್ಟು ದಾದ ಬೇರೆನ ವನಿತಾ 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 ऐसे ಬಿಟ್ಟಿರ್ತಾ ರಾತಾಗೆ கொஞ்சம் பண்ண बड़ा வந்ததப்பா चूरू नंदे பண்ண ருஜா ಕೈಪಿಂಚ್ ತುಂಜಿ ಬರ್ಲಕ್ಕ ಬೇಗಲಕ್ಕ ಬರೋಡು ಬೊಕ್ಕ ಚಪ್ಪಟ್ಟು ಅಂತದ್ದು ಒಂಚೂರು ಚಾಕು ಗ್ಯಾಸ್ ಬರ್ತಿತ್ತು ಅಂತ ಕಮ್ಮಿ ಒನ್ನ ಕಟ್ಟೆಡು ಸುಪ್ರಭಾತ ಉಂಡ್ಗೆ ಓಕೆ ಗುಡ್ ನೈಟ್ ಶೋಭ ಮಿಸ್ ಯು ಭಾರತಕ್ಕ ವನಿತಕ್ಕ ದಯಾನಂದ್ ಜಿ ಪ್ರಕಾಶ್ ಜಿ ಅನ್ನು ಅನ್ನ ಲವ್ ಯು ಶೋಭಕ್ಕ ಗುಡ್ ನೈಟ್ ಆಲ್ ಶಿಪ್ದ ನಮಸ್ಕಾರ ಗುಡ್ ನೈಟ್ ಎನ್ನಲ್ಲ ಮುಗಿಯೋದು ಬತ್ತು ನನ್ನ ಚಾರ್ಜಲ್ಲಿ ಹೆಚ್ಚಿ ನನ್ನ ನೆಟ್ ಪಾರ್ದಿಜಿ ಅಂಜವೆ ಎನ್ನ ನೆಟ್ ಖಾಲಿ ನನ್ನ ಕಾಲ್ ಇಚ್ಚಿ ಏರೆಗ್ಲ ಕಾಲ್ ಮನ್ಪರಿಚಿ ಪೂರ ಫೋನ್ ನಾನೆಲ್ಲ ಕಾಂಡೆ ಉಂಟು ಕರೆಸಿ ಪಾರ್ದ ಬೈಯಾಗ್ಲ ಎಲ್ಲ ಬರ್ಚಾದದೆ ಸಂಕ್ರಮಣತ Dia. Hai, panne. Dia mana sada? Ijdiya. Night full pujji. Nana adu ante portu. Gante 10:20 nana ade enda apu. ಆ ಪಂಜು ತುಲೆ ನೈಟ್ ಪಾಡು ಅಂದ ಮಾರ್ರೆ ಎನಿಕಲ್ಲೊಟ್ಟಿಗೆ ಅಲ್ಲ ಪಾಡು ಅನ್ನೊನ್ನ ತುಲೆ ದಿಯ ಅಜ್ಜಿಗೆ ದಾನೆ ಲೇಟ್ ಅದೇನ ಅದು ಬ್ಯಾಂಗ್ಳೂರು ಒಲಿಪುನು ರೂಮ್ ಉಳಿಪುನ ನನ್ನ ಬ್ಯಾಂಗ್ಳೂರನ್ನ ಅನ್ನೆನಿಲ್ಲುಂಡು ಹೊಸಕೋಟೆ నైట్ ఫుల్ ఉప్పు ఎన్మ గంటే ఎన్మ గంటే స్టార్ట్ ఆపిన ఏది జనపినాడు ఒక పోపును మనస్సు సరిజ్జిండ మనస్సు ఉన్నోలి మనస్సు గత్తు బంజి గున్పిని మనస్సు వాళ్ళు ఎప్పుడు రెంట్ ದ ಫ್ಲಾಟ್ ಓ ಅಂದ ಒನಸ್ ಮನ್ಪು ಸರಿ ಬಂಜಿಗೆ ಮೋಸ ಮನ್ಪೊಡ್ಚಿ ಒನಸ್ ಮಲ್ಪನ ಮನ್ಪೊಡು ಮನಸ್ಸು ಸರಿಜ್ಜಿ ಬಂಡದು ಆಪಣ ಬಂಡ ಸರಿ ಒನಸ್ ಮಂಜಿ ಗಟ್ಟಿ ಒನಸ್ ಮಂತದ ಪುರ್ಲುದ ನಿದ್ರೆ ಎಂಡದ ಹಾಲಾಪುಜಿ ಅವಿನ ಪುರ ಮಂಡ್ಯದ ದೀಪನ ಹತ್ತದಿಯ ಎಲ್ಲ ಬೇಗಲಕ್ಕ ನಾನು ಪೂಜಾರ್ ಎಲ್ಲ
ಅಕ್ಕಳು ಪೂರ ಪೋಯರ ಪೂರ ಪೋಯರು ಶೋಭಲ್ಲಂದು ವಂತುಲ್ಲಲು ಬೊಕ್ಕ ಪ್ರಕಾಶ್ ಉಲ್ಲೇರು ಬೊಕ್ಕ ಅನ್ನ ಮೀನು ಉಲ್ಲೇರು ಎಂಕು ಎಲೆಕ್ಟ್ರಿಕ್ ಕಾಂಟ್ರಾಕ್ಟ್ ಮಗಳು ಪುರು ಉಲ್ಲೇರು 4 ಜನ ಉಲ್ಲೇರು ಬಾಕಿದಗಳು ಮತ್ತೆ ಪೋಯರು ಇಜ್ಜಿ ಎನ್ನೆಡು ಬರೋದಿತ್ತೀರಿ ಮಸ್ತ್ 15 ಸಾರ ಮುಟ್ಟ ಎತ್ತೇರ್ಲ ಗಾಡಿದ ಎತ್ತೀನಿ ಯಾನೆ ಎಂಕೊಂಜಿ ಬೇಲೆ ತಿಕ್ಕುವ ಪ್ರಕಾಶರ ದಾದಿಯೇ ಇದಕ್ಕೆ ಬೇಲೆ ಇಜ್ಜ ಶೋಭಾ ವನಿತಾ ದಿಯ ಬತ್ತಲ್ ವನಿತಾ ಮಾಲ್ಪರ್ಕ ಕೆಲಸ ಎಲೆಕ್ಟ್ರಿಕ್ ಕೆಲಸಕ್ಕೆ ಕೆಲಸ ಅರೆ ಕೊಂಚ ಕೊರ್ಲೆ ಅಲ್ಪ ಬೇಲೆ ಎತ್ತನ ವಯರ್ ತಿಕ್ಕ ಒಂದು ಇಪ್ಪಾಡು ಪ್ರಕಾಶನ್ನ ಅನ್ನ ಗೊಂಜಿ ಬೇಲೆ ಕೊರ್ಲೆ ಅವ ಆಪುಡು ನಮಕ್ ಅಂದಿ ಕೊರ್ಲೆ ಪಕ್ಕಡೆ ಕುವೆಟ್ಟು ಕುಲ್ಲೇಕು ಮೂಲೆ ಕುಲ್ಲಾಡು ಊರುಡೆ ಬೇಲಿಜ್ಜಿ ಈರಾನೆಲ್ಲ ತಂಪಲೆ ಕುವೆಟ್ಟು ಎಲೆಕ್ಟ್ರಿಕ್ ಅದು ಇರಕ್ಕೆ ಸರಿಯಾ ದಾಯೆ ಬೇಲೆ ನಾಡುನು ಓನ್ ಬಿಸ್ನೆಸ್ ಮಲ್ಪೊಲ್ಯತ ಕರೆಕ್ಟ್ ಪಂಡದಿಯ ಓನ್ ಬಿಸ್ನೆಸ್ ಮನ್ಪೊಲಿ ದಾಯಕ್ ದಿಯ ಅಂಚ ಪಂಡಿನ ಪಂಡ ಅಲ್ಲಿ ಬ್ಯಾಂಕ್ಡ್ ಬೇಲೆ ಮಂತೊಂದುಲ್ಲಲು ಐಕ್ లోన్ కొరప లైక్ బన్ని కరెక్ట్ ఇది ఓన్ బిజినెస్ మన పోలింది కరెక్ట్ పండ అಲ್ಲ లోన్ ಬೋಡೆ ಓ ಅಂಜವೆ ಪ್ರಕಾಶ್ ಲೋನ್ ಬೋಡ ದಿಯ ಲೋನ್ ಕೊರ್ಪಲ್ ಬರ್ಪೇರ ಕರೆಂಟ್ ಹಾಕದು ಅತ್ತೆ ಬೇಲೆ ಮಲ್ಪೊಡು ಪರಡು ಅವೇರಿ ದಿಯ ಉಲ್ಲಲು ಅಲ್ಲಿ ಬ್ಯಾಂಕ್ಡ್ ಬೇಲೆ ಮಲ್ಪುನು ಬ್ಯಾಂಕ್ಡ್ ಅಲ್ಲಿ ಬ್ಯಾಂಗ್ಳೂರು ಓನ್ ಬಿಸ್ನೆಸ್ ಮನ್ ಪೊಡಿ ಐಕೆ ಬಂದೆ ಅಲ್ಲಿ ಬ್ಯಾಂಕ್ ಇಲ್ಲ ಲೋನ್ ಕೊರ್ಪಲ್ ಎಂಟ ಹಾಕೊಂಡ ಐಕೆ ಹಾಕುವೆ ಪ್ರಕಾಶನ್ನ ಬೇಲೆ ಕೊರ್ಲೆ ಅಂದಾಗ ಲೋನ್ದ ಸಹವಾಸ ಬಿಡ್ಚಿ ಯಾಂಗೇಂಡ ಹೇಳ್ದ ಲೋನ್ PM ಮೋದಿನ ಮಸ್ತ್ ಸ್ಕೀಮ್ ಉಂಡು ಇಂಟ್ರೆಸ್ಟ್ ಇಜ್ಜಿಗೆ ಸ್ವಲ್ಪ ವೈರ್ ದಿಕ್ಕ ಓಡು ರೀಚಾರ್ಜ್ ಮಲ್ಪೊಡು ಐರೇಗು ಎಂಕ ವಿನಿ ಏರ್ಲ ಬರ್ಚು ಎಂಕ ವನಿತ ರೀಚಾರ್ಜ್ ಮಲ್ಪೊಡು ಮಲ್ಪು ಎಂಚ ಮಲ್ಪದು ಓಡು ಎಂಕ್ ಮಲ್ಪು ವನಿತಾ ಇಂಕ ರೀಚಾರ್ಜ್ ಮಲ್ಪು ನಾನು ಬರ್ಚಿ ಬಾಡಿಗೆ ಯಾನೆ ಕೊರ್ಪೆ ಇದು ಬಡ್ಡಿಗೆ ಯಾರೇ ಕೊರ್ಪರಿಗೆ ಒಂದ ಎಂಕ್ ಬೋಡವೆ ಪ್ರಕಾಶರ ಎಂಕ್ ಕೊರ್ಲೆ ಬಡ್ಡಿಗೆ 0% ಅತ ಏತಕ್ಕೆ 1 ಲಕ್ಷಗ ವನಿತಾ ಎಂಕ್ಲ ರೀಚಾರ್ಜ್ ಫಸ್ಟ್ ಎಂಕ್ ಪಾಡಾಡಿ ರೇ ಬೊಕ್ಕ ಪಾಡಾಡು ಮಲ್ಪೊಡು ಮಲ್ಪು ರೀಚಾರ್ಜ್ ಮಲ್ಪು ಪಂಡತ ಮಲ್ಪು ಅದು ಮಲ್ಪು ఇంకొంచెం 50,000 కొరలే ఎన్న నంబర్ మళ్ళీ ఉండు ಅಂದ್ಯ ಪ್ರಕಾಶ್ ಅವರೇ 5 ಕೊರ್ಲೆ 20% ಅತ್ತೆ ಬಡ್ಡಿ ಆತ ಹೆಂಗ್ ಕೊರ್ಪೆ $5 lakhs 10 lakhs ತಿಕ್ಕೊಂಡು PM ಮೋದಿನ ಪ್ರೆಸ್ಟೀಜಿ ಮುದ್ರಾ ಸ್ಕೀಮ್ ಅವು ಬೆಂಗಳೂರು ದಕ್ಲೆಗತ್ತ ಅದು ಎಂಕ್ಲಿಕ್ ಕುಡ್ಲ ದಕ್ಲೆಗಿಜ್ಜಿ ಎನ್ನ ಫೆಡರಲ್ ಬ್ಯಾಂಕ್ ಅಕೌಂಟು ಅವೇ ಬ್ಯಾಂಕ್ ಅಲ್ಲಿ ಪಂಡಿನ ನೀ NRI ಅಕೌಂಟಾ ಬಡ್ಡಿ ಹಾಕೊಂಡು ತಿಂಗಳು 5,000 ಐದು 1,000 ತೆಪ್ಪಲೆ ತಿಂಗಳಿಗೆ 5,000 ಬಡ್ಡಿ 50,000 ಪಂಡ 5,000 ಬಡ್ಡಿ ತಿಂಗಳಿಗೂ ದೇವರೇ ಕುಲ್ದು ತಿನ್ನೋಲಿ ಮಾರ್ರೆ ಯಾನ್ ಕಾಸಿತ್ತರೆ ಯಾನ್ ಕೊಡ್ತೆ ಬಡ್ಡಿ
ವನಿತ ಇಂಕರಿಚ ಜೀವ ಅಲ್ಪದ ಬ್ಯಾಂಕ್ ಕೊಂಡ ಅಲ್ಪಲ ತಿಕ್ಕುಂಡು ಕೆನರಾ ಬ್ಯಾಂಕ್ ಈಸಿದು ತಿಕ್ಕುಜಿದಿಯ ಪುಕ್ಕಡವು ತಿಕ್ಕುಜಿ ಎಂಕ್ಲೆ ತಿಕ್ಕುಜಿ ಅನ್ನ ಒಂದು ಸಿಬಿಲ್ ಇಜ್ಜಿ ಸಿಬಿಲ್ ಇತ್ತನ ಪೋದಿತ್ತನೇ ಇದು ಎಲ್ಲ ಅನ್ನೋಲು ಎಂಕ್ ಕುಡ್ಲಾಡ ಅಪಗಾನ ತಿಕ್ಕುನು ಸಿಬಿಲ್ ಇತ್ತನ ಎಂಕುಂಜಿ ಬೇಲೆ ಬೋಡಿ ಸಿಬಿಲ್ ಇತ್ತನ ಯಾಂದೆ ಪದು ಬರ್ತಲ್ಲ 50,000 60,000 40,000 ಅಪಗನೆ ಕ್ಯಾಶ್ ಬಕ ಬೈಯಗ್ 2,000 ಮಾಲ್ ಪರೋಡ್ಚ ಸಿಬಿಲ್ ಇತ್ತನ ಯಾಂದೆ ತುಕೊರ್ಪುಜ ಅಪ್ಪಗನೆ ಕ್ಯಾಶ್ ಒಂಜಿ ಗಂಟೆಲ ಬಿಡ್ಚಿ ಸಿಬಿಲ್ ಇಜ್ಜಿನ ತಿಕ್ಕುಜ ಅಂದುದಿಯ ಮಾಲ್ಪರಿಯರೆ ತಿಕ್ಕನ ಯಾವುದೇ ಎಂಕ್ ಮನೆತ ರೀಚಾರ್ಜ್ ಮನ್ಪಿಯ ಪಂಡತೈ ಮನ್ಪ ಪಂಡದು ಮಲ್ಪು ಮಾಲ್ಪರಿಯರೆ ತಿಕ್ಕುಡು ಅನಿತ ಫಸ್ಟ್ ಅಲ್ಲಿ ಎಂಕ್ ಮಲ್ಪಾಡು ಹಿರಿ ಬೊಕ್ಕ ಮಲ್ಪಾಡು ದಯಾನಂದ ಅದು ಪೋಯರೆ ಉಳ್ಳೇರು ದಯಾನಂದ ಫೋನ್ ಮಾರೆ ಉದಯವರ ಒಂಜಿ ಪೊನ್ನು ಜಿಜ್ಜಿ ಬಂದು ವಾಪಿರ್ಚಿ ಕಟ್ಟುಂಡು ಎಂಕ್ ಪೊನ್ನು ನಾಡ್ಲಿ ಪೊಕ್ಕಡೆ ಮಾತ್ರ ಪಾಪ ಕುಸಲಿಗು ಎಂಕುಲ ಪೊಕ್ಕಡೆ ಮರ್ಲು ಕಟ್ಟುಂಡು ಅರ್ಧ ಮರ್ಲು ಕಟ್ಟುಂಡು ಐಗ ಇಡ್ತು 27 ಐನ್ಗೆ ಎಂಕೊಂಜಿ ಕೆಲಸ ಬೋಡು ಬ್ಯಾಂಕ್ ಪೋಪರ ಬ್ಯಾಂಕ್ ಪೋಲೆ ಅರೇನು ತೂವೆರೆ ಎನ್ನ ಎಕ್ಸ್ ಲಕನೇ ಉಂಡು ತೂವೆರೆ ಸೊ ಯಾನು ಪೊಯ್ನೆ ಕಡಿ ಲೈವ್ದು ಇಜ್ಜಪ್ಪ ಅಂಚೆ ಪಾತೆರ್ನ ಕಂಚೆ ಸರಿ ಆಚೆನ ಗುರ್ತಿಜ್ಜತ ನಿನ್ನ ಆಯ್ ಮುಲ್ತ ಅಜ್ಜನ ಮುಲ್ತ ಪಂಡಿನ ವನಿತ ದಯಾನಂದ್ ಉಲ್ತಾರ ಮುಡಿಗೆರೆ ನಾದ ಮೂಡಿಗೆರೆ ಅದು ಉಂಡಿಯಾ ಉಡುಪಿದಾರೆ ನೆನಪು ಶಕ್ತಿ ಪೋತುಲಿ ಪ್ರಕಾಶಕ್ಕೆ ಎಕ್ಸ್ಪೆಂಡ ಎನ್ನ ಸ್ವಲ್ಪ ಇನ್ನಾಯಿ ಬಾಯ್ನ ಲೆಕ್ಕನೆ ಉಳ್ಳೇರು ತೂವಾರ ಸೊ ಯಾನು ಪೋಯಿನಿ ಲೈವ್ ಎಕ್ಕಡೆ ಅವೆನ್ ತೂದ ಆಯ ಪಂಡದು ಪೋಯಿನ ಆಯ ಅತ್ತವು ಆಯ ನಿಂಡ ದೀಯಕ್ಕ ವರಂದಿರ್ಲೆ ಎಂಗು ಪೊನ್ನು ನಾಡ್ಲೆ ಎಂದು ಅಯ್ಯಕ್ಕೆ ಪಂಡ ನಿನ್ನದು ಎಲ್ಲೇ ಮಾರೆ 24 ವರ್ಷ ಆಯ್ಕೊಂಡು ಅಂದಿ ಪಾಡ್ನ ಜಾಸ್ತಿ ಅನು ನನ್ನೆಲ್ಲ ಚೌಲಿ ಆತಿಜ್ಜಿ ಮಾರೆ ಅವು ಪ್ರಕಾಶರೇ ನಮಕ್ ಪೊನ್ನು ಬುರ್ಚಿ ಸುರುಮಾಲ್ ಅರೆ ಪೊನ್ನು ಓಡೆ ಇಲ್ಲಡ ಬೊಡಿದಿಜ್ಜ ಬೆರಿ ಬತ್ತು ಬೊಡಿದಿ ರಡ್ಡು ಜೋಕು ಪುರುಂಡು ಸರಿ ಅಂಜೆಪ್ಪು ಜೆಪ್ಪುನದಿಯ ಓಕೆ ಮಾಲ್ಪರಡು ಡಂಕ್ ಟಕ ನಲಿಬೋಡು ನಲ್ಪಲೆ ಈ ಲೈವ್ ವಿಡಿಯೋ ಬಾಯ್ಸ್ ಜಾಸ್ತಿ ಉಳ್ಳೆ ಇಜ್ಜಿದೆಯಾ ಬಾಯ್ಸ್ ಅತ್ತವು ಆಂಜೋಲ್ಲ ಅಜ್ಜರ್ ನಕುಲು ಎಂಕ್ ಬರ್ಚಪ್ಪ ಅಜ್ಜರ್ ನಕುಲು ಅನ್ನು ಅಮೀನ್ ಅಜ್ಜೇರು ಪ್ರಕಾಶ್ ಅಜ್ಜೇರು ಬಕೇರು ದಿಯಾ ಲವ್ ಮಿಲ್ಪೆರು ಗೊಡ್ಚಿ ನಾನು ದಿಯಾ ಲವ್ ಮಲ್ಪೆರ ಪೋಡ್ಚಿಗೆ ನಾನು ಮಾಲ್ಬೋಡು ಪೊನ್ನು ಬುರ್ಚಿ ಮುಲ್ತ್ ನೆಟ್ ಬತ್ತಿನ ಬಾಯ್ಸ್ ನಾಕುಲು ಎಡ್ಡೆಲ್ಲಿರ್ದಿಯ ಜೀವ ಕೊರ್ಪೇರು ಅಂಚಿನ ಪುರ ಬುಡ್ಚಂದಿನ ಬಾಯ್ಸ್ ಹತ್ತು ನೆಟ್ಟುಪ್ಪು ಎಡ್ಡೆಲ್ಲೇರು ಅಂಚಿನ ಒಂದು ಬಾಯ್ಸ್ ಹತ್ತು ಎಡ್ಡೆಲ್ಲೇರು ಬಾಯ್ಸ್ ನಾಕುಲು ಮಾತ ಎಡ್ ಬರ್ಪು ನಾಕುಲು ಇಂಚೆ ನಮ್ಮಲಕ್ಕನೆ ಪಾತಿವ್ರಿ ಜಾಲಿ ಪಾತಿರ್ವಿ
ಮಾಲ್ಪರ್ಪುರಿನಲ್ಲಿ ಪುರಿ ಶೋಭ ಪೋಯಿನ ಅಂದು ఇంక వనిత ఓలలు కరిసిపడినాలు వనిత ఇజ్జి ననాలో మల్పుజ్జి అకులు యూజ్ మల్త బుడుపుని అందది అలా మన్పొడిచి ఇంకొంచెం ಕೆಲಸದುಲೆ ವನಿತ ಹಾಗೆ ಅಣ್ಣನ್ನ ಹಿರಿಯಪ್ಪ ಅಜ್ಜರಾಯಿನಿ ಮಲ್ಪಡಿಸಿದೀಯ ನಮ್ಮ ಲೈವ್ ಪೂರ ಪ್ರಾಯದಕ್ಕೂ ನಮ್ಮ ಲೈವ್ ದೀಯ ಪಂಡಲು ಇನ್ನ ಲೈವ್ ಮಸ್ತ್ ಬಾಯ್ಸ್ ನಕಲು ಪೈಕ್ಯಾ ಬಂಡಿ ನಮ್ಮ ಲೈವ್ ಬಾಯ್ಸ್ ಇಜ್ಜಿ ಪೂರ ಅಜ್ಜರ್ ನಕಲು ಇಪ್ಪು ನಿಂದು ಡೈರೆಕ್ಟ್ ಮಜ್ಜ ಆರೆ ಪನ್ನೆಟು ಅಜ್ಜೆ ರಾಪಡ ಆತ ಜಮಾರ ನಿಕ್ಲೆ ಪ್ರಾಯತ್ ಜಯ ತಿರೋತೇನ್ ಮನ ಅರೆ ಗಿರೋತೇನ್ ಮಲಕ ಬಂದು ಮಾರಾರೊಂಜಿ ಇಜ್ಜಿ ವನಿತ ಸಿಸ್ ನನಲ ಮಲ್ಪಜಿ ಮದ್ಮೇಲೆ ಇಜ್ಜಿ ಈರಪ್ಪಣ್ಣ ಅಜ್ಜಿಯ ಯಾರಜ್ಜಿ ಅಂದಿದೀಯ ಮದಿಮೇಲೆ ಬುರ್ಚು ದಾಲ ಬರ್ದು ಮದಿಮೇಲ ಆವಚನೆ ಬಂತ ನಿನ್ನ ಏಜ್ ಅನಗ ಅಂಡ ಲವ್ ಮನ್ಪರೆ ಬೋರ್ಚಿ ಇತ್ತೆ ಲವ್ ಬರ್ಚಿ ಇತ್ತೆ ಬೆಲ್ಲ ಎಂಗ್ಲಿಗೆ ಪದ್ನೆನ್ ಮಾಪನ ತನ್ನ ಒಬ್ಬ ಮದಿಮೆ ಹೊಡ್ದಿಯ ಇತ್ತೆತ್ತು ಬೇಲೆ ಮಂತದೆ ಬೇಕ ಮದಿಮೆ ಆಲ ಆವಚಂದ ಪನ್ಪುಚಿ ಅಂಡ ಲವ್ ಮನ್ಪುಡ್ಚಿ ನನ್ನ ಬೆನೋಡು ಅಜ್ಜರ ಅಂಡ ಏನೇನು ಕೆಲ್ಸಡು ಗೆತ್ತು ದಕ್ಕು ಇರು ಇಂಚಿ ವನಿತ ವನಿತ ರೀಚಾರ್ಜ್ ಮನ್ಪು ಬೆನೋಡು ತಿನ್ನೋಡ್ಗೆ ವನಿತ ರೀಚಾರ್ಜ್ ಮನ್ಪು ಅಂಕೆ ಕಡೆಗೆ ರೀಚಾರ್ಜ್ ಮನ್ಪಡಪ್ಪ ಅಂದು ಮಲ್ಪು ವನಿತ ನಿಗುಲ್ ಬರ್ಲಿ ಏನು ಅನಿಸ್ ಮಲ್ಪ ಪರೋಡು ಬೆನೋಡು ಅಂದು ಅವ ಆಪುಜಿ ಮನಸ್ಸಿಡು ಒಂಜಿ ಜನನದಿದು ಎಂಚ ಮದಿ ಮ್ಯಾಪುನಿ ಟೈಮ್ ಪೋಂದು ಪೋಂದು ಪೋನಾಗ ಆ ಮನ ಜನಲ ಮನಸ್ಸಿಡು ಪೋಪುನದಿಯ ಮನಸ್ಸಿಡು ಬಕ್ಕ ಪೋಪುನ್ ತನ್ನ ಆತಿಗೆ ಅಂದ ಪ್ರಕಾಶರೆ ಪರಡು ಬಿನುಡು ఆయన ನೆಕ್ಸ್ಟ್ ವೀಕ್ ಮದಿಮೆ ಬೊಕ ಅವೆಂದಿ ಒಂದು ಈ ಆಪುಜ್ ಬರ್ಬದ ಪೊನ್ನುಲೆಗ್ಲು ಒಂಜಿ ಹಠ ಬೋಡು ಪರೋಡು ನಲಿಬೋಡು ಮದಿಮೆಗಿಲ್ಲೇ ಇದೆ ಮಡಿಕೇರಿಗೆ ಓ ಡಂಕು ಟಕ್ಕ ಡಂಕು ಟಕ್ಕ ಡಂಗು ಟಕ್ಕ దాదా ಗೊತ್ತಿನ ದಿವ್ಯ ನೀ ಮದ್ಮೆ ಪೋಡ್ಚಿ ಅವಿ ಅದಾಯ ಬುಡ್ ನಿಂದಿಜ್ಜ ಪ್ರಾಬ್ಲಮ್ ಅಂಡ ನೀ ಕಲೆರ್ದು ಎಂಗುಲ್ ಕೇಂದ್ರ ಬೆಲ್ಲಿ ನಿಜವಲ್ಲ ತಪ್ಪ ಓಕೆ ಬಾಯ್ ಪ್ರಕಾಶರೇ ಗುಡ್ ನೈಟ್ ದಿಯಾ ಟೆನ್ಷನ್ ಮಲ್ಪಡ್ಚಿ ಪುಂಜ ಬಾಯ್ ಗುಡ್ ನೈಟ್ ಬಾಯ್ ಅಂಜವೆ ವನಿತಾ ಟಾಟಾ ಬಾಯ್ ಓಕೆ ಗುಡ್ ನೈಟ್ ಅನ್ನೋಣ ಕಾಂಡೆ ಮೂಜು ಪುಗ್ಲಾಕೊಡು ఆయన ಪೇಡ್ನೆನ್ಸ್ ಬೇತ್ ಫಿಕ್ಸ್ ಮಲ್ತೀನಿ ಆಯ್ಗ ದಾಲ ಮಲ್ಪೆರ ಆಯ್ಜಿ ಯಾರೊಂಜಿ ಪನೋಡ ದಿಯಾ ಆನಗೆ ಏತ್ಲ ಫಿಕ್ಸ್ ಮನ್ಪಾಡು ಐಡ್ ದುಂಬುದನ್ನ ಸೈದಿತ್ತೇನಾಯೆ ಆಯ್ ಪಂತಲಿತ್ತನತ ಇಂಕ್ ಲವ್ ಉಂಡು ಬೇತ ಪೊನ್ನು ತೂರ್ಚಿಂದು ಪಂತಲಿತ್ತನತ ಆಯ್ ಫಿಕ್ಸ್ ಆತ್ ನವ್ವೆ ಮಿನಿ ಪೊನ್ನು ಗಂಚ ಮಂತದ್ದು ನಾಯ್ ಪೋದು ಓಲ ಸೈಪಿನ ಸೀನ್ ಮಾತಿತ್ತನು
ಆನಲಂಚೆನೆ ಪೊನ್ನನೆ ದಾದಾಯ ಪೆಟ್ಟಿಗೆ ಸೈ ಪೊನ್ಗೆ ಗೆಜ್ಜಿ ಬೇಕಿತ್ತು ಗ್ಯಾಲ್ ಇಜ್ಜಲ್ ಬಂಡದು ಪೊನ್ನನ್ ಪೊಕ್ಕಡೆ ಉಲೇಕುಲ್ಲ ಅವನು ಆಯ್ಗ ಅಂಚನೆ ಮನಸ್ಸಿತ್ತನ ಪಂತಲಿತ್ತದ ಎಂಕ ಬೇತ ಮದ್ವೆ ಬರ್ಚ ಎಂಕ ಪೊನ್ನು ಉಲ್ಲಲ್ ಬಂಡದು ನಿನ್ನಲ್ಲ ಇಪ್ಪನ ಹಾಡಾಯ್ಜ ಬೇಗ చెప్పులే డ్యూటీ ఇంకులా చెప్పుడు ఉల్లరా ఉల్ల బీగ చూచా దాదాండు ఏర్లేజ్ పూర వేరు ನೆಟ್ಟೆ ಗೊತ್ತಾಪು ನಾನು ಮನಸ್ಸು ಸರಿ ನನಗೆ ಇಷ್ಟ ಇಚ್ಚಿಂದು ಇಕ್ಕಿ ಮನಸ್ಸು ಪೂಜಿ ನನಂಜಿ ಪೊನ್ನಂತ ಆನಂತ ವರೆ ಆಯ ನನಂಜಿ ಪೊನ್ನು ನೊಟ್ಟು ಮದಿ ಮೇಪೆ ಮಾರ ಇನ್ನ ಜಾಕ ನನಂಜಿ ಪೊನ್ನ ಬುಡ್ದು ಕೊರೊಂದುಲ್ಲೆ ಈ ಪೊಂಜು ದಾದ ಎದಾಲದಿರು ಆಯ್ಕೆ ಬೇರೆ ಇಜ್ಜಿ ಪನರ ಅನ್ನು ಯಾನ್ ದಾದ ಮಂತೆ ಓ ನಿಕ್ಕತ್ತು ಮಾರಯ್ಯ ಅಯ್ಯಗ್ ಇಲ್ಲದ ಕೆಲೆ ಪನೇರ ಸನ್ನಿಯ ಅಂದು ಅಲ್ಬಂ ನಾವು ಆಯ್ಗ ಫಿಕ್ಸ್ ಆತನ್ಗೆ ದಾಲ ಪಂಪನ ಅಜ್ಜಿಗೆ ಆಯ್ಗ ಬರಲ್ಲ ಪಂಪನ ಗೆಟ್ಟತನ ಅಪ್ಪಾಗ ಫಿಕ್ಸ್ ಆದಿತ್ತಿಜ ಆಯ್ಗ ಇಂಕ ದಾಯ ನೆರ್ಪರ ಬಾರತೆಕ್ಕ ಓ ದೀಪು ನಿಕ್ಕತ್ ಮಾರೆ ಅದಿಯ ನಾನಗ್ ಆಯನ ಆಲ್ನ ಆನಗ ಎಲಂಜಿ ಮದಿಮೆಗೆ ಮಡಿಕೇರಿದಾಯಗೆ ಮೊಲೆಲ್ಲೇದಿಗೆ ಪಾಪ ಲವ್ ಮಂತದ್ದು ಅಪ್ಪೆನಕ್ಲು ಬೇತೆ ಆಂತಿಯರಿಗೆ ಅಂಚ ಮೊಲೆಗೆ ಆನಿಜ್ಜಿ ಮಾರೆ ಆಯ್ ಮದ್ ಅವಿ ಮಿನಿ ಪೊನ್ನೂಲ್ ಮಂತದನ್ನ ಸೈಪ ಸೈಪ ಅಂತ ಪೋಡಿ ಕಟ್ಟದು ಪೊನ್ನಲ್ಲ ಕೀರ್ತೀವಿ ಅವಿ ಆನೂಲ್ ಮಂತನ ಸರಿ ಪೊನ್ನೂಲ್ ಮಂತಿನ ತಪ್ಪು ನಂದು ಪಾಡೋಡು కొంచెం ఏంటి పెద్ద చెప్పులి పోయి ಒಟ್ಟಿಗೆ పోయి ಮಡಿಕೇರಿಗೆ పోಯಾ ಮದುವೆಗೆ ಶಾಕ್ ಕೊರ್ಕರ ದಿಯ ಬರ್ಪನ ಮದುವೆ పోಯಾ ಮಾದ ಒಟ್ಟಿಗೆ ನಿನ್ನ ಪಿತಡ ಪದ್ಲೆ ತೋಪು ಎದುರೆ ಪನ್ಪ ಎಂಕಲ್ ನಿನ್ನ ಪೊನ್ನು ಮೋಲು ಒಂದು ಓಕೆ ಓಕೆ ಬಾಯ್ ಭಾರತಿಕ ವನಿತಾ ಶೋಭಾ ಓಕೆ ಬಾಯ್ ಪ್ರಕಾಶರೇ ಬಾಯ್ ಪೆಟ್ಟು ತಿನ್ಬೋವರ ಮಾರ್ರೆ ಇಜ್ಜಿಯಾ ಯಾನ್ ನಿಕ್ಲೆಗೆ ಹಾಕಲಾಗ ಮಾತ್ರ ಪಾರ್ ಬರ್ಪೆ ಯಾವಂತ ಜೇದರು ಯಾನ್ ವೀಡಿಯೋ ಮನ್ಪೆ ಯಾ ಬರ್ಪಜಿ ಮಾರ್ರೆ ಎಂಕೆಲ್ಲ ಇಲ್ಲದ ಜನ ಎಂಚ ಮಾತ ಪೋವೆರ ಬುಡ ಅತ್ತ ದೂರದಂತೂ ಲಾಗ್ ಮನ್ಪೋಯನ ಹಾಯ್ ಗಾಯ್ಸ್ ಹೇಗಿದ್ದೀರಾ ನೀವು ಇಲ್ಲಿ ಬನ್ನಿ ಒಂದು ಮಡಿಕೇರಿಯಲ್ಲಿ ಒಬ್ಬರಿದ್ದಾರೆ ಅವರನ್ನು ನಾವು ಈಗ ಹುಡ್ಕೊಂಡು ಹೋಗುವ ಹಾಲ್ಗೆ ಅಲ್ಲಿ ಅವರಿಗೆ ಒಂದು ಸರ್ಪ್ರೈಸ್ ಕೊಡೋಣ ಸರ್ಪ್ರೈಸಾ ಆ ಜನ ಸ್ಟ್ರಿಕ್ಟ್ ಮಾರ್ರೆ ಪೋಲಿ ಪೆಟ್ಟು ತಿಂದು ಮಲ್ಲೆ ಯಾ ಪ್ರಕಾಶನಲ್ಲಪ್ಪ ಪ್ರಕಾಶನ ಒಟ್ಟು ಪೊಯ್ಯಿ ಇಂಕ ಹಾಕಂಡಾಗ ನಿಗ ಬಿಡ್ಪಾರ ಅಂಚ ನಿಗ ಬಿಡ್ಯಾರ ಅಡ್ಡ ಬರ್ಬಾರ ಪೆಟ್ಟು ತಿನ್ನಜಿ ಪೂರಕ್ಕೋದು ಮದುವೆದ ಒನಸು 10 ಟೈಮ್ ತಿಂದು ಲಾಸ್ ಮಲ್ಪೋಗ ಆಡಲ್ಲ ಮದುವೆ ಉಂಟವು ಜೇರಿಗೆ ಪೂರ ತಿಂದದ್ದು ಲಾಸ್ ಮಲ್ಪುಡ್ಗೆ ಮಂಡೆ ಮದ್ಮೆದವ್ರು ಮನಸ್ಸುಂಡಿ ಅವಳ ಮಡಿಕೇರಿ ಆಯ್ತು ಎಡ್ಡೆ ಮನಸ್ಸಿಪ್ಪುಂಡು ಇನ್ಸ್ಟಾಗ್ರಾಮ್ ಹೋದಲ್ಲ ಸೋಪ ಮಲ್ಪು Seven, 6, 5, 4, 3, 2, 1, 0. ಮಡಿಕೇರಿ ಬೋಂಡ 91 ಅಲ್ಪ ಚಲಿ ಅತಿ ದಿಯಾ ಹೆಂಗಿರಿ ಏರು ಪಂದು ಗೊತ್ತಿಜ್ಜಿ ಟೈಮ್ ಪೋಯಿನ ಅಂಚನೆ ಪೂರಾ ಸ್ಯಾಡ್ ಪೋಪುಂಡು ಈ ಭಾರತಿ ಅಕ್ಕಗ ಆಜ್ ಲವ್ ವಿತ್ ನಾಯಿ
ಮಂಗಿ ಮಾರ್ರೆ ದೀಪೇನೆ ಸತ್ಯ ಅದು ತಿಕ್ಕನೆ ಏನು ಹಾಕುವೆ ನಾ ಎನ್ನ ಕೈಟಿ ಮಾಡ್ಡರೆ ఇంక లైఫ్లో ಒಂಜೆ ಬದುಕಿನಲ್ಲ ಒಂಜೆ ಸೈತಿನಲ್ಲ ಒಂಜೆ ಪೋಂಡಲ ಒಂಜೆ ಬತ್ತನಲ್ಲ ಒಂಜೆ ಯಾವ ಲೈಫುಡು ನನ್ನ ಊಲ ಬುರ್ಚಿ జీవమానుడు ఉంజే వాన్ల బడిచి వా పొన్ల బడిచి అత శోభ మోస్ బ్రో యూ ఆర్ సో ఫన్నీ సిప్పుదార ఆజ్ అత్తి ఫన్ ಪದ್ರಾಡಿಗೆ ಅಂದು ಮರ್ಲಿಂಕ್ ಎನ್ ಗಾಡ್ ಪ್ರಾಮಿಸ್ ಪನ್ಪೆಂಕ್ ಒಂಜೇ ಅರೇಂಜ್ ಮ್ಯಾರೇಜ್ ಓಲಾ ಸ್ಟ್ರೈಟ್ ಆರು ಶಿಪ್ಪುಡು ಉಪ್ಪುನ ಶಿಪ್ಪುಡು ಉಪ್ಪುನು యాపల సిప్పుడే పున్ సిప్పుడు తిరుత చెప్పు చావు అయితే నీళ్ళు దుప్పు చార్జ్ కలిగి వదిలేస్తుందా నేను చార్జ్ దిప్ప ఇతే బాతేలే సిప్పుదారి రైసీర్ జెండా నీది పేరు దియా పూజారియా సొబక ఎన్న మరతర ಒಂಜೇ ಪೂ ಪಂಡಿರಿ ಆನು ಅಪ್ಪಗ ಇದು ಮೋಕೆದ ಮೆಗ್ಗೆ റിയ ഉപ്പിനും കിടത്താൽക നോ മെഗ്ഗി എത്ത് ദീപു കൂടെ ರಂಜು ಬತ್ತಿದ್ದೆ ತಗೊಳ್ಳೆ ಮಾರೆ ದಿಯಾ ತೂಲೆಗೆ ಅತ್ತು ದಾಲ ಮೋಗೆ ಜೀರೆ పోయిరు మాత పోయిరు గుడ్ నైట్ ఏర్లెజ్జరు అంది ఏర్లెజ్జరు మాత పోయింది గట్టపతం చేయండి నేను పదనాడంటే పక్క నెట్ ఇజ్జి మారయ్య నుంచి చూర అండల చార్జ్ దిద్దు మొబైల్ తూపే ಮಂಡೆ ನೀಯ ಅನ್ನ ಕಾಮಿಡಿ ಅವೇ ಗುಡ್ ನೈಟ್ ಸಿಪ್ಪುದಾರೆ ಅರೆ ಕಾಮಿಡಿ ಉಳ್ಳೇ ಮುಲ್ಲೆಟ್ಟು ಪೂರ ಕಾಮಿಡಿ ಏನುಲ್ಲ ಅಪ್ಪ ಮಲ್ಪುರ್ಚಿ ಈ ಒರ್ತಿತ್ತು ನಾಡ ಶೋಭ ಮಾತ ಪೋಪನತ ಗುಡ್ ನೈಟ್ ಪ್ರಕಾಶ್ ಅಣ್ಣ ಹೆಂಗ್ ಮದ್ದಿಮೆ ಆತಂಡು ಬಲ್ಲೆ ಒಂದು ಅವ್ವೆ ಆಜಿ ಇರ್ತ ಅಂದು ದಿಯಗ್ಲ ಗುಡ್ ನೈಟ್ ಮಗೆ ಆಚರಿಸೋದು ಮಗೆ
ಅಂದಂದು ಸೊಬಕ ಎನ್ನ ಬಿಡುದು ಕೊರ್ಪುನಾತ ಐನೇನು ಮನ ಇಜ್ಜಿ ಮೆಗ್ಗೆಯನ್ನು ಬಿಡ್ರೆ ಅಜ್ಜಿ ಉಂಟ್ರೆ ಗುಡ್ ನೈಟ್ ಪ್ರಕಾಶನ ಲೈಫ್ ಈಸ್ ಅನ್ವಿಷನ್ ಜರ್ನಿ ಈರು ಮೆಗ್ಗಿ ಪನ್ಪರು ಆರು ಲವರ್ ಪನ್ಪೇರು ಒಂದು ತಕ್ಕ ಪೋಯರ ಅಕ್ಕಗೆ ಅಣ್ಣ ಫ್ರೆಂಡ್ ಲಾಕ ಅವ್ರದ ಹಾಲ ಹೆಜ್ಜಾಕಲ್ಲ ಓಯ್ ಓಯ್ ಅರ್ನ ಕಾಮಿಡಿ ವನಿತ ಚೋಚ ಇವಾಗ ಇಲ್ಲಿ ಕೊರ್ನಿದೆ ಯಾರಿಗೆ ಬರ್ರೆ ಅಲ್ಲಿ ಕೇಂಡಲ್ ಬಂದು ಕುಲ್ರದಲ್ಲಿ ಪರ್ಪೈನತ ಅದು ಮೋಸತ ವನಿತಾಗ ಪಾಪ ಅಲ್ಲಿ ನಿಕ್ಲಿ ಓಟ ತಗೊಂಡು ಕುಲ್ಲನಾ ಗುಡ್ ನೈಟ್ ಆಲ್ ಶೋಭಾ ವನಿತಾ ಓಂಡು ಕರೆನ್ಸಿ ಉಂಟು ಇಂಕ್ ಎನ್ನ ತರೇಕು ಸೂಕೂರ್ವೇರು ವನಿತಾ ಕರೆನ್ಸಿ ಉಂಡು ಬರ್ಚಿ ಹಾಲು ವನಿತಾ ವನಿತಾ ಬನ್ನಿ ಬೋರ ಹಾಪುಂಡು ಬೊಕ್ಕ ಟೈಟ್ ಆಯರ್ಗೆ ವನಿತಾ ಅಂದು ದಾದಾದ ಬಾತೆರೊಂದು ಲಾಲ್ ಬ್ಲೆಂಡರ್ ಬರ್ದು ನಿಕ್ಕು ದಾಯ ಕೋರ್ನಿ ಅಲ್ಲಿ ಪಾಪ ಅಲ್ಲಿ ಪರ್ನೇತವಂತ ಯಾನ್ ಕಾಮಿಡಿ ಅತ್ತು ಯಾ ಐ ಆಮ್ ಸೀರಿಯಸ್ ಪರ್ಸನ್ ಲೈಕ್ ಟೈಗರ್ ಪ್ರಭಾಕರ್ ಟೈಗರ್ ಪ್ರಭಾಕರ್ಗೆ ಶೋಭಾ ದಿಯಾ ಬಾಯ್ ಬಾಯ್ ದಿಯಾ ಪೂಜಾರಿಗೆ ಅವನ್ನೇ ಪೋಡು ಆರೆ ಕೊರ್ನಿ ಮಾರ್ರೆ ಲೆತ್ಲೆತ್ತದ ಪಾಪ ಅಲ್ಲಿ ಪರ್ಪುಜಿ ಬಂಡಾಲ್ ಎಂಕ್ ಕೋಟಿ ಅನ್ಬೋದು ಅಂಚೆನವ ದಿಯಾ ಟೆನ್ಷನ್ ಪರ್ಚಿ ಆರೊಂಜಿ ದೀಪಿದಾಯೆ ತುಯೇರ ಪನ್ನೀರ್ಲ ಬ್ಲೆಂಡರ್ಲ ಸರೀಟ್ ಪಾಡಿಯೇರು ಅಂದ್ ಚಾರಿಲ್ಲ ಗುಡ್ ನೈಟ್ ಆಲ್ ಮೆಂಬರ್ಸ್ ಗುಡ್ ನೈಟ್ ಪ್ರಕಾಶ್ ಬಾಯ್ ಬಾಯ್ ಟೇಕ್ ಕೇರ್ ಏರೇಜಿ ಮಾತ ಬೇರು ಶೋಭಾ ವನಿತಾ ದಿಯಾ ಬೊಕ್ಕ ದೀಪು ಪ್ರಕಾಶ್ ಅನ್ನ ಮೀನ್ ಐ ಆಮ್ ಯಾವ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ನನ್ನ ಚೂಚ
ಉಳ್ಳೆ ದಿಯಾ ನನ್ನ ಬೇಜಾರು ಮಲ್ಪೊಚ್ಚಿ ಪೂರ ಬಾಯ್ಸ್ ಸೋಬಕ್ಕಾಗ ತಿಕ್ಕಿನ ಬಾಯ್ ಲೆಕ್ಕ ಎಡ್ಡೆ ಉಪ್ಪುಜೇರು ನಾಂಡ ಎಡ್ಡೆ ಉಳ್ಳೆ ಸೊ ಸೋಬಕ್ಕ ಹ್ಯಾಪಿ ಉಳ್ಳೇರು ಪ್ರಕಾಶ್ ರೇ ನನ್ನ ಒಂದು ಸಮಯ ಇಜ್ಜಿ ಕಿಂಚಿ ಏನನ್ನು ನಾನು ಕೇಳೋಚಿ ನನಗೆ ದಾನಿಯೇ దానికి రుచిదురు పరి ఆంజవీరు ഇനിതാണ് സോബക്ക് നിദ്ര വർപ്പിച്ച് ദിയ ഡിപി പാടൊച്ചിയവാ దానన్న ఇరాక్ ఓ వారు ఇరాక్ పోపుంది అన్న నిద్రయ్య పొలా లేట్ ಅಲ್ಲಿ ಕರೆಕ್ಷನ್ ಉಂಡು ಆ ಟೀಚರ್ ತಂಚ ಕರೆಕ್ಷನ್ ಉಂಡು ಡಿಪಿ ಬಾಡುಜಿ ಎಲ್ಲ ಬರೋಡಾಗೆ ಎಲ್ಲ ಪೊಡಿ ಬರ್ಬೋದು ಸರಿ ಮಾಡುವಲ್ಲ ಬಲೆ ಜೋಗಲೆ ಸರಿ ಪೆಟ್ಟುಂಡೆ ಎಲ್ಲ ಪೊಡಿ ಬರ್ಬುಂಗೆ ಎಲ್ಲ ಜೋಕುಲು ಹಾಕಿ ಜೆರಡ ಏರು ಯಾರು ಅಂದು ಐ ಫೀಲ್ ಶಿಪ್ ಡಾಟ್ಸ್ ಭಾರತಿ ಅಕ್ಕ ಆ್ಯಂಡ್ ಸೋಬಕ್ಕ ಜಾಸ್ತಿ ಮೋಕೆ ಉಂಡು ಆರು ನಿಕ್ಕು ರೆಡ್ ಜನತ ಮಾತ್ರ ಪಾತಿರುಣಿ ಓ ಸಿಪ್ಪುದಾರ ಓ ಸಿಪ್ಪುದ ಮಿಗ್ಯ ದೀಪು ದಿಯಡದಾಯ ಪಾತಿರುಜ ಪಾಪ ಒಂಜಿ ಮೆಗ್ದಿ ಬೈದಿನಿ ಮೆಗ್ದಿರಲ್ಲ ಪಾತಾಡ ಪಜ ಕ್ವೆಶನ್ ಬರೆದು ಎಂಕುಲ್ಲ ಪಾತೆರ್ನ ಒಕ್ಕಲೇ ಪಾತೆರು ಎಂಡ ಪಾತೆರುಡು ಪಾತೆರುಡು ಒಂದು ಪಂಡಿನ ಹತ್ತು ದಿಯ ಇಷ್ಟ ಉಂಡ ದಿಯ ಇನ್ಸ್ಟಾಗ್ರಾಮ್ ಉಂಡ ಅಲ್ಲಜ್ಜಿಗೆ ಶೋಭನಿಜ್ಜೆ ಎನ್ನುಂಡು ಎನ್ನುಂಡು ದಿಯ ಆರು ನಿಖಲು ರೆಡ್ ಜನತ ಮಾತ್ರ ಪಾತಿರನು ಓ ಅಂಚಕೆನ್ಯಾ ಇನ್ಸ್ಟಾ ಸ್ನ್ಯಾಪ್ ಪೂರ ಉಂಡು ಸ್ನ್ಯಾಪ್ ಉಂಡು ಇನ್ಸ್ಟಾ ಉಂಡು ಯಾ ಸ್ನ್ಯಾಪ್ ದಾಲ ಸ್ಟೋರಿಗೆ ದಾಲ ಪಾಡಜ್ಜಿ ಫೋಟೋ ತೆಪ್ಪರಿತ್ರ ಮಾತ್ರ ಸ್ನ್ಯಾಪ್ ಒಂದು ಮಾತೆಜ್ಜಿ ಇನ್ಸ್ಟಾಗ್ರಾಮ್ ಉಂಡು ಎಂಡಕ್ಕೆ ಇನ್ನಿ ಕೆಲವು ನಿಮ್ಮಂತ ಹುಡುಗಿರು ಇನ್ನೂ ಇದ್ದಾರೆ ಈಗ ಅದು ಮರ ಇಜ್ಜಾತ ಇಜ್ಜಿದ್ದಲ್ಲ ಎಂಡ ಉಂಡು ಎಂದುವೆ ಚಾನಲ್ ಈತ ಉಂಡು ಕುಡ್ಲ ಬಿರುವಾರ್ಸ್ ಅವೇ ಎನ್ನ ಚಾನಲ್ ಇನ್ಸ್ಟಾಗ್ರಾಮ್లో ಉಂಡು ಜೋಕುಲ್ಡ ಇನ್ಸ್ಟಾ ಉಂಡುಗೆ ಅಂದ ಇನಿ ಬತ್ತಿನ ರೇಗ್ ಗೊತ್ತಾಡು ಎಂಕ್ ನಿಕ್ಕಲ್ಡ ಜಾಸ್ತಿ ಮೋಕೆ ಪಂದು ತೂಲೆ ಅತ್ತ ಬಕ್ಕ ಅಕ್ಕನಕ್ಲು ಮತ್ತು ಅಂಚೆನದ ಮಿಸ್ ನಿಮ್ಮದು ಐಡಿ ಕೊಡಿ ಪನ್ಪೇರು ಈ ಆಧಾರ್ ಕಾರ್ಡ್ ಕೋರು ಶೋಭಾ ಐಡಿ ಬರ್ಚಿ ಆಧಾರ್ ಕಾರ್ಡ್ ಕೋರು ದಿಯಾ ಎನ್ನಂದು ವಾ ಈ ಪುದರ್ದೇನೆ ಇನ್ಸ್ಟಾಗ್ರಾಮ್ ಫಾಲೋ ಕೋರ್ ಪಡಕೋರು శోభక వాట్సాప్ ఉల్లారా వాట్సాప్ ఉల్లాలి ఎండ ఉల్లాలి అవేతా యా లైవ్ పంపి కొంచెం చూరు లేట్ అన్న అల్ల మెసేజ్ ఇంక బర్బజారే
എന്നെ കണ്ടതിന് പെൺപുനിത്ത് ചോക്ലേറ്റ് ഓട്ട് തരില്ല ಕಷ್ಟಗೆ ಪಾತಿರನೆಲ್ಲ ಕಷ್ಟ ಅಂದು ಯಾರು రోజు ಚೂರು ಲೈವ್ ಬರ್ಪಜಾರೆ ಲೈವ್ ಹೋಗು ಬಂದಕ್ಕೇನು ಅಲ್ಲ ವಾಟ್ಸಪ್ ಮೆಸೇಜ್ ಬಂತದೆ ಅವರ ಬೋರಾಂಡ ವಾಟ್ಸಪ್ ಮೆಸೇಜ್ ಬಂತು ಪಾತಿರದ ನಂಬರ್ ಗಡಪಲೆ ಬರ ನಿಕ್ಕು ಹೋಯ್ತಾ ನಂಬರ್ ಹುಷಾರಿ ಈ ಹುಷಾರು ಮಾರಯ್ಯ ಯಾನು ಸತ್ಯ ಪನ್ಪೆ ಯಾನು ಮಸ್ತ್ ಕಾಮಿಡಿ ಆಂಡ ಎನ್ನ ಕಂಡನಿ ಸೀರಿಯಸ್ ಅಂತೆ ಆಪೋಸಿಟ್ హరిగవల్ పెరచి అకలు పన్నవి కరెక్ట్ ಒಂದು ಕ್ವೆಶ್ಚನ್ ಕೇಳೋಡ ದಿಯಾ ಬ್ಯಾಂಕ್ ದಾಖಲೆಗ್ ಶಿಪ್ ದಾಖಲ ದಾದ ಆಪ್ಷನ್ ಉಂಡು ലോണ് ദിയ ഇജ്ജല ಅಂದ್ ಅಲ್ಲೇ ತೂಲೆಗೆ ಇಜ್ಜಿ ದಿಯ ಇಜ್ಜಲ್ ದಿಯಾ ಇಲ್ಲ ದಿಯಾ ಹೋದ್ರು ದಿಯಾ ಜಲಿ ನೀನು ತಲಿ ದಿಯ ಇಲ್ಲವಾ ಗಡೇ ಜನಪ್ಪನ್ ಮುಜೆ ಜನಪ್ಪನ್ ಟಾಪಿಕ್ ದಿಪ್ನಿ ಸೋಬಕ್ಕಗ್ ಬೆಚ್ಚಾಪುಂಡು ಯಾನ್ ಬೇತೆಗಷ್ಟ ಮರ್ಲು ಕಟ್ಟುಂಡ ಈರಿ ಇನ್ಸ್ಟಾಡ್ ಫೇಸ್ಬುಕ್ ನೋಡಿಜರ ಶೋಭಾ ಎಂಡ ಇನ್ಸ್ಟಾ ಮಾತ್ರ ಇಪ್ಪುಡಿಯಾ ಫೇಸ್ಬುಕ್ ಯಾನ್ ಯೂಸ್ ಮನ್ಪುಜಿ ಈ ಫೇಸ್ಬುಕ್ ಇಷ್ಟ ಇಜ್ಜಿ ಐಟ್ ಪೂರ ಬ್ಯಾಡ್ ಮಾತೊಪ್ಪುಂಡು ಬಕ ಇನ್ಸ್ಟಾಡ್ ಅಂತ ನಮ್ಮ ಏರಿಗ ಸಪ ಮನ್ಪು ಅಕಂಡ ಮಾತ್ರ ಇಪ್ಪುಂಡು ಯಾಂಕ್ ಮೆಸೇಜ್ ಫಾಲೋ ಮಂಬರಪ್ಪ ಯಾನ ಫಾಲೋ ಕೊರ್ಪುಜಿ ಇರಡಗೆ ಎಣ್ಣಿಗೆ ಅಂಚ ನಾಡುಡ ನಿಕಲುಡ ಮರ್ಲು ಕಟ್ಟರೆ ಟೈಮ್ ತಿಕ್ಕರೆ ಇಜ್ಜಾಡು ಅಂದು ಮಾರ ಇಷ್ಟ ಬೆಟ್ಟು ಮಾತ ಪೊಕ್ಕಡೆ ಮರ್ಲು ಕಟ್ಟುವೆ ರೇಟ್ ಪೊಕ್ಕಡೆ ಮರ್ಲು ಕಟ್ಟ ಟೈಮ್ ಪಾಸ್ ಇನ್ಸ್ಟಾಗ್ರಾಮ್ ಬ್ಯಾಗಿ ಕಡ ಪುಣ್ಯ ನಮ್ಮನೆ ಇಪ್ಪುನಿ ಎಡ್ಡೆ ಗರಡ ಬಲ್ಪಗಾಕ ಆಪ್ಷನ್ ದಾಲೆಜ್ಜಿ ಬಟ್ ಯು ಗಾಯ್ ಪನ್ನಿ ಆಂಡ ರಿಕ್ವೆಸ್ಟ್ ಮೆಸೇಜ್ ಇಪ್ಪೋಕ ರಿಕ್ವೆಸ್ಟ್ ಉಂಡು ಯಾನ ಫಾಲೋ ಕೊರ್ಪುಜಿ ಅನ್ಫಾಲೋ ಮಂತ್ ಬಿಡ್ಪ್ಯಾನ್ ದಿಯಾ ನಿಖಿಲು ಕೋಟ್ಯನ ಅವ್ರ ಬಂಗೇರ ದಿಯಾ ಕೋಟ್ಯನ ಬಂಗೇರನಾ ಪೂಜಾರಿಯಾ ಡಿ ಪಿ ಪುನಿ ಯಾರೇತ ಏರು
సువర్ణ పూజార్లు వాళ్ళు ఇంకా లంచ్ಗೆ ಬಲ మంచిಗೆ దీపు బ్రో ಏರ್ಲ ಎಜ್ಜೇರಿಯಾ ಪೋಯೇರು ಒಂಜಿಪ್ಪುನು ಎನ್ನೆಲ್ಲ ಚಾರ್ಜ್ ಇಜ್ಜಿಯಾ 13 ಚಾರ್ಜ್ ಹೇಳಿತ್ತಿಡು ಚಾರ್ಜ್ ಇದೆ ತೂಂದಿಲ್ಲ 13% ಆಂಡು ಚಾರ್ಜ್ ಆಡಿ ಇಂಚಿನ ಉಂತುಲೆ ಮೊಬೈಲ್ ಬೆಚ್ಚೇರು ಬುಡೌಡ ಯಾನ್ ಅವು ಡಿಪಿಡು ಅವು ಎಡಿಟ್ ಮಲ್ತದು ಅಂಚ ಮಲ್ತೀನಿ ಓ ಆಪುಜಿ ಸಾರಿ ಸುವರ್ಣ ಇಂಕ ಆಪುಜಿ ಸಾರಿಗೆ ಹೌದಾನಿ ನಿಕ್ಕದಾರೆ ಆಪುಜಿ ಬೊಕ್ಕವು ಆಪುಂಡು ಕೋಟಿ ಅನ್ನಾಂಡ ಆಪುಂಡು ನಿಕ್ ಮಂಡೆ ನಿನ ಕೋಟೆನ ಆಪುಂಡ್ಗೆ ಅಯ್ಯೇ ಬೇರೆಡ ಕೇನ್ ಪನ್ಪೆ ಅಂದು ಶೋಭಾ ಕನ್ನಡ ಕೇನು ದೀಪ ಪಂಪಿನ ಉಳ್ಳೆ ಅಯ್ಯ ಕೋಟೆ ನಾವ್ಗೆ ಪೂಜಾರಿ ಮತ್ತು ಮುರ್ಚಿಗೆ ಅಂದು ದೀಪು ಆವತ್ತಾ ಅಬ್ಬಾ ಹೆಂಗ ಸೆಕೆಂಡ್ ದಾಲ ಬಲ್ಲಿ ಕೇಂದ್ರ ಪಲ್ಲೆ ದಾದಂದು ಕೇನು ಶೋಭಾಯಿ ಬೊಕ್ಕ ಲೈವ್ ಅತ್ತು ಕೀಪ್ಯಾಡ್ ಮೊಬೈಲ್ ಇಂಕ್ ಕೀಪ್ಯಾಡ್ ಒಪ್ಪಂದು ಕಾಲ್ ಬರೋದು ಖಾಲಿ ಇದಕ್ಕೆ ಕಾಕಾಜಿಟ್ ನಾನು ಪೇಪರ್ ಅಬ್ಬಾ ಖಾಲಿ ಬರೋದು ನಿಜತಾ ಸೆಕೆ ಪುಲೇಟ್ ಆ ಜನ ದುಂಬೇ ಪೈಲ್ವಾನಿಗೆ ಎಲ್ಲ ಕಂಡನಿ ದೀಪು ಅವರು ಪೈಲ್ವಾನಂತೆ ಬೇಕಾ ಬಾಯ್ ಬಾಯ್ ಪನ್ಪುನಿ ಬಾಯ್ ಬಾಯ್ ವನಿತಾ ಬತ್ತಲ್ ಬಾಯ್ ಬಾಯ್ಗೆ ಓಕೆ ವನಿತಾ ಬಾಯ್ ಬಾಯ್ ಕಾಮಿಡಿ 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 ದಿಯೋ ಅಲ್ಲಲ್ಲಿ ಪೋಯಲ್ಲ ದಿಯ ಪೋಯ್ನಾ ಕೇಂದ್ರ ಎಲ್ಲ ಪಲ್ಲೆ ವಾ ಸೋಬಕ್ಕ ಶೋಕುಂಡು ಕೋಳಿಯ ಬಿಬಿಕೆ ವೇಟ್ ಟಾವ್ ಆದರೆ ಇದೇ ಕನ್ಫರ್ಮ್ ಉಲ್ಲ ದಿಯ ಉಲ್ಲಲ್ಗೆ ದಿಯೇ ಇನ್ಸ್ಟಾಗ್ರಾಮ್ ಮುಂದೆ ಬಾ ಅಬ್ಬಾ ಇನ್ಸ್ಟಾಗ್ರಾಮ್ ಇತ್ತನೆ ಫಾಲೋ ಕೊರ್ಲ ಇಂಕ ಮುಂದೆ ಕುಡ್ಲ ಬಿರ್ವಸುಂಡದ ಮುಂದೆ ಎನ್ನ ಒಂದು ಅಕ್ಕಡೆ ಕೇಳಿ ಯಾನ ಅಜ್ಜಿಡ ಮಾತ್ರ ಪಾತಿರಿಂದಿತ್ತೀನಿ ಬೊಕ್ಕ ವನ್ನಿತಡ ಅಂದಿ ಅವನ್ ದೀಪು ಬೊಕ್ಕ ಒಂಜಿ ಕವಿತಾ ಬರೋದಿತ್ತಲ್ಲ ಎನ್ನ ಅಕ್ಕನ ಮಗಲ್ ಅಲ್ಡ ಮರ್ಗಟೋ ಒಂದು ಪಾತಿರಂದಿತ್ತ ಅಲ್ಲೇ ಮದಿಮೆ ಉಂಡು ಅಕ್ಕನ ಮಗಲಿಗೆ ಅಲ್ಲಿ ಪೋಯಲ್ಲ ಮದಿಮೆ ಅದು ನಾ ಕಮೆಂಟ್ಸ್ ಏರಿಗ್ಲ ಹರ್ಟ್ ಆಪುಜಿ ವಾ ದೇವರೇ ಎಲ್ಲೇ ಉಲ್ಲಾರ ಇಜ್ಜ ದಾದ ಏರ್ನ ಕಾವಿಣ್ಸಬೇಕ ಕಾಮಿಡಿ ಮಲ್ಪಡು ಇರೇನ
ಕಾಮಿಡಿ ಮಲ್ಪುಡು ಮಾರೆ ಅಬ್ಬಕ್ಕೆ ಎಲ್ಲ ಉಲ್ಲನ ಇಜ್ಜ ದೇವರಿಗೆ ಬರೆಯ ಗೊತ್ತು ನರಮನೆ ಇಜ್ಜ ಪಂಡದು ಇನ್ನೇ ಲಾಸ್ಟ್ ದಿನ ಪಂಡದು ಬದುಕೋಡು ಪಂಡ್ರಾಪುಜಿ ಸೊಬಕ ಬ್ಯಾಗ್ ಪ್ಯಾಕಿಂಗ್ ಆತಜಿ ಮೂಜಿ ಬ್ಯಾಗ್ ಉಂಡು ಈ ಜೀವನಡು ಜೀವನದಲ್ಲಿ ಜಿಗುಪ್ಸೆ ಎನ್ನ ಜೀವನ ಜಿಗುಪ್ಸೆ ಏಕೆ ದಿನೋಲ ಚಿಕನ್ ತಿನ್ಪುನಿ ಅಂದ್ ಮಾರ್ರೆ ಆಲ ದಿನೋಲ ಚಿಕನ್ ತಿನ್ಪುನಿ ಎಲ್ಲ ಮೀನು ತಿಂಡ ದಿಕ್ಕೆಜಿನ ಎಂಕ್ಲೆಗಿಜ್ಜಿ ಎಂಗ್ಲೆ ನೈತಾರ ಇತ್ತಲ್ಲ ಸ್ವಾಮಿನ ಅಂಚ ಇಜ್ಜಿ ಈ ಸೋಬಕ್ಕ ಸ್ವಾಮೀಜಿ ಅವರ ಟ್ರೈನಿಂಗ್ ಓದುಲ್ಲೇರ ಮಲಮಲ್ಲ ಪಾತಿರದುಲ್ಲೇರು ಓಲಿ ಅಂದು ಯಾನ್ ಲೈಫ್ ಅಪ್ಸ್ ಡೌನ್ ಫೇಸ್ ಮಲ್ದೆ ಅಪ್ಸ್ ಆ್ಯಂಡ್ ಡೌನ್ ಫೇಸ್ ಮಂದಿನ್ಗೆ ಎನ್ನ ಮೂಲು ದಾದನ ಮೊಬೈಲ್ ವಾಟ್ ಹ್ಯಾಪನ್ ಚಿನ್ನ ಅಂದು ಯಾನ್ ಲೈಫ್ ಡೌನ್ಲೆ ವಾ ಎನ್ನ ಮುಗಿಯಂ ಬತ್ತಂಡು ಶೋಭಾ ಬಾಯ್ ಬಾಯ್ ನನ್ನ ತಿರ್ಗುಡು ಎನ್ನ ಅತ್ತಿ ಅಕ್ಕ ಆಫ್ಟರ್ ಮ್ಯಾರೇಜ್ ಇನ್ಸ್ಟಾಗ್ರಾಮ್ ಮಲ್ತದು ಕೊರಿಯರಿ ಬೇರು 1 ಮಂತ್ ರಿಲೇಟ್ ಮಲ್ತೆ ದಾಯಗೈಟ್ ಬೊರ್ಚಂದಿನ ಬರ ಬತ್ತರಂದ ದಾದಾ ಫೇಕ್ ಅಕೌಂಟ್ ಬರ್ಪುಂಡು ಫೇಕ್ ಅಕೌಂಟ್ ಕೆಲವು ಬರ್ಪುಂಡು ನಮ್ಮವಿನ ಅಸ್ಪೆಕ್ಟ್ ಮನ್ಪೆರ ಬಲ್ಲಿ ಸೈತ್ ಬೋರ್ಡ್ ಏ ಸಿಪ್ ಬ್ರೋ ವಿಲ್ ಯು ಕಮ್ ವಿತ್ ಮೀ ಫಾರ್ ದಿಸ್ ಮ್ಯಾರೇಜ್ ಫಾರ್ ಈಸ್ ಮ್ಯಾರೇಜ್ ಅಲ್ಲ ದೀಪು ಒಡೆಗು ಸಾರಿ ಸಿಸ್ ಯಾನ್ ಶಿಪ್ ಡುಲ್ಲೆ ಬೊಕ್ಕ ಸೋಬಕ್ಕ ಬುಡೇರು ದಿಯಾ ಪೋಪರ ಏತಿಯರ್ ಲವ್ ಸೋಬಕ್ಕ ಬುಡೇರು 6 ಮಂತ್ ಆತೆನಾ ಬೋದಾಯಿಗಿ ಮಂಡ್ಯದ ದೀಪಿನಿ ದಕ್ಕ ತಂಚಿ ನರಕ ಪಾಡು ಆಯ್ ಬುಕ್ಕ ದಾಯಿ ಲವ್ ಮಲ್ತೀನಿ ಮರ್ಲುಗು ಇನ್ನ ಕಾಸುಗು ನಿಂಡ ಕಾಸು ತೊಂದೇನಾ ಕಾಲಿಯಂಡ ಈರಂಡ ಒಟ್ಟುಗು ಬತ್ತಂಡ ಪೋಡು ಓಡೆಗು ಈ ಪೋವರ್ಚಿ 6 ಮಂತ್ ಬಟ್ 13 years ಫ್ರೆಂಡ್ಶಿಪ್ ಈ ಪೋರ ಬಲ್ಲಿ ದಯಪಂಡ ಲವ್ ಮಂತಿ ಬಕ್ಕ ಮದ್ಮೆ ಪೋಂಡ ನಿಕ್ ಹರ್ಟ ಪುಜ ತೂನಗ ಬೇಜಾರ ಪುಜ ಮನಸ್ಸು ನಮ್ಮ ಇಷ್ಟ ಮಂತಿ ನಕ್ಕಲು ನನಂಜಿ ಪೊನ್ನ ನಟ್ಟು ಗುಲ್ಲೇರು ಪನ್ನಾಗ ಅವು ಏತ್ ಬಂಡಲ್ಲ ಮಸ್ತ್ ಬೇಜಾರಾಪುಂಡು ಅವು ತಡ ತೀರ್ಜಿ ಗೊತ್ತಾಂಡ ಅವು ಈ ಬಾಯಿಡಿ ಏತ್ಲೆ ಪನ್ ಏರ್ಲಾತೆ ನನಂಜಿ ಪೋ ಎಂಕಲ್ ನಾನು ನನಂಜಿ ಪೋನ ನಟ್ಟು ಗುಪ್ಪುಲ್ ಬನ್ನಾಗ ತಡ ತೊಂಡ್ರಂತ ಆಪುನೇ ಇಜ್ಜಿ ಮನಸ್ಸು ಮಸ್ತ್ ಬೇನೆ ಆಪು ಎಂಕತ್ತು ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ನಮ್ಮ ಲವ್ ಮಲ್ತಿಜ
ಎಂಕಿರತ್ರ ಹೊತ್ತಿಗೆ ಸಿಪ್ಪುದು ಬರ್ಪುನು ಸೋಬಕ್ಕ ಓಕೆ ಬಂಡ ಬರ್ಪ್ಯಾನ್ ಅರೇಂಜ್ ಮ್ಯಾರೇಜ್